ನಮಸ್ಕಾರ. ಪ್ರತಿಯೊಂಜೆಕ್ಕಲ ಯೋಗ ಬೋಡು ನಮ್ಮ ಇಲ್ಲಲು ದೈವ ದೇವರಿನ ಆರಾಧನೆ ಮಲ್ಪೊಡುಂದಂಡ ನಮ್ಮ ಎನ್ನಿನ ಕೋಡಿ ಎತ್ತುಡುಂದಂಡ ಜತ್ತಿ ಕಾರ್ಯ ಜಯ ಆವಡುಂದಂಡ ನೆನತಿ ಕಾರ್ಯ ಶೀಘ್ರ ಆವಡುಂದಂಡ ನಂಗೆ ದೈವಾನುಗ್ರಹ ತಿಕ್ಕೊಡುಂದಂಡ ನಂಗೆ ಯೋಗ ಬೋಡು ನಮ್ಮ ಹಿರಿಯ ಪೆರಿಯ ಅಕುಲು ಯೋಗಿಲ ಐನೆಟ್ಟಾತ್ರ ಈ ನೆಲಟ್ಟು ಗಾಲಿಡು ರಾವಂದಿನ ಅಗ್ಗಿಡು ಕರ್ಚಂದಿನ ದೊಂಬುಡು ಉನುಂಗಂದಿನ ನೀರಿಡು ಬೊದುಲಂದಿನ ಆಜಂದಿನ ಮಾಜಂದಿನ ತೋಜಂದಿನ ಅಳತೆಗೆ ಎಕ್ಕಂದಿನ ಎಣಿಕೆಗೆ ತಿಕ್ಕಂದಿನ ದಾದನೋ ಒಂಜುಂಡು ಅವೇನು ತನ್ನೆದುರು ಸದ್ರೂಪು ತೂವೋಡು ತೂದು ಐತ ಅನುಗ್ರಹ ಪಡೆವುಡು ಪಂಡದು ಕಲ್ಲು ಪಾರ್ದು ಪೂ ಪಾರ್ದು ಗುಂಡ ಕಟ್ಟದು ಮನೆ ಮಂಚೌದಿದ ಆರಾಧನೆ ಮಲ್ತದು ಪಜ್ಜಿ ಮಡಲ್ಡ ಆರಾಧನೆ ಮಲ್ತೊಂದು ಅತ್ತಂಡ ಬೆತೆ ಬೇತೆ ಹೊರಟು ಅಕ್ಲಿನ ಆರಾಧನೆ ಮಲ್ತೊಂದು ತನ್ಕುಲ್ನ ಯೋಗ ಒಂದು ಎಂಗುಲ ಆರಾಧನೆ ಮಲ್ತೊಂದು ಬರೊಂದುಲ್ಲ ಅಂತ ಪಡ್ಪೇರೆ ಬಂದುಳೆ ಅಂಚಿತ್ತಿನ ನಿಲೆಟ್ಟು ನಮ್ಮ ದೈವಾರಾಧನೆದ ಕೊಡಿಯಡಿಕೆ ಬರಡುಂದಂಡ ಮೂಲು ಮುಲ್ಪ ನಡಪುನಂಚಿತ್ತನ ನೇಮ ನಡಾವಳಿ ಅತ್ತಂಡ ಉತ್ಸವದ ಉಳಯಿತೂನಗ ದೇವರೇ ಕ್ವಿಂಟಾಲ್ ಗಟ್ಲೆದ ಪುದೆ ಆತ ಮಾತ್ರ ತಂದೆ ಮೋನೆಗೆ ಉರಿವುನಂಚಿತ್ತನ ಅರ್ಧಲ ಕಾರಿಗೆ ಕಿಲೋಗಟ್ಲೆದ ಗಗ್ಗರ ಅಂಚನೆ ಉರಿವುನಂಚಿತ್ತಿನ ಅಗ್ಗಿದೊಟ್ಟಿಗೆ ಗೊಬ್ಬುನಂಚಿತ್ತಿನ ದೈವದ ಲೀಲೆ ರಾತ್ರಿರ್ದು ಪುಲ್ಯ ಮುಟ್ಟತ್ತು ರಾತ್ರಿ ಸುರುವಾನಂದಂಡ ಮನದನಿ ಬಯ್ಯ ಮುಟ್ಟ ಒವೇ ರೀತಿದ ದೇಹಬಾದ ದಾಂತೆ ಅವೊಂಜಿ ಸೋಂಕಂದಿನಲ್ಕ ಒಂಜಿ ದೈವದ ಚಾಕಿರಿ ಮಲ್ಪುನು ಒಂದು ಎಂಚ ಸಾಧ್ಯ ಬಡವು ಬಾಜಲು ಪ್ರತಿಯೊಂದೆಲ್ಲ ನಿಯಂತ್ರಣ ಮಲ್ತೊಂದು ತನ್ನ ದೇಹದ ತೂಕೊರ್ದು ಮೂಜಿಪಟ್ಟು ಮೀರಿನಂಚಿತ್ತಿನ ತೂಕನು ಧಾರಣೆ ಮಲ್ಪೊಡೊಂದಂಡ ನೆತ್ತ ಪಿರವು ದಾದನ ಒಂಜಿ ತಂತ್ರ ಅಡಂಗದುಂಡು ಆ ತಂತ್ರ ಬಂಡದಾದ ಅತ್ ನೆಕ್ ಯೋಗ ಪೂರಕ ಆದುಂಡ ಮೊಕಲ್ನ ಜೀವನ ಯೋಗ ಪೂರಕವಾಯಿನಂಚಿತ್ತನ ಜೀವನನ ನೆತ್ತ ಬಗೆಟ್ ಒಂಜಾತ ಆಲೋಚನೆ ಮಲ್ತಂಡ ನಮ ದಾದನೆಟ್ಟ ಅಡಂಗದುಂಡು ಪಣಪನೇನು ವಿಚಾರ ಮಲ್ಪೊಡೊಂದಂಡ ಈ ಯೋಗದ ಬಗೆಟ್ ತೆರಿನಕಲೇನು ಕನತ್ತದೆ ಪಾತೆರೆಗತೆ ಮಲ್ಪೊಡು ಬಂದುಳೆ ಇಂಚಿತ್ತಿನ ಹಿರಿಯಾಕುಲು ಯೋಗಾನುಯೋಗಡು ಕಟದು ಕೊಡ್ತೇನಂಚಿತ್ತನ ಈ ದೈವಾರಾಧನೆಗೆ ನಮ ಅವಿನ ಸಂಪನ್ನ ಮಲ್ಪೆರೆ ಕಠಿಣಂಚಿತ್ತನ ಕಲ ದೈವದ ಕಲ ಈ ದೈವದ ಕಲಟ್ಟು ವಿಶೇಷವಾದ ಪ್ರಾಜ್ಞರ್ನಕ್ಲನ ಜ್ಞಾನದ ಪರಿಪುನು ಅಖಿಲ ಮಸ್ತಕರದು ದೆತ್ತದು ನಮ್ಮ ಮಸ್ತಕಗೂ ಅತ್ತಂಡ ಪುಸ್ತಕಗೂ ಜಪಡವನಂಚಿತ್ತನ ಕಜ್ಜವೆನನ್ನುಲ್ಲ ಐಕ್ಬೋಡಾದೆ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ಕಾಲಿಕುಲುನತ್ತು ಒಂಜಾತು ಈ ಒಂಜಿ ದೈವದ ಕಲ ತೂಪಿನ ಬಗೆಟ್ ದೈವದ ಕಲ ತೆರೆಯೊನ್ನ ಬಗೆಟ್ ನಂಕಲ ಒಂಜಿ ಯೋಗ ಇಪ್ಪಡು ಪನ್ಪನ್ ನಿಲೆಟ್ಟು ನಮ್ಮ TV ಪೊರ್ಲ ಕಂಠದ ದೈವದ ಕಲ ಕಾರ್ಯಕ್ರಮ ಕಟ್ಟೊಂದುಂಡು ಇನಿತ ದಿನ ಈ ಬಗೆಟ್ ಪಾತ್ರೆಗತೆ ಮಲ್ಪೆರೆ ದೈವಾರಾಧನೆದ ಕಲತ ಈ ಒಂಜಿ ಪೆರ್ಮೆ ದೈವಾರಾಧನೆ ಕಲತ ಈ ಒಂಜಿ ಆಚಿರದ ಒಂಜಿ ವಿಶೇಷತೆ ಅತ್ತಂಡ ಆಚಿರದ ಕೆಲವೊಂಜಿ ಘಟನೆಲು ನೆಕ್ಕು ಪೂರ ಕಾರಣ ಆ ದೈವದ ಕೊಡಿಯಟ್ಟು ಕೆಲಸ ಮಲ್ಪುನಕ್ಲೆಗೆ ಈ ಯೋಗ ಅವ್ಯಕ್ತವಾದ ಅಡಕಾದುಂಡೋ ಅತ್ತಂಡ ಯೋಗಾಭ್ಯಾಸ ಎಂಚಿನ ನಮ್ಮ ಯಮನಿಯಮ ಧ್ಯಾನ ಧಾರಣ ಪ್ರಾಣಾಯಾಮ ಪ್ರತ್ಯಾಹಾರಾದಿ ಅಷ್ಟಾಂಗ ಯೋಗ ನೆಟ್ಟ ಅಳವಡಿಕೆ ಮಲ್ತಂಡ ಮಲ್ಪಂದಿನಕ್ಲೆಗೆ ದಾದನಲ ಪ್ರಯೋಜನವ ಈ ಬಗೆಟೊಂಜಿ ಪಾತ್ರೆಗತೆ ಮಲ್ಪೊಡು ಪಂಡದು ನಮ್ಮ ಯೋಗಿಕ್ ಸೈನ್ಸ್ಡ್ MSc ಮಲ್ತಿನಾರು ಆತ ಮಾತ್ರ ತಂದೆ ಒಂಜಿ ಕಾಲುಡು ನೂಲುಪಾಲು ಬ್ರಹ್ಮಸಭೆ ಅಂದು ಪಂಡ ಊರ್ದ ದೈವದ ಬಾಯಿಡೊಂಜಿ ನುಡಿ ಕಟ್ಟಿತ್ತಂಡು ಎಂಚಕೆಂಡ ಎನ್ನ ಭಟ್ರು ಎನ್ನ ನೂಲುಪಾಲು ಬ್ರಹ್ಮಸಭೆ ಆರ್ಯಂಕ್ ದತ್ತ ಕೈಟು ದಕ್ಕನ್ಲ ಯಾರು ಅವೇ ನಾನು ಮೋಕೆಡಿಯಾನ ಸಾಂಗ್ಯ ಮಲ್ತೋಣವೆ ಪಣಪು ನಂಚಿತ್ ನೋಡಿ ಏತು ವೇದ ಕಲ್ತೇರು ಶಾಸ್ತ್ರ ಕಲ್ತೇರು ನನ್ನೊಂಜಿ ಬೊಕ್ಕೊಂಜಿ ಆ ದೈವಗ ಬುಡ್ಚಿ ಎನ್ನ ನೂಲುಪಾಲು ಬ್ರಹ್ಮಸಭೆ ಎನ್ನ ದೇವೇರನ ಶುದ್ಧ ಮುದ್ರಿಕೆ ಮಲ್ಪುನಾರ ಈತೆ ಶಬ್ದ ಎನ್ನ ದೇವೇರನ ಶುದ್ಧ ಮುದ್ರಿಕೆ ಮಲ್ಪುನಾರ ಪಣಪು ನಂಚಿತ್ ನುಡಿ ಕಟ್ಟಕೇನವ ಅಂಚಿತ್ತಿನ ಒಂಜಿ ಶ್ರೇಷ್ಠ ಬೆರಣೆರೇನು ಊರ್ದಕುಲು ಆರು ಬಂಗಾರ ಭಟ್ರು ಎಂದು ಬಣ್ಣೊಂದಿತ್ತೇರು ಅಂಚ ಎಂಕಲ್ನ ಕುಡಲಡೊರಿ ಬಂಗಾರ ಭಟ್ರುಲ್ಲೇರು ಆ ಬಂಗಾರ ಭಟ್ರನ ಒಂಜಿ ಬಂಗಾರ ಮನಸ್ಸಿರ್ದಾವರ ಜನಕ್ಲೇನು ಬಾರಿ ವಿಶೇಷವಾದ ಒಂಜಿ ಎಡ್ಡೆ ಆಧ್ಯಾತ್ಮದ ಲೋಕಗೂ ಅಕ್ಕಲೆಗೆ ಒಂಜಿ ಚೂರು ಬೇನೆ ಬೇಸರ ಬರಂದೆ ಕಟ್ಟೊಂದು ಪೋಯಿ ನಡೆದಾವರ ತಿಬಾರದ ಶಿವರಾಯರ್ನ ವಂಶಸ್ಥರಾಯಿನಂಚಿತ್ತಿನ ಪುಣ್ಯಾತ್ಮೆರು ಬಾರಿ ಮಲ್ಲ ಪುದರು ತನ್ನ ವೈದಿಕ ಜಗತ್ತಿಡೆ ಪಡೆದಿತ್ತೇರು ಆರ್ನ ಮಗಳ ಮಗೆ ಆರ್ನ ಪುಳ್ಳಿ ಇನಿ ಯೋಗಿಕ್ ಸೈನ್ಸಿನ ಮಲ್ತದು ಯೋಗಗಳ
ದೇವತಾರಾಧನೆಗಳ ದೈವಾರಾಧನೆಗಳ ದಾದ ಸಂಬಂಧ ಈ ಮುಖೇನ ಜನಕ್ಲಿನ ವಾರೀತಿ ನಮ್ಮ ವಿದ್ಯಾವಂತರಾದ ಮಲ್ಪೊಲಿ ಪಣಪನ ನಿಲೆಟ್ಟು ಹೊಸ ಪದ್ಯದಿ ಒಂದುಳ್ಳೇರ ಅತ ಮಾತ್ರ ತಂದೆ ದೈವಾರಾಧನದ ಕೊಡಿಯಟ್ಲ ಎಂಚಿನ ನಮ್ಮ ದೈವ ಪ್ರತಿಷ್ಠೆ ಬನ್ಪನ ದೈವನ ನಂಬವನು ಪಣ್ಪನ ದೈವಳಿಗೆ ಕಲಶಾಭಿಷೇಕ ಬನ್ಪನ ಶುದ್ಧ ಕಲಶ ಬನ್ಪನ ಈ ಪುರೋಹಿತ ವೃತ್ತಿಲ್ಲ ನೆತ್ತೊಟ್ಟಿಗೆ ಮಲ್ತೊಂದಿಪ್ಪುನಂಚಿತ್ತಿನ ಗೌರವಾನ್ವಿತ ಶ್ರೀಕಾಂತ್ ಭಟ್ರು ನಮ್ಮೊಟ್ಟಿಗುಳ್ಳೇರೆ ಅರಿನಿಲೇಸಿಗೆ ಮೊಕ್ಕಿಡಿ ಎತ್ಕೊಂಡಿಲ್ಲ. ವೀಕ್ಷಕ ಬಂಧುಳೆ ನಿಖಲು ಮಹತಿರ್ಲ ಶ್ರೀಕಾಂತ್ ಭಟ್ರಿಡ ಪಾತ್ರೆ ಕತೆ ಮಲ್ಪೊಡು ಯೋಗ ಪಂಡದಾದ ದೈವಾರಾಧನದ ಕೊಡಿಯಡಿಟ್ಟು ಯೋಗಾಭ್ಯಾಸ ಪೂರಕನ ನೆತ್ತ ಬಗೆಟ್ ಪಾತ್ರೆ ಕತೆ ಮಲ್ಪುಗ ನಿಖಲು ಮಹತಿರ್ಲ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಟಿವಿದ ಎದುರು ಸೊಡ್ಡುಡು ತೀರ್ಥ ಮರ್ಗಿಲ್ಡು ಬಾರಿ ಪೊರ್ಲುಡು ತುಳುಟ್ಟು ಅತ್ತು ಬಾರಿ ಪೊರ್ಲುಡು ಸಂಖ್ಯೆಡು ಬರೆದುಂಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಈ ಸಂಖ್ಯೆಗೆ ಓದುಲೆ ಕರೆ ಮಲ್ಪುಲೆ ಎಂಕಲ್ಡ ಶ್ರೀಕಾಂತ್ ಭಟ್ರೆ ಚೊರೆ ಮಲ್ಪುಲೆ. ಶ್ರೀಕಾಂತ್ ಭಟ್ರೆ ನಮಸ್ಕಾರ. ಭಾರಿ ಖುಷಿ ಹಾಕೊಂಡು ದಾದಕ್ಕೇಂಟ ನಮಕ್ ಮಾತೆರ್ಲ ಪಣಪುನ ಪಾತೆರೆಕೊಂಡು ತೆರಿನಕಲು ಹೆಂಚಿನ ಗಂಡ ಕ್ಷಾತ್ರ ತೇಜಸ್ ಬೊಕ್ಕ ಬ್ರಹ್ಮ ವರ್ಚಸ್ಸು ಈ ರಡ್ಡುಲ ಪ್ರಾಪ್ತಿ ಆವಡಂಡ ఆయన తపస్సుడు ప్రాప్తి ఆపన బ్రహ్మ వర్చస్సు ప్రాప్తి ఆవడందండ అయి పరమ సాత్విక పరమ సాత్విక అది ಬ್ರಹ್ಮಜ್ಞಾನೇತಿ ಇತಿ ಬ್ರಾಹ್ಮಣ ಆ ಬ್ರಹ್ಮಜ್ಞಾನ ಆಯ ಪರಿಪೂರ್ಣವಾದ ಐತ ಮೂಲ ಸಿದ್ಧಾಂತಕ್ಕೆ ಅನುಸಾರವಾದ ಅನುಸಂಧಾನ ಮಲ್ತನಾಯೆ ಆತ ಮಾತ್ರ ತಂದೆ ಎಂಚಿನ ನಮ್ಮ ಯಜ್ಞೋಪವೀತ ಬ್ರಹ್ಮಗಂಟದೊಟ್ಟಿಗೆ ಬಾಡ್ನಂಚತನ ಯಜ್ಞೋಪವೀತ ಅವು ಆಯಗ ದ್ವಿಜನ್ಮ ರಡ್ಡನೇ ಜನ್ಮ ಕೊರ್ಪುಣು ಬಣಪನ ಸಿದ್ಧಾಂತ ಎಂಚಿನ ಬಣ್ಪನ ಅವೇನು ಜನ್ಮತಾವಾದ ಪಡೆಯೊಂದು ಬರ್ತದೆ ಅವೇನು ತನ್ನ ಬದುಕಡು ಅನುಸಂಧಾನ ಮಲ್ತದು ದ್ವಿಜತ್ವ ಪಡೆಪನಂಚುತ್ತನ ವ್ಯಕ್ತಿಗೆ ವಿಶೇಷವಾದ ಬ್ರಹ್ಮ ವರ್ಚಸ್ಸು ಕೂಡ್ದು ಬರ್ಕೊಂಡು ಯಾಕೆಂಡ ಅರಿನ ತೂನಗನೆ ನಮಸ್ಕಾರ ಮಲ್ಪುಗ ಒಂದು ಹಾಕೊಂಡು ಬಲಿನ ಯಾಗೋಗು ಬತ್ತನಂಚಿತ್ತನ ವಾಮನದೇವಿಯರ ಬನ್ನಗ ಆರ್ನ ಶರೀರ ಎಲ್ಲಿ ಅಂದು ತುತ್ತುಜೇರಿ ಆರು ವಸ್ತ್ರವು ತುತ್ತುಜೇರಿ ಆರ್ನ ಕೈಟೆಂಚಿನನ್ನು ತುತ್ತುಜೇರಿ ಆರು ಇತ್ತಿಪೆಟ್ಟಿಗೆ ಅವಳು ಸೇರ್ದಿನಂಚಿತ್ತಿನ ನೂದನೆ ಯಾಗ ಸಂಪನ್ನ ಅವಡದನ್ನು ಏತಾರ ಸುತ್ತಿಗೆ ದಕ್ಕಲುಳ್ಳೇರು ಅಕುಲು ಪೂರೆನೆಲ್ಲ ಲಕ್ಕದಲ್ಲೇನು ಆತ ಮಾತ್ರ ತಂದೆ ಮೇರು ಕುಲ್ದಿನಂಚಿತ್ತಿನ ಮುಕ್ಕಲಿಂಗೇನ್ ದಯಬಂಡ ಯಜ್ಞೋಗು ಕುಲ್ದಿನಂಚಿತ್ತನ ಮುಕ್ಕಲಿಂಗೆ ಅವೇನೇ ದೆತ್ತದು ಕೊರ್ಪುನ ವರೆಮುಟ್ಟು ಆ ವರ್ಚಸ್ಸು ಅರಣ ಒಯ್ತದನು ಎಂದು ಪಣಪೇರು ಅಪ್ಪಗ ಅವು ಇನಿಕ್ಕಲ ಸಂಪನ್ನ ಆದುಂಡು ಆ ವರ್ಚಸ್ಸು ಎಂಕುಲು ಇರಿಡ ತೂಂದುಲ್ಲ ಧನ್ಯವಾದ ದಯಂದಿಕೆಂಡ ಇರಿಡ ತೂಂದುಳ್ಳ ಇನಿತ್ತ ದಿನ ದಾಯಕೆಂಡ ಕೊಂಚ ವಂಶದ ಗುಣ ಹಿರಿಯಾಕಲು ಮಲ್ತೊಂದು ಬತ್ತನಂಚಿತ್ತಿನ ಧರ್ಮದ ಫಲ ಐತೊಟ್ಟಿಗೆ ಆ ಜನ್ಮಡು ಪುಟ್ಟೊಡ್ಡು ಹಿರೇಗಳೊಂದು ಯೋಗ ಆ ಯೋಗರ್ದವರ ಇನಿ ಹಿರೇಗಳ ಮಸ್ತು ಜಿಜ್ಞಾಸದ ಬಗೆಟ್ಟು ಇರ್ನ ಬದುಕಿಗೆ ಕಳೆದಪ್ಪು ಬಾಲ್ಯಾವಸ್ಥೆರದ ಬನ್ನಗ ಯೌವನಾವಸ್ಥೆಗೆ ಬನ್ನಗ ಅತೆ ಐದೊಕ್ಕ ಈರ್ನ ಶೈಕ್ಷಣಿಕ ಪೋನಗ ಉಂದುದಾದ ಮಡ್ಪನಂಚಿತ್ತನ ತವುಲನಿಕ ವಾಯಿನಂಚಿತ್ತನ ವಿಚಾರಗಳು ಬತ್ತಿಪ್ಪೆರೆ ಅವು ಅಂದು ವೈತಿಗನಂತ ಪೌರೋಹಿತ್ಯಗೆ ಬರಲಿ ಅವು ಅತ್ತನ ಪೌರೋಹಿತ್ಯಗೂ ಕೂಡ ಮನಪೂರ್ವಕ ಆದ ಬತ್ತಿಪ್ಪೆರಲಿ ಅವು ಪೌರೋಹಿತ್ಯ ದೂರಲ್ಲ ಐದೊಕ್ಕ ನೇರ್ದು ಭಾರಿ ಮುಖ್ಯ ಯೋಗ ಬಣ್ಪು ನಾವು ಮನವರಿಕೆ ಬತ್ತಿಪ್ಪೆರೆ ಅತೆ ಬಣ್ಣ ಹೌದಾದ ಗೆಂಡ ಜೀವನ ಪೋನಾಗ ನಮ್ಮ ಹಂತ ಹಂತ ದಾಟೊಂದು ಮಾತಲ್ಲ ಅನುಭವ ಹಿರೇಗೆ ಈರ್ನ ಹಿರಿಯ ಐನಾರ್ಲ ದೈವಾರಾಧಕೆರೆ ದೇವತಾರಾಧಕೆ ಅಪ್ಪಗ ಹಿರೇಗ್ ಈ ಒಂಜಿ MSc ಇನ್ ಯೋಗಿಕ್ ಸೈನ್ಸ್ ಮಲ್ತನತ್ತು ಒಟ್ಟಿಗೆ ಈ ಪೌರೋಹಿತ್ಯ ಮಲ್ಪುನಂಚಿತ್ತಿನ ಒಂಜಿ ಆಸಕ್ತಿ ದೈವಾರಾಧನದ ಕೊಡಿಯಡಿತ ಆಸಕ್ತಿ ಅಂಚಿನ ಕೂಡ ಇದು ಯೋಗಕ್ಕೆ ಬರ್ರೆ ಆಸಕ್ತಿ ಒಂದು ಎಂಚ ಬತ್ತಂಡು ಕಾರಣದ ಬಾರಿ ಎಡ್ಡ ಪ್ರಶ್ನೆ ಸುರುತಾದ ದಯಾನಂದ ಕತ್ತಲ್ ಸರ್ ಇರೆಗ್ ನಮಸ್ಕಾರ ಅಂಚೆನೆ ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆಲ್ಲ ನಮಸ್ಕಾರ ಯಾನು ಈ ಒಂಜಿ ಕಳನ್ ಬಹಳ ಸಮಯದಿಂಚ ತೂ ಒಂದುಲ್ಲೆ ದೈವಾರಾಧನೆ ಅಂದ ಪಂಪಿನಂಚಿನ ಎಂಕ ಒಂಜಿ ಬಹಾರ ಆತ್ಮೀಯವಾಯಿನ ಒಂಜಿ ಕಳ ಒಂಜಿ ಆರಾಧನೆವು ಅಂಚನೆ ಹಿಡ್ದವರ ಇರಡ ಒಂಜಿ ವಾದ ಉಂಡೆಂಟ ದೈವಾರಾಧನೆ ಕಲಾವಿದೇರು ಎಂದು ನಿಖಲು ಪಂಡೊಂಡ್ರ ಬಲ್ಲಿ ಇಂದು ಪಂಡದು ನಿಖಲೇನ ಅಲ್ಪ ಸಂಬೋಧನೆ ಮಲ್ಪುಂಡು ನಿಖಲೇನ ಆವಾಡು ಇತ್ತ ಪೂಜಾರಿ ವರ್ಗ ನಾವಾಡು ಸಂಬೋಧನೆ ಮಲ್ಪುಂಡು ಅಲ್ಪ ದೈವದ ಪಾತ್ರಿ ಇಂದು ಪಂಡದ ಪಂಪಿನ ಅಂದೇ ಕಲೆ ಅಂದ ಪಂಡ ಸಾಮಾನ್ಯವಾದ ನಮ್ಮ ಮನೋರಂಜನೆ ಗೋವಣ್ಣಿತ್ತಂಡ ಅವು ಕಲೆ ಆಂಡ ನಮ್ಮಕುಲು ಈತ ಯಕ್ಷಗಾನ ಒಂಜಿ ನಮ್ಮ ನೆಡು ಮನೋರಂಜನೆಗೆ ಇತ್ತಿನಂಚಿನ ಆಂಡ ಯಕ್ಷಗಾನವುಗೆಲ್ಲ ಒಂಜಿ ಉದ್ದೇಶ ಇತ್ತಂಡು ಭಗವಂತನ ಚಿಂತನೆ ಆವೋಡು
ಭಗವಂತನ ನಾಮ ಸಂಕೀರ್ತನ ಅವಡ ಆ ಮುಖಾಂತರ ಅಂಚ ನಿರ್ಧಾರ ಭಾಗವತೆ ಏನು ನಿರ್ದೇಶನ ಮಲ್ಪುಂಡು ಏತ ಪೊರ್ಲದ ಶಬ್ದ ತುಲಿ ಅಂಚ ನಮ್ಮ ಭಾರತೀಯವಾಯಿನ ಒಂಜಿ ಸಂಸ್ಕೃತಿ ಪಂಪಿನ ಅಂಚಿನ ಒಂಜಿ ವಿಶಿಷ್ಟವಾಯಿನ ಸಂಸ್ಕೃತಿ ದೈವ ಯಾನು ಪುಟಿನಂಚಿನ ಜನ್ಮತಃ ಬ್ರಾಹ್ಮಣ್ಯದ ಜನ್ಮಡು ಪುಟಿಯನು ಆಂಡ ಎಲ್ಲಿ ಹಿಡ್ದು ಬತ್ತಿನ ಮಲ್ಲಾಯ ನಡೆಮಠ ಎಂಕ ಒಂಜಿ ಜಿಜ್ಞಾಸೆ ಈತನವ ಎಂಕಲ್ನ ನೆಟ್ ಸಂಧ್ಯಾವಂದನೆ ಮಲ್ಪುಡು ಜಪ ಮಲ್ಪುಡು ಎನ್ನ ಒಂಜಿ ಪ್ರಶ್ನೆ ದಾಯ ಮಲ್ಪುಡು ಸಹಜ ಪೂಜೆ ಮಲ್ಪುಡು ಪೂಜೆ ದಾಯ ಪೂಜೆ ಮಲ್ಪುಡು ಈತ ದೈವದ ಒಂಜಿ ಆರಾಧನೆ ಮಲ್ಪುಡು ಅದು ದಾಯ ಮಲ್ಪುಡು ಅವು ದಾದ ಒಂದು ಪಂಡದ ಯಾನು ಮಸ್ತ್ ಜನನು ಪ್ರಶ್ನೆ ಪಾಡಂತೆ ಕೆಲವರಡ ಸೀದ ಉತ್ತರ ಎಲ್ಲ ತಿಕ್ಕದಂಡು ಕೆಲವರಡ ಪೆದಂಬ ಉತ್ತರ ಎಲ್ಲ ತಿಕ್ಕದಂಡು ಮಾತ ಇಂಚ ಆ ಒಂದು ಪೋಂಡು ಅಂಡ ಈ ಜಿಜ್ಞಾಸೆ ಎನ್ನ ಮನಸ್ಸು ಏಪಲ್ಲ ತಿರ್ಗೊಂದಿತ್ತಂಡು ದೇವರ ಬಂಡ ಎಂಚಿನ ದೈವ ಬಂಡ ಎಂಚಿನ ನಾಗೆ ಬಂಡ ಎಂಚಿನ ಅಥವಾ ನಮ್ಮ ಎಂಚಿನ ಮಲ್ತೊಂದುಲ್ಲ ಅಂಚ ಅಂಚ ಉಪ್ಪುನಾಗ ಬೊಕ್ಕ ಇನ್ನಿತ ಸುರೂತ ವಿನಂತಿ ಎಂಚಿನ ಅಂದ ಬಂಡಂದ ಮೂಲ ಎನ್ನ ಅಧ್ಯಯನಗೆ ಎಂಕಿ ಎಂಚಿನ ತಿಕ್ಕಂಡ ಐನಿಯಾನ ಪಣ್ಬೆ ಅಂಡ ಯಾನು ಸರ್ವಜ್ಞತ್ ಎನ್ನಡ್ದಲ ತೆರೀದಿನಕಲು ಎನ್ನಡ್ದಲ ಶಕ್ತಿವಂತೇರ್ನಕಲು ಎನ್ನಡ್ದಲ ಜ್ಞಾನಿಲು ಅವತ್ತಂದೆ ನಿನ್ನ ಸರಿಯಾದ ನಿರ್ದೇಶನ ಮಲ್ಪುಣ ಏನಕಲು ಈ ಕಳಕು ಬರಂದೆ ದೂರಡುಕುಲ್ಲೊಂದಲ ಉಪ್ಪೆರೆವು ಅಂಚೆನಕ್ಲಿಗೆ ನಮ್ಮ ಪೂರ್ವಜಾಯ ಚ ಅಪರಜಾಯ ಚ ಅಂದ ಪಂಡದ ರುದ್ರೋಡ ಪಂಡಿಲ್ಲಕ ದುಂಬು ಪುಟ್ಟನ ಆಗಲ ಬೊಕ್ಕ ಪುಟ್ಟನ ಆಗಲ ಮಾತೆರೆಗ್ಲ ನಮಸ್ಕಾರ ಪಂಡಿಲ್ಲಕ ಇಡೀ ಸಮಾಜದ ಎದುರುಡು ಯಾನು ತರ ತಗ್ಗಾದ ಎನ್ನ ಆಯ್ನ ಅಂಚಿನ ವಿಚಾರಣೆ ನೀನು ಇರ್ನೊಟ್ಟಿಗೆ ಒಂದು ಜಾತ ಮಂಡನ ಮಲ್ಪ ಈ ಅವಕಾಶಕ್ಕೂ ಸುರುಟು ಧನ್ಯವಾದ ಹಿಡ್ದು ಬಕ್ಕ ನಮ್ಮ ಒಟ್ಟಿಗೆ ಪೋಯ್ ನೆನ್ನ ಮಾತ ತೂ ಒಂದು ಬಂದಾಗ ಬತ್ತಿನಂಚಿನ ಸಾಮಾನ್ಯ ಪ್ರಶ್ನೆ ಒಂದು ದಾದ ಅಂದು ವೈಕ್ ಅಂದ ಪಂಡದು ಬೊಕ್ಕ ದೇ ನಮ್ಮ ಒಂಜಿ ವಿಭಾಗ ಉಂಡು ಕೆಲವು ನೆನ್ನ ಒಂಜಿ ಒವ್ವೈನ ನಂಡ ತೂಪಿನ ಇತ್ತ ದೈವಾರಾಧನೆ ಅವಡು ದೇವತಾರಾಧನೆ ಅವಡು ನಮ್ಮ ಸಂಸ್ಕೃತಿ ಅವಡು ಒಂಜಿ ಅನುಮಾನದ ನೆಲೆ ಒಂಜಿ ಅವಮಾನದ ನೆಲೆ ಒಂಜಿ ಅಭಿಮಾನದ ನೆಲೆ ನೆಕ್ಕ ನನೊಂಜಿ ಸೇರೋಡು ಅಧ್ಯಯನದ ನೆಲೆ ಖಂಡಿತ ಓಕೆ ನಮ್ಮ ಅನುಮಾನಡು ತೂಯರ ಪೋಂಡೊಂದಂಡ ಪ್ರತಿಯೊಂಜಕ್ಲ ಅನುಮಾನನೇ ಬಕ್ಕೈಕ್ ಪರಿಹಾರ ಇಜ್ಜಿ ನಮ್ಮ ಎತ್ಲ ಅನುಮಾನ ಮಲ್ಪೊಲಿ ಅಪಂಡ ಅವಮಾನ ಯಾನು ಸಾಮಾನ್ಯವಾದ ತೂಯಿಲೆಕ್ಕೋಡು ಇನ್ನಿತ ಏತೋ ಅಧ್ಯಯನ ಉಳ್ಳುಲ್ಲ ಆತಿನ ಭಾರಿ ಬೇಜಾರಡು ಪಣ್ಪಯಾನ ನೆಕ್ ಕ್ಷಮಿಪೋಡು ಅಧ್ಯಯನಗಾರರು ಕ್ಷಮಿಪೋಡು ಅಕಲ್ನ ಉತ್ಸಾಹ ಗತ್ತು ಯಾನು ಪಣ್ಪಿನಿ ಅನುಮಾನ ಅವಮಾನದ ನೆಲೆಟ್ಲ ಅಧ್ಯಯನ ಆತಿನಿ ಎಂದುಂಡು ಮಸ್ತ್ ಇಂಚಿನ ಕುಲು ನೆಕ್ ನೆಸಸರಿ ಇಜ್ಜಿ ಮುಕುಲು ಬತ್ತದ ಹಾಳು ಮಲ್ತೀರು ಒಂದು ಇಂಚ ಸರಿ ಪೋವಂತುಂಡು ಇಂಚನೆ ಸಮ ಇತ್ತುಂಡು ಅಥವಾ ಹಾಳು ಮಲ್ತೀರು ಇಂಚೆಲ್ಲ ಪಂಡದ ಅಧ್ಯಯನ ಆತಿನ ಉಂಡು ಪ್ರಬಂಧಗಳು ಬರ್ತಿನ ಉಂಡು ಪುಸ್ತಕಗಳು ಬರ್ತಿನ ಉಂಡು ಅಪಂಡ ನಮ್ಮ ಒಂಜಿ ಸಂಸ್ಕೃತಿದ ಒಂಜಿ ಭಾಗ ನಮ್ಮಟ್ಟ ಮುಖ್ಯವಾದ ತತ್ವದಿನ ಬಹು ಪಂಡ ನಮ್ಮಟ್ಟ ಅಭಿಮಾನ ಕಮ್ಮಿ ಅಂದ್ರೆ ಒಂದು ದಾಯಗೋಸ್ಕರ ಅಂಡ ಪಂಡ ನೆಕ್ ಒನ್ಸಗೆ ನೆಕ್ ಏರ್ಲ ಜವಾಬ್ದಾರಿ ಅತ್ತು ನೆಕ್ ಯಾನ್ ಏರೆಲ್ಲ ಜವಾಬ್ದಾರಿ ಮಲ್ಪುಜಿ ಯಾನ್ ಏರೆಲ್ಲ ದೂಷಿಸಾವುಜಿ ನೆಕ್ ನಮ್ಮ ಸಂಸ್ಕೃತಿ ಭಾರತೀಯ ಸಂಸ್ಕೃತಿ ಒಳಗಾಯನ ಆಕ್ರಮಣಲು ಕಾರಣ ಖಂಡಿತ ಅಂದ್ರೆ ಇವರಿ ಇರೇನು ಪತ್ತದ ಆಳೋಡು ಒಂದು ಪಣ್ಣಾಗ ಇರೇನು ಮಿತ್ತದಿ ಪೂಜೆ ಇರೇನು ತರ್ತದಿ ಎರದು ತೋರ್ಪೊಡೆ ದೇರ್ಪೂಜೆ ಆತ ಅಂಚ ಉಪ್ಪುನಾಗ ನಮ್ಮ ಭಾರತೀಯ ಸಂಸ್ಕೃತಿಗೆ ದಾದಂಡ ಸಾಮಾನ್ಯ ಆಕ್ರಮಣ ತಾವು ಅಂದು ಕಂಡಬಟ್ಟೆ ಅಲೆಕ್ಸಾಂಡರ್ ಹಿಡ್ದು ಬತ್ತಿನ ಮೊಘಲ್ ಹಿಡ್ದು ಬತ್ತಿನ ಪಂಡೇರಗಳ ಬೇಜಾರ ಪುಂಡ ಅವು ಸತ್ಯ ಸಂಗತಿ ಪಣ್ಣೋಡ ಹಿಡ್ದು ಬಕ್ಕ ಬ್ರಿಟಿಷರ್ ಬತ್ತಿನ ಮಾತೆರ್ಲ ಬತ್ತೀರ್ ಈ ಮಾತೆರ್ಲ ಬತ್ತಿನ ಹಾಕಲು ದಾದ ಆಂಡಂದ ಪಂಡಂದ ಅಂಡ ಅಕ್ಕಲೆಗೆ ಮೂಲ ಆಳಿ ಪೆರಬೋಡಿತ್ತಂಡ ದಾಯ ಪಂಡ ಭಾರತೀಯರು ಮಾತಿರ್ಲ ಇಡೀ ಭಾರತಡು ವಾಸಿಸವಣ ಮಾತಿರ್ಲ ಒಂಜಿ ಸಹಜ ಸರಳ ಮನಸ್ಸುದ ಒಂಜಿ ನಾಗರಿಕತೆ ನಮ್ಮ ಅವು ತುಳುವೆರಾದಪ್ಪು ಕನ್ನಡಿಗರಾದಪ್ಪು ಅವು ಇನಿ ನಮ್ಮ ಬೇತೆ ಬೇತೆ ಮಲಯಾಳದ ಕಲಾದಪ್ಪು ಬಂಗಾಳಿ ಮಾತಿರ್ಲ ಭಾರಿ ವಿದ್ವಾಂಸರು ಧರ್ಮಭೀರುಳು ಎಂಕುಲು ಬದುಕುಡೊಂಜಿ ಪೊರ್ಲುದ ಮಾರ್ಗಡು ನಡಪುಡು ಎಂಕಲ್ನ ಪರಂಪರೆ ಇಂಚ ದುಂಬು ಪೋಡು ಒಂದು ಪಂಡದ ಮಾತ ಮಸ್ತ್ ಚಿಂತನ ಮಲ್ತಿನಕುಲು ಒವ್ವೇ ಕಾರಣಗು ಇರ್ತುಲೆ ಭಾರತದ ಮಿತ್ತಾತಿನ ಆಕ್ರಮಣಗು ಏತ ಉಂಡು ತುಕ ಒಂಜಿ ಭಾರತ ಬೋದು ದಂಡೆತದ ನನ್ನ ಜೇತದ ಇಜ್ಜಿ ಅಪಂಡ ನಮ್ಮಕಲ್ ದಾದ ಮಲ್ತೀನಿ ನಮ್ಮಕಲ್ನ ಚಿಂತನೆ ಇಂಚಿನ ಲೋಕ ಸಮಸ್ತ ಸುಖಿನೋ ಭವಂತು ಅದೆಲ್ಲ ಸುಖಟು ಪೊಡಪ್ಪ ಅಂದ ಪಂಡದು ಅಂಚೆನೆ ಬೊಕ್ಕೊಂಜಿ ಇಂದು ಕಾಲೇ ವರ್ಷದ ಪರ್ಜನ್ಯ ಸಮಯೋಗ ಸರಿಯಾದ ವರ್ಷ ಬರಡು ಪೃಥ್ವೀ ಸಸ್ಯಶಾಲಿನಿ
ಈ ಭೂಮಿಡ್ ಸಸ್ಯಗಳು ಮಾತ ಬುಳೆವಡ್ ದೇಶೋಯಂ ಕ್ಷೋಭರಹಿತ ಈ ದೇಶದ ಸಜ್ಜನಾ ಸಂತು ನಿರ್ಭಯ ಇದು ಪೂರ ನಮ್ಮ ಭಾರತೀಯರ್ನ ಚಿಂತನ ಪದ್ಧತಿ. ಇಂಚ ಬಂದಾಗ ನಮ್ಮನ್ನು ಆಳೆರ ಬತ್ತಿನ ಹಾಕ್ಲಿಕ್ಕೆ ನಮ್ಮನ್ನು ತೊರ್ಪಡಾಂಡು ಐಕ್ ಒಂಜಿ ವಿಭಾಗನ ನಾಡು ಬತ್ತೀರು ದೇ ಈ ಕೈತ ಐನ ಬಿರೇಲಲ್ಲ ಒಟ್ಟಿಗೆ ಅಂಡ ಮುಷ್ಟಿ ಗೊತ್ತಾಂಡ ನಿನ್ನ ಬೇತ ಮಲ್ತಂಡ ನೆಕ್ ಬಲಜ್ಜಿ ಅಂಚ ಏನ್ ಹೇಳ್ತಾವರ ಒಂಜಿ ಒಡೆದು ಆಳುವ ನೀತಿಯಿಂದ ಬಂಡದ ಇಂದು ಯಾನ ಪಂಡಂದ ಇರಕ್ಲೆ ಬೇಜಾರಂಡ ಕ್ಷಮಪಡ್ ಆತಿ ಅಂಡ ಒಂದು ವಾಸ್ತವ ನೆಟ್ ನಮ್ಮ ಮಸ್ತ್ ಅಂದೆ ಯೋಗದ ಅಧ್ಯಯನ ಮಲ್ತೊಂದು ಬತ್ತಿಲೆಕನೆ ಎಂಕ್ ತೋಜಿಂಡು ಒಂದು ಪ್ರಕೃತಿದ ಒಟ್ಟಿಗೆ ಅಧ್ಯಯನ. ಸೊ ಶರೀರ ಪಂಡ ಎಂಚಿನ ಮನಸ್ಸು ಪಂಡ ಎಂಚಿನ ಮನಸ್ಸದ ಮಿತ್ತಿ ಎಂಚಿನ ಮಾತ ಪರಿಣಾಮ ಆಪುಂಡು ಒಂದು ಪಂಡದು ಅಂದೆ ಈರಡ ಒಂಜಿ ಕೇಣದು ಪರೀರು ಒಂಜಿ ಸುಳ್ಳುನು 1000 ಸರ್ತಿ ಪಂಡಂದಂಡ ಸತ್ಯ ಆದ ಬೋಪುಂಡು ಸುಳ್ಳೇ ಸತ್ಯ ಆದ ಬೋಪುಂಡು ಅಂಚ ಸುಮಾರು 1000 ವರ್ಷ ಅಂಡಲ ನಮ್ಮನ್ನು ತೊರ್ತೀರು ಇನ್ನಿದ ಅನ್ನ ನಮ್ಮ ಒಂಜಿ ಭಾರತೀಯರ್ನ ಕೂಡ ಒಂಜಿ ಎಡ್ಡೆ ಕಾಲ ಅಂದ ನಮ್ಮ ಬಯಕೊಲಿ ಕೊರೋನಾ ಬತ್ತಿನ ಸಂಕಷ್ಟನೇ ಆವಡ ನಮ್ಮ ಇಪ್ಪಲ್ಲ ಕಷ್ಟ ಅಂದು ತೂತುಜ ದಾದಂಡ ಪಂಡಂದಾಂಡ ಯಾನ ಒರಿಯೇ ಉಪ್ಪುನಾಗ ಯಾನ ಎಣ್ಣಂತೆ ಓ ಒಂದು ಮಾತ ಪರಂಪರೆ ಒಂದು ಮಾತ ಪೋಂಡು ಒಂದು ನಮ್ಮ ಟಿವಿದಿ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ನನಗೆ ಗೊತ್ತಾಂಡು ಓ ಇಜ್ಜಿ ಇಂಚಿನ ಮನಸ್ಸುಳು ನಲ್ಲ ಉಲ್ಲ ಅಂಚ ಏನ್ ಹಿಡ್ದವ್ರು ಈ ಮನಸ್ಸುಳು ಮಾತ ಸೇರೋಡು ನಮ್ಮ ಅಭಿಮಾನದ ನೆಲೆಟ್ ನಮ್ಮ ಅಧ್ಯಯನ ಅವಡು ಒಂದು ನಮ್ಮ ದೈವಾರಾಧನೆ ನಮ್ಮ ದೇವತಾರಾಧನೆ ನಮ್ಮ ನಾಗಾರಾಧನೆ ನಮ್ಮ ಅಪ್ಪಂಡ ಇನ್ ದಾಯ ಮಲ್ತೀರು ನಮ್ಮ ದುಂಬು ಬಂಡ್ಲೆಕನೆ ಮಾತೇರ್ನಲ್ಲ ಒಂಜೇ ಉದ್ದೇಶ ಎತ್ತೀನಿ ಸಮಾಜ ಎಡ್ಡೆಡು ಪೋಡು ಅಪ್ಪಂಡ ಆರ್ಯರ ಆಕ್ರಮಣ ದ್ರಾವಿಡರ ಆಕ್ರಮಣ ಯಾನಂತ ಇನ್ ಖಂಡಿತ ಒತ್ತುಂಡು ದಯಪಂಡ ಏತೋ ಸರ್ತಿ ಇಂದು ಪ್ರೂವ್ ಆತಂಡು ಅಂಡ ಪಠ್ಯ ಪುಸ್ತಕಕ್ಕೆ ಇನ್ನಿಲ್ಲ ಬದಲಾತು ಐಕ ಐತನ ಏನ ಇಂಚಿನ ರಾಜಕೀಯ ಬಾಕಿದ ಹಿನ್ನೆಲೆ ಉಳ್ಳ ಐತ ಜಿಜ್ಞಾಸೆ ನಂಗೆ ಬೊಡ್ಚಿ ನಮ್ಮ ಖಾಲಿ ಎಡ್ಡೆ ಪುನು ಬಯಸುಗ ಸಮಾಜವು ಅಪ್ಪಂಡ ಮಾತೆರ್ಲ ಒಂಜಿ ಎಡ್ಡೆ ಪುನು ಬಯಸು ನಂಚಿನ ಒಂಜಿ ಎಡ್ಡೆ ಮನಸ್ಸುಡು ಈ ಮಾತ ಆರಾಧನೆ ಉಪಾಸನೆಗಳು ಪೂರ ಬತ್ತಿನಂಚಿನ ಇಂಚ ಬಂದಾಗ ನಮ್ಮ ಇನಿಗ್ ಒಂಜಿ ಅಧ್ಯಯನದ ನೆಲಕ್ಕೆ ಬಿದ್ದಾಡ್ಗ ಅಪಂಡ ನಮ್ಮ ವಾ ಪರಂಪರೆದಕಳು ಭಾರತೀಯರು ನಮ್ಮ ವಾ ಪರಂಪರೆದಕಳು ನಮ್ಮ ಮಾತೆರ್ಲ ಪಂಪಿನಿ ಹಿಂದೂ ಧರ್ಮ ಅಂದತ್ ಸನಾತನ ಧರ್ಮ ಸೊ ಸನಾತನ ಧರ್ಮಡು ಬಂದಾಗ ನಮ್ಮ ಋಷಿ ಪರಂಪರೆದಕಳು ಖಂಡಿತ ದುಂಬುದ ಕಾಲೋಡು ಋಷಿಗಳನ್ನಕಳು ಜನಗಳಿಗೆ ಮಾರ್ಗದರ್ಶನ ಮಲ್ತೀನಿ ಲಾ ಮೇಕರ್ ಸೇರಿತ್ತೇರು ಪಂಡ ಋಷಿ ರಾಜತ್ ಒಂಜಿ ಲಾ ಬದಲಾವಡು ಒಂಜಿ ವಸ್ತು ಸ್ಥಿತಿ ಪಂಡ ಯೋಗಿ ಅಪಂಡ ಈ ಋಷಿ ಪಂಡ ಏರು ಎಂದು ಪಂಪಿನ ಈ ಋಷಿ ಎಂದು ಪಂಪಿನಾಯೆ ಆಯೆ ತಂದೆ ಇನಿಗ ನಮ್ಮ ಒಂಜಿ ಪಾಶ್ಚಾತ್ಯ ಜಗತ್ತು ಐತ ಪ್ರಭಾವಡು ನಮ್ಮ ಜಗತ್ತನ್ನು ತೂಯರೆ ಬಾಹ್ಯ ಜಗತ್ತನೇ ಉಪಕರಣ ಮಲ್ತೊಂದು ಪಿದಾಡೊಂದುಲ್ಲ ಪಂಡ ಇನಿಗೆ ಸೂಕ್ಷ್ಮ ದರ್ಶಕ ಉಂಡು ಎಲ್ಲಿ ವಸ್ತುನ್ ತೂಪುಂಡ ಬೇತೆ ಬೇತೆ ವಸ್ತುಳು ಮಾತ ಉಲ್ಲ ನಮ್ಮ ಬಾಹ್ಯ ಕಣ್ಣನ್ನು ಸೂಕ್ಷ್ಮ ಮಲ್ತೊಂದು ತೂಯರೆ ಪಿದಾಡಿಯ ಈ ಋಷಿಗಳನ್ನಕ್ಲ ಅಂಚತ್ತು ಪಿದಾಡ್ನಿ ಅಕ್ಕಲಿಗೆ ಒಂಜಿ ಗೊತ್ತಾಂಡು ಯಾನ್ ಈ ಮನುಷ್ಯ ಜೀವನ ಎಡ್ಡೆ ಮಲ್ಪೊಡುಂದಾಂಡ ಎತ್ತ ಪಿರಾವದ ಸತ್ಯಳೇನು ಯಾನ್ ಅಧ್ಯಯನ ಮಲ್ಪೊಡು ಇಂಚ ಅಧ್ಯಯನಗೇರು ಪಿದಾಡಿಯರ ಅಂಚಿನಕಳು ಅಕ್ಕಳನ ಶರೀರನೇ ಮಾಧ್ಯಮವಾದದೆತ್ತೊಂದು ಅಕ್ಕಲ್ನ ಬ್ರೈನ್ನೇ ಅಕ್ಕಲ್ನ ಮೆದುಳುನೇ ಅಪ್ಗ್ರೇಡ್ ಮಲ್ತೊಂದು ದಾಯ ಪಂಡಂದಾಂಡ ಪ್ರಕೃತಿ ಸೃಷ್ಟಿ ಮಲ್ತಿನಂಚಿನ ಅದ್ಭುತವಾದ ಇನ್ಸ್ಟ್ರೂಮೆಂಟ್ ಒಂದು ಅಂಚನೆ ಹೇಳ್ದವರ ಪ್ರಕೃತಿನ ಅಧ್ಯಯನ ಮಲ್ಪೊಡ್ಡ ಪ್ರಾಕೃತಿಕವನ ವಿದ್ಯಮಾನಗಳೇನು ಅಧ್ಯಯನ ಮಲ್ಪಡ್ಡ ಪ್ರಕೃತಿಯೇ ಕೊರ್ತಿನಂಚಿನ ಇನ್ಸ್ಟ್ರೂಮೆಂಟ್ ಬಲ ಮಲ್ತೊಂದು ಪೋಂಡೊಂದಾಂಡ ನಂಗೆ ಪ್ರಕೃತಿದ ಒಳಗುಟ್ಟು ಗೊತ್ತಾಪುಂಡು ಇಡೀ ಪ್ರಕೃತಿದ ಉಳೈತಿನಂಚಿತ್ತಿನ ಆ ಅಡಂಗಿನಂಚಿತ್ತನ ಸತ್ಯ ಉಳತಿರ್ಲನ ನಾಡೊಡೊಂದಂಡ ಇಡೀ ಕೋನೆದ ಬಲ್ಬುಲು ಪೂರ ಪೊತ್ತೊಡೊಂದಂಡ ಅಲ್ಪ ಬೋದು ಪಾಡೊಡೊಂದು ಒಂಜಿ ಕಡೆ ಮೇಲ್ ಸುಚ್ಚಿನ ಇವತ್ತಂಡ ಪೂರ ಪೊತ್ತುಂಡು ಆ ವಾಪ್ ಮಲ್ತಂಡ ತೆಕ್ಕೊಂಡು ಪನ್ಪನಲ್ಕ ನಮ್ಮ ಶರೀರ ಮಾಧ್ಯಮದ ಮುಖೇನ ನಮ್ಮ ಬಾಕಿ ಪೂರ ವಿಭಾಗದ ಅಧ್ಯಯನ ಮಲ್ಪರೆ ಸಾಧ್ಯತೆ ಉಂಡು ಪಣಪನವೇನು ಈ ಕ್ರಾಂತದರ್ಶಿಲು ಈ ಮುನಿಕಲ್ನಕಲು ಉದೇನು ಆಲೋಚನೆ ಮಲ್ತೇನೆ ಉದೇನು ಯೋಜನೆ ಬಾಡಿ ಅಂಚಿ ಕರೆಗಾತ ಅಲ್ತರದ ಮುಖನಕ ನಮಸ್ಕಾರ ನಮಸ್ತೆ ಕೃಷ್ಣ ಭಟ್ ಬಣ್ಣದ ಹೌಸಿಂಗ್ ಬೋರ್ಡ್ ಕಾಲೋನಿ ಬಂದಿಲ್ಲ ಹಿಡಿದು ಪನ್ಲೆ ಡಾಕ್ಟರ್ ದಯಾನಂದ ಕತ್ತಲ ಸಾರಗ್ಲ ವಂದನೆ ಶ್ರೀಕಾಂತಣ್ಣಿ ಎಂಕಲ್ನ ದುಂಬುದ ಬಾರಿ ಒಳ್ಳೆ ಫ್ರೆಂಡ್
ಅಂಚಿನ ಯಾರು ಅಜ್ಜರು ಕೂಡ ಎಂಗೆಲ್ಲ ಬೊಂದೆ ಇಲ್ಲ ಮಲ್ಲ ಗುರುಕುಲು ಹಾ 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 ಬಂಗಾರ ಭಟ್ರು ಬಂದ್ರೆ ಬಾರಿ ಮೋಕೆ ರಡ್ ಬಂಗಾರ ಭಟ್ರು ಒಂಜಿ ಮುಲ್ತ ಒಂಜಿ ನಮ್ಮ ಒಲ್ಪ ಕುಡುಪುದ ಬೊಕ್ಕೊಂಜಿ ಮುಲ್ತ ಒಳ್ತ ಗೊತ್ತುಂಡೆ ಎಂಕಲ್ನ ಅತ್ತ ನಮ್ಮ ತಲಪಾಡಿ ಅಲ್ತ ಅಂದ ಪನ್ಲೆ ಪನ್ಲೆ ಏನ ಶ್ರೀಕಾಂತ ನಡ ಒಂಜಿ ಎಂಕ್ ಒಂಜಿ ಸಂಶಯ ಉಂಡು ಇಂಚಿನ ಸಂಶಯ ಉಂಡತ್ತೆ ಇಂಕೊಂಜಿ ಇದಾಲ ಪರಿಹಾರ ದಿಕ್ಕು ಅಂದ್ ಇದೆ ನಮ್ಮ ಮಾತುಕತೆ ನಮ್ಮ ಭಾರತೋಡು ಇತ್ತೆ ನಮ್ಮ ಯೋಗಾಸನದ ಬಗ್ಗೆ ಪಕ್ಕ ವ್ಯಾಯಾಮ ಯೋಗಾಸನ ಆ ಪಕ್ಕ ಈ ಆಯುರ್ವೇದಿಕ ಈ ಬಗ್ಗೆ ಮಸ್ತ್ ಜಿಜ್ಞಾಸೆಲ್ಲ ಉಂಡು ಕೆಲವು ಸಂಶಯಗಳೆಲ್ಲ ಉಂಡು ನಿಜವಾದ ಯೋಗಾಸನಗಳು ಅದು ಕೆಲವು ಅದಕ್ಕೆ ಹೆಚ್ಚಿನ ಮಾತ ಕೆಲವೊಂದು ಬೇರೆ ಮಾತ ಸೀಕ್ರೆಟ್ ಗುಣ ಮಲ್ಪುವ ಕ್ಯಾನ್ಸರ್ ಮಲ್ಪುವ ಡಯಾಬಿಟಿಸ್ ಗುಣ ಮಲ್ಪುವ ಸಂಪೂರ್ಣ ಯೋಗಾಸನ ಮಲ್ತ ಸಂಪೂರ್ಣ ಗುಣ ಹಾಕೊಂಡು ಅಂಚೆನೆ ಕೆಲವು ಜನಗಳು ಕೆಲವು ಪಂಡ್ಪೇರು ಯೋಗಾಸನ ಉಂಟು ಪ್ರಯೋಜನ ಉಂಡು ಅಂದ್ರೆ ನಿಜವಾದ ನೆಟ್ಟು ಸತ್ಯಾಂಶ ನುಂಗಿ ಸಾಧ್ಯತೆನ ಪನ್ನೊಡು ಪಡೆದು ವಿಶೇಷ ಯಾಕಂದ್ರೆ ಮಲ್ಲ ಭಯಂಕರ ಡಿಸೀಸ್ಗಳು ಈ ಕ್ಯಾನ್ಸರ್ ಇಂಚಿನಲ್ಲ ಯೋಗಾಸನ ದ್ವಾರ ಗುಣ ಹಾಕೊಂಡು ಪಂಡ್ಪೇರು ಅಂಚೆನೆ ನೆಟ್ಟೆ ಹೆಚ್ಚಿನ ಸಂಶೋಧನೆ ಆಪಿಜಿ ಹೆಂಗ್ ಗೊತ್ತಿದ್ರ ಪ್ರಕಾರ ಅಂಚೆನೆ ನಮ್ಮ ಆಯುರ್ವೇದಿಕ ಈ ಜಗತ್ತಿನ ಮೊದಲು ಶ್ರೇಷ್ಠವಾತಿನ ಸಂಸ್ಥೆ ಆಂಡಲ ಈ ನಮ್ಮ ಇಂಗ್ಲಿಷ್ ಮೆಡಿಸಿನ್ ನೆಟ್ಟಿನ ಸಂಶೋಧನೆ ಆತಜಿ ನೆಟ್ಟ ಬಗ್ಗೆ ದಯಾನಂದ ಕತ್ತಲ ಸರ್ ಬಾರಿ ಸಂಶೋಧನೆ ಮಾಡ್ತಂದಿಲ್ಲ ನೆಕ್ಲ ಒಂಜಿ 2 ಜಾಗತ್ಲ ನೆಟ್ ಒಂಜಿ ಪರಿಹಾರನ್ನ ಕಂಡು ಹುಡುಕೋಡು ಬೇಗಿನಾಗ ಇಂಗ್ಲಿಷ್ ಮೆಡಿಸಿನ್ಸ್ ಐಟ್ ಪ್ರಯೋಗ ಆವೊಂದುಂಡು ಅದೇ ಹಿಡಿದವರು ಈ ನಮ್ಮ ಆಯುರ್ವೇದ ಯೋಗ ಪ್ರಯೋಗ ಅಂತ ಕಡಿಮೆ ಬೇಗಿನಾಗ ಮುಖಲ ಒಂಜಿ ಆ ಸಮನ್ವಯ ಇಚ್ಚಿ ಗುಂಪುಡು ಯಾನ್ ಪಂಪೆ ಎಣ್ಣನೇ ಆಯುರ್ವೇದಿಕ ಅಂತ ಮುಕ್ಕೋರಿ ಪಂಪೆ ಅವು ಆಕಲ್ಗಾಲ ಪ್ರಯೋಜನ ಇದ್ದಿ ಎಣ್ಣನೇ ಮಲ್ಲ ಮೆಡಿಸಿನ್ ಮಾಡಿಪೆ ಪ್ರತಿ ಮಾತೆಲ್ಲ ಒಟ್ಟಾದ ಒಂಜಿ ಸಂಶೋಧನೆ ಮಾಡ್ತೇಳ ನಮ್ಮ ಮಾತುಗಳೈತೆ ನಂಗೆ ಮಾತು ಅನುಕೂಲಗೆ ಇಡ್ಡೆ ಬಂದಿತ್ತು ದಯಾನಂದ ಕತ್ತಲು ಸರ್ ರೆಡ್ಡಿ ಅಭಿಪ್ರಾಯ ಈ ಮಧ್ಯೆ ಬೋರ್ಡು ಎಡ್ಡೆ ಪ್ರಶ್ನೆ ಕೃಷ್ಣ ಭಟ್ರೆ ದಾದಂದು ಕೆಂಡ ಆರು ಪನ್ನೆಟ್ಟು ಇತ್ತೆ ವಿಸ್ತಾರವಾದ ಬಂಡೇರು ಐಟ ಸೂಕ್ಷ್ಮದಾದ ಕೆಂಡ ಇಡೀ ಇತ್ತೆ ಆಂಗ್ಲ ವೈದ್ಯಕೀಯ ಪದ್ಧತಿಗಳ ತುಳುನಾಡು ಆಯುರ್ವೇದ ವೈದ್ಯಕೀಯ ಪದ್ಧತಿಗಳ ಯೋಗಾಭ್ಯಾಸದ ಮುಖೇನ ಆಯ್ನ ಆರೋಗ್ಯ ವರಿಪನಂಚತ್ತನ ವ್ಯವಸ್ಥೆಗಳ ಅಜಗಜಾಂತರ ವ್ಯತ್ಯಾಸ ಉಂಡು ಒಂದು ಜನಕ್ಲೆಗೆ ಮೂಲ ಆಯುರ್ವೇದ ಬಗ್ಗೆ ಯೋಗನೇ ಶ್ರೇಷ್ಠ ಅಂದಾಂಡ್ಲ ಅವೇನು ನಮ್ಮೊಳೈ ಸಮನ್ವಯ ಇದ್ದಿ ಸಮನ್ವಯ ಇದ್ದಂತಿನೆಟ್ಟ ಹತ್ರ ಮುಲ್ತ ಎನ್ನ ಅನಿಸಿಕೆ ಐತೊಟ್ಟಿಗೆ ಆ ಸಮನ್ವಯ ಇದ್ದಂತಿನೆಡ್ದ ಅವರ ಮುಲ್ತ ಪ್ರತಿಯೊಂದು ತಪ್ಪುಗಳ ಪೇಟೆಂಟ್ ಕುಡೊಂಜಿ ಕಡೆಗೆ ಹೋಗ್ಕೊಂಡು ಮುಲ್ತ ಪೇಟೆಂಟ್ ಕುಡೊಂಜಿ ಕಡೆಗೆ ಹೋಗ್ಕೊಂಡು ಮೂಲುವರಿ ಇಂಚಿತ್ತಿನ ಸಿಕ್ಕಿಗೆ ಮರ್ದನಾಡಿ ಅಂದ ಪಂಡದ ಪಿದಡಿ ಅಂಡ ಐ ಜೈಲುಗುಳ್ಳು ನಂಚಿತ್ತಿನ ಅತ್ತಂಡ ಆಯ್ನ ಕಾನೂನು ಕ್ರಮ ನಂಚಿತ್ತಿನ ಕ್ರಮಕ್ಕಳು ಬರ್ಕೊಂಡು ಅಪ್ಪಗ ಆರ್ನ ಸೂಚನೆದ ಅದಕ್ಕೆಂಡ ನೆಕ್ ಸಮನ್ವಯ ಇದ್ದಿ ಬಣ್ಪನ ಒಂಜಿ ಕಾರಣ ಆರೇ ಬಂಡೇರು ಈ ಒಂಜಿ ನೆಟ್ ಒಂದು ಆರು ಫಸ್ಟ್ಕೇನೆ ಸುರುಕೇನೆ ಒಂದು ಸತ್ಯನ ಯೋಗಡ್ದೇ ಈ ಪ್ರತಿಯೊಂದು ಡಿಸೀಸ್ಲೆಲ್ಲ ಗುಣ ಮಲ್ಪೇರೆ ಸಾಧ್ಯನ ಅತ್ತನ ಆಯುರ್ವೇದದ ಗುಣ ಮಲ್ಪೇರೆ ಸಾಧ್ಯನ ಅತ್ತನ ಆಂಗ್ಲ ಮಾಧ್ಯಮ ಆಂಗ್ಲ ಇಂಚಿನ ವೈದ್ಯ ಪದ್ಧತಿ ಉಂಟ ಉದೇನ ಅವಲಂಬಿಸವೆಂದೇ ಬದುಕೇರೆ ಸಾಧ್ಯನ ಇಂದು ನಮ್ಮ ನಿಜವಾದ ಏನಿದೆ ಚರ್ಚೆದ ವ್ಯಾಪ್ತಿ ಒಂಚೂರು ಪಿದ ಇದೆ ವಿಷಯ ಅಂಚ ಏನ್ ಹೇಳಿದವರ ಈ ವೇದಿಕೆ ನೈಕ್ ಬಳಸವನ್ನ ಬುಡ್ಚಿ ಕೃಷ್ಣ ಭಟ್ರಿಗೆ ನನ್ನವರ ತಿಕ್ಕನಾಗೆ ಉತ್ತರ ಕೊರ್ಪೆ ಅಂಡ ಯೋಗದ ಬಗ್ಗೆ ಬೋಡಾನೆತ ಸಂಶೋಧನೆಗಳು ಆ ಒಂದುಂಡು ಅವು ಬೋಡಾಯಿ ಲೆಕ್ಕಪೋ ಒಂದುಂಡ ಪಂಪಿನ ಬೇತ ಪ್ರಶ್ನೆ ಏನವೇ ಪಂಡಿತ ಈ ಅನುಮಾನದ ನೆಲೆಲ್ಲ ಅವಮಾನದ ನೆಲೆಲ್ಲ ನಲ್ಲ ಮುಗಿದಜಿ ನಮ್ಮ ನಲ್ಲ ಅಭಿಮಾನ ಪಿದಾಡ್ದ ನಮ್ಮ ಹಿರಿಯಾಗ ಸುರುಕೆ ಬಂತೇರ್ ಬಟ್ ಸಂಕಲ್ಪನೆ ಸಂಘಭಾಷಣ ಸಂಕಲ್ಪ ಅನುಮಾನ ಆ ಎಡ್ಡೆ ಮನಸ್ಸಿಡು ಬೇಂಡ ಆಯ್ಗೆ ಬಣ್ಪೇರು ಮುರಣಿ ಇಂಕಲ್ನ ತಂತ್ರಿಲ ಬಂಡೇರು ಅಲ್ಲಿಗೆ ಬಂಚಿ ಬೇನಿಟ್ಟು ತಡೆ ಉಜ್ಜಿ ಅಲ್ಲ ಇತ್ತೆ ಜೀವ ಹೋಗ್ಕೊಂಡು ಎನ್ನ ಬಡಿದಿನ ಜೀವರಿ ಪಿಲೆ ಬನ್ನಾಗ ದಿಕ್ಕೆಲ್ದ ಬಣ್ಣ ಕೊಡ್ತೀರಿ ಏರ್ನ ಆರ್ನ ಮಂತ್ರ ಉದಾಹರಣೆ ಕೌಡಿಕಾನ ಲಕ್ತೇಶ್ವರನ ಉದಾಹರಣೆ ಕೊರಿ ಗುಣ ಅಂಡು ಅಲ್ಲದಿಲ್ಲ ಅಲ್ಲಿಗೆ ಸಂಕಲ್ಪಿಜ್ಜಾಂಡ ಆ ಎಡ್ಡೆ ಸಂಕಲ್ಪ ಇತ್ತು ಮೂವಿ ಈ ಒಂಜಿ ವಿಚಾರ ಇರುವ ಪೋಂದುಲ್ಲ ಅಂಚ ಏನ್ ಹೇಳ್ದವರ ಬೊಕ್ಕ ಯೋಗಶಾಸ್ತ್ರನ ಉಪಯೋಗ ಮಲ್ಪಣಂಚಿನ ಅಧ್ಯಯನ ಬೋಡಾನದ ಆವೊಂದುಂಡು ಐತೆ ಅಲ್ಪ ರಾಮದೇವ್ ಬಾಬಾ ಅರ್ಲ ಮಸ್ತ್ ಅಧ್ಯಯನ ಮಲ್ತೊಂದುಲ್ಲೇರು ಮುಲ್ಪ ವ್ಯಾಸ ಅಂದ ಪಂಪಿನಂಚಿನ ಸ್ವಾಮಿ ವಿವೇಕಾನಂದ ಯೋಗಾನುಸಂಧಾನ ಸಂಸ್ಥಾನ ಅಂದ ಬೆಂಗಳೂರು ರಿಸರ್ಚ್ ಮಲ್ತೊಂದುಲ್ಲೇರು ಬೇತೆ ಇನ್ನೀಗ ಅರ್ಥ ಮಲ್ತೊಂದುಲ್ಲೇರು ನಂಗೊಂಚೂರು ತಾಳ್ಮೆ ಉಪ್ಪಡು ಎನ್ನೊಂಜಿ ರಿಕ್ವೆಸ್ಟ್ ದಯಪಂಡ ವರಾನ ಇತ್ತಂದು ಡಿಸಿಷನ್ಗೆ ಬರ್ಪಿನಂಚಿನ ಟೈಮ್ ಅತ್ತು ಯೋಗಶಾಸ್ತ್ರ ಕೂಡರ ಪ್ರಪಂಚದ ನಮ್ಮಕುಲು ಯೋಗಶಾಸ್ತ್ರದಂಚಿ ಕೂಡರ ಕಣ್ಣು ಜತೊಂದುಲ್ಲ ಹತ್ರ ವಿಶ್ವ ಯೋಗ ದಿನ ಆರಂಭ ಕೂಡ್ದು ವೈದಂಡು ಅಂಚ ಏನ್ ಹಿಡ್ದವರ ಯಾನ್ ಮಾತೆರಡ್ಲ ಈ ಮುಖಾಂತರ ಒಂಜಿ
ಎಂಚಿನ ಒಂಜಿ ವಿನಂತಿ ಮಲ್ಪುಣ ಪಂಡಂದಾಂಡ ಒಂಚೂರು ನಮ್ಮ ತಾಳ್ಮೆಡ್ ಉಪ್ಪುಗ ಯೋಗ ನನ್ನೊಂಚೆ ಆತು ತುಲಿಪುಗ ಯೋಗನೆ ತುಲಿಪರೆ ಬೇತ ಮಾಧ್ಯಮಳುಳ್ಳ ಅಥವಾ ವೇದಿಕೆಳುಳ್ಳ ಅಲ್ಪ ತುಲಿಪುಗ ಇನ್ನು ಅಂಚೆ ನಿರ್ಧಾರ ಇನ್ನಿದ ಬಟ್ಟಿಗೆ ಆ ವಿಷಯದ್ದು ದೂರ ಪಕ್ಕ ಅಂಡ ಮನಸ್ಸುದ ಶಕ್ತಿನೇ ಉಪಯೋಗ ಮಲ್ತೊಂದು ತನ್ನ ಪೊಳಿತಿನ ಬೆರಿಮುಳ್ಳುನು ಸರ್ತ ಮಲ್ತೊಂತ ನಂಚಿನ ಉದಾಹರಣೆಗಳು ಉಳ್ಳ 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 ಡಾಕ್ಟರ್ ಜೋ ಡಿಸ್ಪೆನ್ಸಾ ಪಂಪಿನಾರು ಅರ್ನ ಬೆರಿ ಮುಳ್ಳು ಪೋದುಪ್ಪು ನಂಚಿನ ಪೊಳಿದಿತ್ತಿನ ಟೈಮ್ ಅರೆಗೆ ಡಾಕ್ಟರ್ ನಕಲು ಪಂಡೇರು ನಿಕ್ಕ ನನ್ನ ಔಷಧಿ ಮಲ್ತಂಡಂದಾಂಡ ಯಾನ್ ಓವಿ ಪರಂಪರೆದ ವಿರೋಧ ಎತ್ತು ಆರ್ನ ಆರ್ ಯಥಾರ್ಥ ಪಂಡಿನ ಸೂಕ್ಷ್ಮವಾದ ಪಣಂದುಲ್ಲೆ ಬೆರಿಮುಳ್ಳು ಪೊರ್ಲಿತಿನ ಟೈಮ್ ನೆಡ್ದ ನುವಾಡ ನಿಕ್ಕ ಶಸ್ತ್ರಚಿಕಿತ್ಸಾ ಮಲ್ತಜಿಂದ ಮಲ್ತಜಿಡ ನಿಕ್ಕ ಪ್ಯಾರಲಿಸಿಸ್ ಆಪುಂಡು ಮಲ್ತಂಡ ಯಾನೇತು ಹುಷಾರಾವೆ ವೀಲ್ ಚೇರ್ಡ್ ಕುಳ್ಳುವನಾತು ಹುಷಾರಾಪ ಇಂದ ಪಂಡೇರು ಆರೊಂದು ಓಲ ಬೊಡ್ಚಿಯಿಂದ ಪಂಡದು ಆರು ನೆಡ್ದು ದೂರ ಪೋದು ತನ್ನ ಫ್ರೆಂಡನ್ನ ಇಲ್ಲಡು ತಾನೇ ಟ್ರೀಟ್ಮೆಂಟ್ ಮನಸ್ಸುದ ಶಕ್ತಿನ ಏಕಾಗ್ರ ಮಲ್ತದು ದಿನಕ್ಕೆ 2 ಗಂಟೆ ವೇಲ ಮಲ್ತೇರು ಕಾಂಡ 2 ಗಂಟೆ ವಯ್ಯ 2 ಗಂಟೆ ಒಂದು ಯೋಗಾಸನದ ಒಂಜಿ ಒಂದು ಇಂಚಿನ ಪಂಡ ಯೋಗಾಂಗ ಎಪ್ಪಳ್ಳ ಇರ್ನ ಎಂಚಿನ ಹಿಡಿತೊಡಿ ಒಂಜಿ ಅತ್ತತ್ತು ಈರ್ನ ಇನ್ವಾಲ್ವ್ಮೆಂಟ್ ಅನ್ನು ಕೇಂಡು ನಮ್ಮ ಐಟಿ ಏತು ಐನ ಕೇಂಡು ಅಂಚ 9:30 ವಾರೋಡು ಅರ್ನ ಬೆರಿಮುಳ್ಳು ಪೂರ ಪೊಳಿದಿತ್ತು ನಂಚಿನ ಸೇರ್ದುಂಡು 10ನೇ ವಾರೋಡು ಆರು ಗುಣ ಅದರ್ನ ಕ್ಲಿನಿಕ್ಗೆ ಪೋತೀರು 12ನೇ ವಾರೋಗಿ ಎಕ್ಸಸೈಸ್ಗೆ ಪೋತೀರು ಇನ್ನೀಗೆಲ್ಲ ಪ್ರಪಂಚದಾದ್ಯಂತ ತಿರುಗೊಂದುಲ್ಲಿರು ಇದು ಯೂಟ್ಯೂಬ್ ಡಾಕ್ಟರ್ ಜೋ ಡಿಸ್ಪೆನ್ಸಾ ಅಂತ ಪಾಡಿಯರಂದಾಂಡ ತಿಕ್ಕೊಂಡು ಅಂದ್ರೆ ಯೋಗಡು ಆತಿನ ಯೋಗಗೂ ಆತು ತನ್ನನ್ನು ತಾನು ತೊಡಗಿಸ ಮನಸ್ಸಿಗೂ ತೊಡಗಿಸ ಮಾನಸಿಕವಾಗಿ ತೊಡಗಿಸ ಅಂದ್ ನಮ್ಮ ಇನ್ನು ಆ ನೆಲೆಗಳೇನು ಪೂರ ಒಂಚೂರು ತೂಕ ಅವು ಮಾತ ನಂಗೆ ಭೂತಾರಾಧನೆಗೆ ದೈವಾರಾಧನೆಗೆ ನಮ್ಮ ಆರಾಧನಾ ಪರಂಪರೆ ಒಟ್ಟಾರೆ ಐಕನೆ ಮಾತ್ರನೇ ನೆಕ್ ಮಾತ್ರನೇ ಎಂದ ಮಾತೇಕಲ್ಲ ಇಂಚ ಸೇರ್ದು ಬರೋ ಒಂದು ತೂಕ ಅಪ್ಪಂಡ ಈ ಋಷಿಗಳನ್ನ ದಾದ ಮಲ್ತೀರಿ ನಮ್ಮ ಅಲ್ಪ ಇತ್ತ ಋಷಿ ಋಷಿಗಳನ್ನ ತಿಕ್ಕಿನಂಚಿನ ಜ್ಞಾನ ಅವಳು ಐನ ಶ್ರುತಿ ಬಂಡಿರು ಅವು ಅಕ್ಕಲಿಗೆ ತೋಜಿದ ಬತ್ತೀನಿ ಪ್ರಕೃತಿನ ಏಪ ಇನ್ನಿಕಲಿಗೆ ಸರಿ ಒಲ್ಪ ಬೊಟ್ಟೆರ ಎಂದು ಗೊತ್ತುಂಡ ಒಲ್ಪ ಬೊಟ್ಟಿಯರ ಅಪ್ಪಗ ಪ್ರಕೃತಿ ಓಪನ್ ಆಪುಂಡಿರು ಅಪ್ಪಗ ಈ ಪ್ರಕೃತಿ ಓಪನ್ ಅಂಡ್ ಅಕ್ಕಲಿಗೆ ಐನ ಶ್ರುತಿ ಪಂಡೇರು ಐನ ಬರೆದ ದೀರು ಅವು ಮಲ್ಲ ಜ್ಞಾನದ ಭಂಡಾರ ಐನ ವೇದ ಅಂದಲೆತ್ತೀನಿ ವಿಧ ಜ್ಞಾನೇ ಐನ ವೇದ ಅಂದಲೆತ್ತೀನಿ ಮಲ್ಲ ಜ್ಞಾನದ ಭಂಡಾರ ಐಟ್ ಇಂಚಿನ ಒಂಜಿ ಉಂಡು ಇಂಚಿನ ಒಂಜಿ ಇಜ್ಜಿಯಿಂದ ಪಂಪಿನಂಚಿನ ಇಜ್ಜಿಗೆ ಇನ್ನೀಗ నేను ಅಧ್ಯಯನ ಮಲ್ತೀನಿ ಅಕಲ್ ಪಂಟಿನ ಅಂಚೆ ಎನ್ನ ವೈಯಕ್ತಿಕವೇನು ಅಂದು ಅತ್ತು ಸರಿ ವೇದ ವಿದೇರ ಪಂಡಿನಂಚಿನ ಬೊಕ್ಕ ನಮ್ಮೆಟ್ಲ ಬರ್ಪಿನಿ ವೇದ ಅಧ್ಯಯನಾದ ವಿಪ್ರತ್ವಂ ವೇದದ ಅಧ್ಯಯನ ಅವಳು ಅಪ್ಪಂಡ ಈ ವೇದನ ಅಧ್ಯಯನ ಮಲ್ಪರೆ ಷಡಂಗ ಶಾಸ್ತ್ರಗಳು ಮಾತ ವೇದ ಕಲ್ತದು ವಿಪ್ರತ್ವ ವೇದಾಧ್ಯಯನ ಅಂಡ ಈ ವೇದದ ಅಧ್ಯಯನ ಕೂಡ ದಾದಾಂಡ ಪಂಡಾಪಗ ಮನುಷ್ಯನ ಜೀವನ ಕಮ್ಮಿ ಒಂದು ಬತ್ತುಂಡು ಒಂದು ಸಾಮಾನ್ಯ ನಮ್ಮೆಟ ದಿನೇಪ ವೇದವ್ಯಾಸಿಯರಿಂದ ನಮ್ಮ ಕೃಷ್ಣದ್ವೈಪಾಯರ ಏರನ್ ಪಂಪ ದ್ವಾಪರ ಯುಗ ಟಾಯನಾಗ 6 ವೇದಳೇನು 4 ಭಾಗ ಅಂದ್ ಋಗ್ ಯಜುರ್ವೇದ ಸಾಮವೇದ ಅಥರ್ವ ವೇದ ಅಂದ ಪಂಡದು ಸಾಮಾನ್ಯ ಮಂತ್ರಗಳು ಅವೇ ಇತ್ತುಂಡಂದಾಂಡ್ಲ ಐನ ಇಂಚಿನ ಅಧ್ಯಯನಗೂ ಪೂರಕವಾದ ವರ್ಣ ಒಂಜಿ ಸಂಶೋಧನವು ಇಂಚೆ ಮಲ್ತದು ಅವು ಪ್ರತಿ ಸರ್ತಿ ಸೃಷ್ಟಿಡ ಆ ಒಂದು ಉಪ್ಪುಂಡಗೆ ವೇದವ್ಯಾಸ ಎಂದ ಪಂಪಿನಂಚಿನ ಒಂಜಿ ಪದವಿಗೆ ಅವೊಂಜಿ ಪದ ವೇದವ್ಯಾಸ ಬನವು ಕಾಲಿ ಕೃಷ್ಣದ್ವೈಪಾಯನರು 6 ಮಾತ್ರ ಅವೊಂಜಿ ಪದವಿ ಅಪಗ ಬತ್ತದು ಏರು ಈ ವೇದದ ಭಾಷ್ಯನ ಬಿಡುಗಡೆ ಮಲ್ತೊಂದು ಪೋಪೆರ ಮತನ ಮಲ್ತೊಂದು ಪೋಪೆರ ಅಕ್ಕಿಲೆಗೆಲ್ಲ ವೇದವ್ಯಾಸ ಎಂದು ಲೆಪ್ಪೊಲಿ ಶಬ್ದ ಉಂಡು ಒಂಜಿ ರೀತಿ ಪದವಿ ಉಂಡು ಅಂದ್ರೆ ಒಂಜಿ ಕರಗೇನಕ ಮುಗನಕ ನಮಸ್ಕಾರ ಏರು ಬಾತಿರಂದುಲ್ಲ ರೊಲ್ತರದು ಹಲೋ ನಮಸ್ಕಾರ ಕೇಶವ ಒಂದು ಪಾತ್ರೊಂದುಲ್ಲ ಕದ್ರೇರ್ದು ಪನ್ಲೆ ಕೇಶವಣ್ಣ ನಮಸ್ಕಾರ ಒಂಜಿ ದಾದ ಅನ್ಪುಣ ಯೋಗ ಅಂತ ಪನ್ಪುಣ ಒಂಜಿ ಸ್ವಾರ್ಥ ಅಂತ ತೋಜುಂಡು ಕರೆಕ್ಟಾ ಯೋಗ ಬಂಡ ಸ್ವಾರ್ಥ ದಾಯ ಪಂಡ ಯೋಗ ಮಲ್ತಿನಾಯಕ ಮಾತ್ರ ಆಯ್ತ ಬೆನಿಫಿಟ್ ಅತ್ತಂದೆ ನಮ್ಮ ದೇವಸ್ಥಾನ ನೋಡ್ಬೋದು ನಮ್ಮ ಬೊಡೆದಿ ಜೋಕ್ಲಿಗೆ ಬೇಡವಲ್ಲಿ ಆಡ ಯೋಗ ಡಕ್ಲಿಗೆ ಮಲ್ತಾರೆ ಯಾನ್ ಮಲ್ತಿಂದ ಎಂಕ್ ಒಂಜಿನಿ ರಡ್ನೆ ನಂಕ್ ಯಾರು ಐತೆ ಶ್ರೀಕಾಂತರ್ ಬಂಡ್ಲೆಕಾನೆ ಅನುಮಾನ ಇದ್ದಂದ್ರೆ ನಂಬಿಕೆ ಬೋರ್ಡ್ ನಮ್ಮ ಕೆಲಸ ಏಪ ನಂಬಿಕೆ ವಿಶ್ವಾಸ ಮಲ್ಪನ ಪ್ರಾಮಾಣಿಕತೆ ಕೆಲಸ ಪರಿಪೂರ್ಣ ಆಪು ಆ ನಂಬಿಕೆ ಮಲ್ತಿಜಿಂದ ಆರ್ಪಣ್ಲೆಕಾನೆ ಐತ ಪ್ರತಿಫಲ ತಿಕ್ಕುಜಿ ನಂಗೆ ರಡ್ನೆ ಮೂಜಿನದಾದ ಅಂತ ಬಂದಾಗ ಈ ಸಂಶೋಧನೆ ಆ ಒಂದೇ ಉಂಡು ಪ್ರಕೃತಿಗಳ ನಮ್ಮ ವೈದ್ಯಕೀಯ ಆ ಒಂದೇ ಉಂಡು ಇಂಚಿನ ಸ್ಪರ್ಧೆ ಆಡ ಕರೆಕ್ಟ್ ಆಗಿ ತುಲನೆ ಮಲ್ತು ತೂಂಡ
ಪ್ರಕೃತಿಯೇ ಮಲ್ಲಂದು ತೋಜುಂಡು ದಾಯ ಬನ್ನಾಗ ದುಮ್ಮುತ್ತುಲ ಬೇತ ಬೇತ ಸೀಕತ್ತನು ಏಡ್ಸ್ ಕ್ಯಾನ್ಸರ್ ಅವು ಒಂದು ಪಂಡದಿತ್ತನು ಐಕ್ ಡಾಕ್ಟರ್ ನಕಲು ಬಂದ್ಬೇರ ಎಂಕುಲು ಮರ್ದ ಕಂಡು ಹುಡುಕಿ ಐಕ್ ಎಂದು ಬಂದು ಅಪಗ ಪ್ರಕೃತಿ ತೆಲ್ಪುಂಡ್ಗೆ ಆತಿ ಆಯ್ದಿಂದ ಕೊಡೊಂಜಿ ಹೊಸತ್ತು ರೋಗ ತೋರ್ಸ್ಪದೆ ಅವೆಂತುಲ ಅಂತ ಪಣ್ಣದು ಅಂಚ ಪ್ರಕೃತಿಯೇ ಮೇಲು ಎನ್ನ ಒಂಜಿ ಪ್ರಶ್ನೆ ದಾದೆ ಬನ್ನಾಗ ಕತ್ತಾರ್ ಸರ್ರೆ ನಮ್ಮ ಪ್ರತಿ ಒಂಜಿ ಕಾರ್ಯಕ್ರಮ ಮಲ್ಪುನಾಗಲ್ಲ ಅಥವಾ ಆಮಂತ್ರಣ ಪತ್ರಿಕೆ ಮಲ್ಪುನಾಗ ಗುರು ಹಿರಿಯರು ಮತ್ತು ದೈವ ದೇವರು ಒಂದು ಬಂದ್ ಕರೆಕ್ಟ್ ಅಪ್ಪಂಡ ಈ ಪೂಜೆ ಪುರಸ್ಕಾರ ಮಲ್ಪುನಾಗ ದೈವದ ಪೂಜೆ ಶುರುವ ದೇವರನ ಪೂಜೆ ಶುರುವ ಅಂತ ಬಂದ ಅವು ಪ್ರಶ್ನೆ ಅವು ದಾಯಕ ಬಂದಾಗ ನಮ್ಮ ಕೆಲವು ಈ ದೇವಸ್ಥಾನದಲ್ಲಿ ಪೂರ ಬ್ರಹ್ಮ ಕಲಶ ಪೂಜೆ ಮಲ್ಪುನಾಗ ಅಕ್ಕಳು ಬ್ರಹ್ಮ ಕಲಶ ದೇವರನ್ನ ಶುರು ಮಲ್ಪೇರು ದೈವದ ಬಕ್ಕ ಮಲ್ಪೇರು ದಿನದೀಪನ ಬಕ್ಕ ಅವೇ ನಮ್ಮ ಅದರ್ದೇ ನಮಕೇನಾಗ ಶುರು ನಿಕ್ಲ ದೈವದ ಪೂಜೆ ಮಲ್ಪೇನೆ ಬೊಕ್ಕ ಈ ಪೂಜೆ ಮಲ್ಪುಲೆ ಅಂಚಾದು ದೈವ ದೇವರನಿಟ್ಟು ದೈವದ ಪೂಜೆ ಶುರುವ ದೇವರನ ಪೂಜೆ ಶುರುವ ಆತೆ ಅದೊಂದು ವಿಷಯ ಹೊಡಿತು ಎಡ್ಡೆ ಪ್ರಶ್ನೆ ಇರ್ ಬಂಡರೆ ಶುರು ಕಾಡ್ದು ಸೊಲ್ಮೇಲೆ ಇರ್ನ ಪ್ರಶ್ನೆ ಕೇನ್ನಕ್ಕೆ ಆರು ಬಣ್ಣಪನೆ ಒಂಜರ್ತೊಡು ಯೋಗ ಬಂಡ ಸ್ವಾರ್ಥ ಆಯ್ಕೆ ಮಾತ್ರ ಪ್ರಯೋಜನ ಆಯ ಮಲ್ತ ಏಪಲ್ಲ ಜೀವನನೇ ಸ್ವಾರ್ಥ ನಮ್ಮ ಬೆಂದಂಡ ಮಾತ್ರ ನಮ್ಮ ಬಂಜಿ ನಮ್ಮ ಮಲ್ತಂಡ ಮಾತ್ರ ನಂಗೆ ಅಧ್ಯಯನ ಅಂಚೆನ್ ಹಿಡ್ದಾರ ಅವು ಸ್ವಾರ್ಥನ ಪರಮಾರ್ಥನ ಪಂಪಿನ ಬೇತೆ ಯೋಗ ಪಂಪಿನ ಒಂಜಿ ಟೆಕ್ನಾಲಜಿ ಒಂದು ಸಿದ್ಧಾಂತ ಅವು ಸ್ವಾರ್ಥಲತ ನಿಸ್ವಾರ್ಥಲತ ಉಂಡು ಬೊಡ್ಡ ನಕಲು ಉಪಯೋಗ ಮಲ್ತೊಂಡೋಲಿ ಬೊಡ್ಚಂದ ನಕಲು ಬುಡಲಿ ಐಟ್ ಒಂಜಿ ಕುಡೊಂಜಾರಿಗೆ ಉತ್ತರ ಕೊರಲಿ ಇತ್ತೆ ಯಾನ್ ಯೋಗ ಮಂತ ಆರೋಗ್ಯವಂತೆ ಆಯಡ ಇತ್ತೆ ಒಂಜಿ ಸರಳವಾದ ಬಣ್ಣ ಯಾನ್ ಒಂಜಿ ವಿಷಯ ಅನ್ಪೇರಿ ಒಂದು ರಾಮದೇವ್ಜಿನ ಒಂಜಿ ನೆಟ್ಟ ಆತಿನಂಚಿನ ಒರಿಯಾಗೆ ಕ್ಯಾನ್ಸರ್ ಬತ್ತುಂಡು ಅದು ಯಾಕಡೆ ಬಂಡೇರು ಐಕಲ್ಲ ಉತ್ತರ ಆಪುಂಡು ಪಂಡ ನಂಕ್ಲ ವಿಷಯ ನೆನಪುಗು ಬರಡತೆ ಹಾಗೆ ಕ್ಯಾನ್ಸರ್ ಬತ್ತುಂಡು ಮೌತ್ ಕ್ಯಾನ್ಸರ್ ಬತ್ತುಂಡು ಮೌತ್ ಕ್ಯಾನ್ಸರ್ ಬತ್ತುಂಡು ಪಂಡೆ ಆಯುರ್ವೇದ ಮರ್ದನ್ಲ ಯೋಗದ ಕಪಾಲಭಾತಿ ಇಂಚಿನ ಪ್ರಾಣಾಯಾಮಳೆಲ್ಲ ಮಲ್ತದೆ ಆಯ ಗುಣಾತೆ ಅರಡ ಬೊಡಾನೆ ರೆಕಾರ್ಡ್ಸ್ ಉಂಡು ಇಂಚಿನ ಆಯ ಬಣ್ಪೆ ಯಾನ ಕ್ಯಾನ್ಸರ್ಗೆ ಥ್ಯಾಂಕ್ಸ್ ಬಣ್ಪೆ ಅಂದ ಒಂದು ಮಾತ ನಮ್ಮ ತೂಪಿನ ದೃಷ್ಟಿಕೋನ ಓ ಲೈಟ್ ಇಜ್ಜಿ ಗೊತ್ತಂಡೆ ಯಾನ ಕ್ಯಾನ್ಸರ್ಗೆ ಥ್ಯಾಂಕ್ಸ್ ಬಣ್ಪೆ ದಾಯ ಪಂಡಂದಾಂಡ ಎಂಕ್ ಕ್ಯಾನ್ಸರ್ ಬರ್ತದೆ ಯಾನು ಪ್ರಾಕ್ಟೀಸ್ ಮಲ್ಪರ ಶುರು ಮಲ್ತೇತ ನೆನ್ನ ತೂದು ಎನ್ನ ಬೊಡೆ ಜೋಕಲ್ಲ ಪ್ರಾಕ್ಟೀಸ್ ಮಲ್ಪರ ಶುರು ಮಲ್ತೀರು ಇನ್ನು ಮಾತಿರ್ಲ ಆರೋಗ್ಯವಾದ ಅಂಚೆನ್ ಹಿಡ್ದವರ ನಮ್ಮ ಸುರುಟ ಅಭ್ಯಾಸ ಮಲ್ಪರ ಶುರು ಮಲ್ಪಗ ಯೋಗ ಅಂತ ಬಣ್ಪಿನ ಅಂಚಿನ ಜಿಜ್ಞಾಸೆ ಅತ್ ಅನುಶಾಸನ ಅನುಷ್ಠಾನ ಅಂಚೆನ್ ಹಿಡ್ದವ್ರ ಯೋಗದ ಬಗ್ಗೆ ಅವಮಾನ ಬಿಡ್ಚಿ ಅನುಮಾನ ಬಿಡ್ಚಿ ಅಭಿಮಾನ ಪಡ್ ಅಂಚೆನ್ ಹಿಡ್ದವರ ಆಯ ಮಲ್ತೆ ಆಗಿ ಎಡ್ಡೆ ಪಾಂಡ್ ಅನ್ನ ಸಂಸಾರಗೆ ಎಡ್ಡೆ ಪಾಂಡ್ ಅಂಚೆನ್ ಹಿಡ್ದವ್ರ ಇನ್ನು ಮಾತಿರ್ಲ ಯೋಗಾಭ್ಯಾಸನ ಒಂಚಿ ಸೀರಿಯಸ್ ಆದದೆ ತೊಂಡಿರಂದಂಡ ನಮ್ಮ ಮಸ್ತ್ ಹೆಲ್ತ್ ಪ್ರಾಬ್ಲಮ್ ಹಿಡ್ದು ಸಫರ್ ಆಪಿನಂಚಿನ ಒರಿ ಉಂಡು ದಯಪಂಡ ಏಪಲ್ಲ ಒಂಜಿ ಕ್ರಮ ಉಂಡು ಪ್ರಿವೆಂಟಿವ್ ಪ್ರಮೋಟಿವ್ ಅಂಡ್ ಕ್ಯೂರೇಟಿವ್ ಅಂದ ರೋಗ ಇತ್ಯಾದಿ ಅವಸ್ಥೆಗಳು ಬರಂದಿ ಲೆಕ್ಕ ತೂಪಿನಂಚಿನ ಸುರುಟು ಬತ್ತನಾಗ ಬತ್ತದ ಬೂರಿ ಬಕ್ಕ ಐಡ್ದು ಮಿತ್ತ ಬರ ಪ್ರಯತ್ನ ಮಲ್ಪಣಂಚಿನ ಪ್ರಮೋಟಿವ್ ಅವು ಬತ್ತದಾತಂಡ ಐತ ಬಲನ ಸಾಧಿಸಾದಾತಂಡ ಬಣ್ಣಗ ಬೊಕ್ಕ ಮಲ್ಪಣಂಚಿನ ಕ್ಯೂರೇಟಿವ್ ರಿಸಲ್ಟ್ ಕೊರಲ್ಲ ಯಾವ ಕೊರಂದು ಪೆರ್ಲ ಬಟ್ ಪ್ರಿವೆಂಟಿವ್ ಅಂಡ್ ಪ್ರಮೋಟಿವ್ ವೇಟ್ ಯೋಗ ಖಂಡಿತವಾದ ರಿಸಲ್ಟ್ ಕೊರ್ತು ಇತ್ತ ನಮ್ಮ ಐಡ್ ದಂಚಿ ಬೈ ಋಷಿಕಳ್ನ ಪರಂಪರೆ ದಂಚಿ ಬರ್ಕ ಆರ್ನ ದೈವ ದೇವೇರ್ನ ಒಂಜಿ ಪಂಡೇರು ಆರ್ನ ಒಂಜಿ ಪ್ರಶ್ನೆ ದೈವಗು ದುಂಬು ಪೂಜನ ದೇವರಿಗೆ ದುಂಬು ಪೂಜನ ಅಂತ ಕೇಳಬೇರೆ ಒಂದು ಇನ್ನೆನ್ನ ನೆಕ್ಕು ಉತ್ತರ ಕೊರ್ರ ಯಾನ ಒಂದು ಸೂಕ್ತ ವ್ಯಕ್ತಿ ಅತ್ತಿ ಹೌದಾದ ಕೇಂಡ ನಮಕಿತ್ತೆ ಐಟ್ ರಡ್ಡು ಕ್ರಮ ಉಂಡು ಇತ್ತೆ ಅರೆಗೆ ಉತ್ತರ ಕೊರಕ ಏನ್ ಚಂದ ಕೇಂಡ ಇತ್ತೆ ತುಲೆ ನಮ್ಮ ದೈವಳಿಗೆ ನಮ್ಮ ಸುರುಕು ನಮ ಉಂಡೊಂದಂಡ ಕೈಕಾರ ಗಟ್ಟಿ ಅಂಡ ಮಾತ್ರತ್ತ ಬೊಕ್ಕೊಂಜಿ ಕಡೆ ಪೋಯರಾಪನೆ ಆಂಡ ನಮ ಇಂಚ ಅಲ್ಪ ತುಳುಟೊಂಜಿ ನುಡಿಕಟ್ಟುಂಡು ದೇವೇರ್ದಿ ಇದು ಕಂಡ ಬಿತ್ತುಡು ಒಂಜಿ ಎಡ್ಡೆ ಕೆಲಸ ಮಲ್ಪೊಟ್ಟ ಸುರುಕು ಅವಳು ಮಿತ್ತ ಶಕ್ತಿಯಿಂದ ಹೋಗ್ಲ ಐಕ ನಮ್ಮ ಸುರು ಆರಾಧನೆ ಮಲ್ಪೊಂಡು ಇನಿ ದೈವಾಲಯಂಕ್ಲೆಗ್ ನೇಮಕೋಲ ಆವಡುಂದಲ್ಲ ಎಂಚಿನ ಒಂಜಿ ತುಳಸಿ ಕಟ್ಟೆನ ಅತ್ತ ನನ್ನೊಂಜಿ ಕಡೆ ದೇವರಿಗೆ ಒಂಜಿ ಕೈಕಾಣಿಕೆ ದೀಪಿನ ಕ್ರಮ ಉಂಟು ಆ ಕೈಕಾಣಿಕೆ ದೀದ್ ಬೊಕ್ಕ ಕೆಲಸ ಮಲ್ಪೊಂಡು ಅರ್ಥ ಅಂಡೆ ಇಂಚ ಕೆಲಸ ಕೆಲವೊಂಜಿ ಸರ್ತಿದಾದ ಊರುದ ಪ್ರಮುಖ ದೈವಸ್ಥಾನ ಸರ್ತಾವಡು ಸರ್ತಾನಗ ಆ ದೈವ ಪಂಪುಂಡು ಎನ್ನ ದೇವರ ಸಾನ್ನಿಧ್ಯ ಪಾರ ಪಡೆಯಲು ಬುಡುದುಂಡು ಅವೇನು ಸರಿ ಮಲ್ಪು ರಡ್ಡುಲ ಉಂಡು ದೇವಸ್ಥಾನ ದೈವಸ್ಥಾನ ಪರಿವರ್ತನೆ ಆಪುಂಡು
ದೇವಸ್ಥಾನ ಪರಿವರ್ತನೆ ಎಲ್ಲ ಆಪಿನ ಉಂಟು ಬೊಕ್ಕೊಂಜಿ ಎಂಕ ತಮಾಷೆ ತೋಜುಂಡು ದೈವ ದೇವರಿಗೆ ಇಜ್ಜಂದಿನ ವಾರಂಟ್ ನಂಕದಾಯಕ್ ನರಮನೆ ನೆತ್ತ ನಡುಟು ಒಂಜಣ್ಣರೆ ದುಂಬುಕೋ ನೋಡು ದುಂಬು ನೆಟ್ ಸಾಮಾಜಿಕ ಜಾಲತಾಣಕ್ಕೆಲ್ಲ ಬತ್ತಿನ ಪ್ರಶ್ನೆಗೆ ಉತ್ತರ ಕೊಡ್ಚಿಂದಂಡ ನಮ್ಮ ದಾದಗೆ ಮಡಿತ ಅಂದ ಆಪುಂಡು ಅಂಚೆ ಒಂಜಿ ಶಿವರಾಜ್ ಪೂಜಾರಿ ಬಣ್ಪನಾರು ಪ್ರಶ್ನೆಗೆ ತುಳ್ಳೇರು ದಯಾನಂದರೆ ಇರು ದಾಯ ಜನಕುಲೇನು ದೈವನ ಭೂತ ಪಣದಲ್ಲಿ ಎಪ್ಪೆರೆ ಬಲ್ಲಿ ಪಣದ ತಪ್ಪು ಮಾಹಿತಿ ಕೊಡ್ತು ಸಾಧಿ ತಪ್ಪ ಬರ ಫಸ್ಟ್ ಭೂತ ಪಣಪುನ ಶಬ್ದ ಓವು ಭಾಷೆಯದು ಬತ್ನ ಪಣದು ತೂಂಡ ಭೂತ ಸಂಸ್ಕೃತ ಪದ ಸರಿ ಅವು ಯಾನ್ ಲೋಪ ಭೂತ ಪಂಡ ಕಾಲಿ ಕುಲೆ ಪಣದ ಅರ್ಥತ್ ಸರಿ ಸಂಸ್ಕೃತದ ಭೂತ ಪಂಡ ಕುಲೆ ಸತ್ಯ ಉಂದುಲ ಸರಿ ಅಂಚ ಕುಲೆ ಅಂದಲ ಉಂಟು ನಿಜ ಶಕ್ತಿ ಅತಿಮಾನುಷ ಚೇತನ ಪಂಚಭೂತರದ ಆಯಿನ ಪ್ರಾಕೃತಿಕ ಶಕ್ತಿ ಪಣದು ನಾನಾ ಎಡೆ ಅರ್ಥ ಉಂಡು ಕಾಲಿ ಭೂತ ವಿಕಿಪೀಡಿಯಾ ತೂದು ಜನಕ್ಲಿನ ಭೂತ ಲೆಪ್ಪೊರ್ಚಿ ಪಣದು ಸಾಧಿ ತಪ್ಪ ಒಡ್ಚಿ ಸಂಸ್ಕೃತ ಡಿಕ್ಷನರಿಡ್ ಕರೆಕ್ಟ್ ಅರ್ಥ ತೂದು ಪನ್ಲೆ ತೆರಿನಾಕ್ಲಿನ ವಿದ್ವಾಂಸರು ಭೂಮಿ ಗಾಳಿ ವಾಯು ಅಗ್ನಿ ಆಕಾಶನ ಪಂಚಭೂತ ಅಂದ ಪಣ್ತೇರು ಪಂಡ ಐನು ಪ್ರಾಕೃತಿಕ ಶಕ್ತಿನ ಪಂಚಭೂತ ಅಂದ ಪಂಡೇರು ಪಂಡ ಒಂಜಿ ಶಕ್ತಿಲ ಭೂತನೆ ಇರ್ನ ಲೆಕ್ಕದಲಕ ಭೂತ ಕುಲೆ ಪಂದ ಆಂಡ ಅಕಲಿಗೆ ಪ್ರಾಕೃತಿಕ ಶಕ್ತಿನ ಭೂತ ಲೆಪ್ಪೆರೆಗೆ ಮರಲೆ ಪನ್ಲೆ ಗಾಳಿ ಉಸಿರಾದ ಬೋಡು ಮುನಿಂಡ ಚಂಡಮಾರುತ ನೀರು ಪರಿಯರ ಕೃಷಿಗೆ ಬೋಡು ಮುನಿಂಡ ಸುನಾಮಿ ಪ್ರವಾಹ ಅಂಚಿನ ಅಗ್ನಿ ಭೂಮಿ ಆಕಾಶ ಓಲಿ ಯೂಸ್ ಆಪುಂಡು ಮುನಿಂಡ ಅಂಚನೆ ನಂಬಿನ ದೈವ ಭೂತಲ ಎಡ್ಡೆಗೆ ಎಡೆ ಅಂಡ ತಪ್ಪು ಅನ್ಯಾಯಗೆ ನಡತಂಡ ಸುನಾಮಿ ಚಂಡಮಾರುತ ಲೆಕ್ಕ ನಮಕ್ ನಂಬಿನ ಭೂತ ಒವೇ ಪ್ರಾಕೃತಿಕ ಶಕ್ತಿ ಹಿರಿಯಾಕ್ಲಿಗೆ ಗೊತ್ತುದಾಂತೆ ಅವೇನ ಭೂತ ಪಣದು ಮಣ್ತು ಪ್ರೋಗ್ರಾಮ್ಡ್ ಮಣ್ತೇರು ಅವು ಈರ್ನ ತಪ್ಪು ಕಲ್ಪನೆ ದಾಯಪಂಡ ನಮ್ಮ ಹಿರಿಯಾಕ್ಲಿಗೆ ಶಾಲೆದ ಎಜುಕೇಷನ್ ಇಪ್ಪಂದೆ ಅಕ್ಕುಲು ನಮರ್ದಲ ಬ್ರಿಲಿಯಂಟ್ ಆದಿರು ನೆನಪುದಿಲೆ ಅಂತ ಮೇರು ಶಿವ ಏರು ನಮ್ಮ ಶಿವರಾಜ್ ಪೂಜಾರಿ ಬಂಡೇರು ಶಿವರಾಜ್ ಪೂಜಾರ್ಲೆ ಯಾನು ಇರುಡ ಪನ್ಪನೆ ಸರಿಯಾದ ಯಾನೋದಿನ ಹತ್ತೊಂದು ಪಣಪ್ಪನವೇ ಇದ್ದಿ ಆಂಡ ಸರಿ ತೂಲೆ ವಾಯುನು ಪಂಚಭೂತಡೊಂಜಿ ಭೂತ ಓಲಾನ್ಲ ನಿಕುಲು ಬನ್ನ ವಾಯುಭೂತ ಅಂದು ವಾಡಿಗೆ ಲೆಪ್ಪರ ಗಾಳಿನ ಯಾನು ಬಂಡ ಚರ್ಚೆ ಹತ್ನಕ್ಕೆ ಉತ್ತರ ಕೊರಡು ಒಂಜಿ ನೀರಿನ ಜಲ ಅಂದ ಬಂಡ ಓಲ ಜಲಭೂತ ಅಂದ ಲೆಪ್ಪರ ಭೂಮಿಭೂತ ಅಂದ ಲೆಪ್ಪರ ಇಜ್ಜಿ ಭೂತ ಅಂದ ಬಣಪನ ಆ ಪೊರ್ತುಡ ಪಂಚಭೂತಾತ್ಮಕ ದೆತ್ತನೋಡು ಒಂಜಿನೆ ಅಂಚಂದು ಯಾನದ ಆಯ ಪಣಪಿನ ಕೆಂಡ ಭೂತ ಪಣಪನವೇನು ದೈವಳಿಗೆ ಹತ್ತೊಂದು ಪಣಪಿನತ್ತೆ ದೇವರೆಗಲ ಭೂತ ಪಣಪನಂಚಿತ್ತಿನ ಶಬ್ದದ ಉಲ್ಲೇಖ ಉಂಡು ಇಜ್ಜಿಂದ ಬಿಲ್ಕುಲ್ ಪಣಪೂಜೆ ಹತ್ತೊಂದು ಯಾನು ಸಾಧಿಸವನ್ಲಜ್ಜೆ ಆಂಡ ದಾಯನಮ ವಿಷ್ಣುಭೂತ ಶಿವಭೂತ ಕೃಷ್ಣಭೂತ ಪಣಪೂಜೆ ಅಂಡ ಪಾಂಡ್ರೆ ಆತೊಂಜಿ ಸೊಗಡಾಪುಜಿ ದಾಯಗಂಡ ನಮ್ಮನ್ನು ಶಕ್ತಿಯಿಂದ ಎಡ್ಡೆಡ್ಡೆ ಶಬ್ದ ಉಂಡು ಅಂಚೆನೆ ದೈವಳೆಲ್ಲ ಯಾನು ಭೂತ ಅಂದ ಪಂಡ್ರೆ ಮಲ್ಲಿಂದ ಪಣಪನತ್ತೆ ನಮಕ್ ದುಂಬುದ ಬುಧರ ಅನ್ನೆರೆ ಶುಕ್ರವಾರ ಬಿಟ್ಟಂಡ ಕೂರೆ ಬುಧವಾರ ಬಿಟ್ಟಂಡ ಬೊಗ್ಗಿ ಅಂಗಾರೆ ಬಿಟ್ಟಂಡ ಅಂಗಾರೆ ನಕ್ಕುರೆ ಇತ್ತೆ ಮೇರು ಕೇನ್ನಾರ್ನ ಹಿರಿಯಾಕ್ಲಿಲ್ಲ ಅಂಚಿನ ಬುಧರಿಪು ಇತ್ತೆ ಆರ್ನ ಜೋಕ್ಲೆಗೆ ದೀಪೇರ ಇಜ್ಜಿ ಯಾನು ದಾಯ ಬಂಡೆ ಒಂದಿನ ಯಾನೊಂದಿನ ದಾಯ ಪ್ರತಿಪಾದನೆ ಮಲ್ತೊಂದುಳ್ಳೆ ಕೆಂಡ ಒಂಜಿ ಸಮಾಜ ಓವು ನಮನ ಹಿಂದವಿ ಸಮಾಜ ಅಂತ ದುರದುರ ಅಕ್ಲಿನ ಮುಟ್ಟ ಬರೊಡ್ಡ ಅಕುಲು ಎಂಕ್ಲೆಗೆ ಸರಿಯಾಯಿನಂಚೆತ್ತನ ಬಲ ಧೈರ್ಯ ಬೋಡು ಪಂಪ ನಿಲ್ಲಿಟ್ಟು ಒಂಜರ್ತ ಅಂದಂಡ ಕುಡಂಜಿದಾದ ಕೆಂಡ ಇಡೇ ಬತ್ತಿನಂಚೆತ್ತನ ಅಧ್ಯಯನ ಕಾರ್ಯರು ದ ಭೂತವರ್ಷಿಪ ತುಳುವಾಸಂದ ಬರೆ ಪೆರಡೆಂಕ್ಲೆ ಬೇಜಾರಾತು ಅಂದು ಅವೇನು ಭೂತಾರಾಧನೆಂದೇ ಬರೆ ಪೆರಡೆ ಬೇಜಾರಾತು ಅಂದ ಅವಳು ಬರೇನೆಕ್ ದ ಡೆವಿಲ್ ವರ್ಷಿಪ ತುಳುವಾಸಂದ ಬರೆ ಪಾಶ್ಚಾತ್ಯರು ಬರೆಯಿಂದ ಬೇಜಾರಜ್ಜಿ ಭಾರತೀಯರ್ಲ ಪಂಡ ತುಳುವನೆಲ್ಲ ತಕುಲ್ಲ ಅಂಚಿನ ಬರೆಯರು ದ ಡೆವಿಲ್ ವರ್ಷಿಪ ಪಂಡ ಭೂತ ಪಂಡ ಡೆವಿಲ ಒಂದು ಪ್ರಶ್ನೆ ಜುಮಾದಿ ಡೆವಿಲ ಜಾರಂದಾಯ ಡೆವಿಲ ಉಂದೇನು ನೆಕ್ಕೊಂಜಾರಿಗೆ ಉತ್ತರ ಕೊರ್ಪೆ ಒಂದು ಡೆವಿಲ ಅಪಗ ಅತ್ತು ಯಾನ ಪಣಪಿನ ದಾಯಕೆಂಡ ಭೂತ ಸಂಸ್ಕೃತ ಶಬ್ದ ಆರ್ಯ ಬಂಡೇರಿ ದೈವ ಸಂಸ್ಕೃತ ಶಬ್ದ ಅಂದ ಬಂಡೇರಿ ನಮ್ಮ ಮಕ್ಕಳು ಸತ್ಯ ಅಂದಲೆ ಎತ್ತು ಅಂತಾರೆ ಸತ್ಯ ಲೆಪ್ಪೊಲಿ ಅತ್ತ ಸತ್ಯ ಅಂದ ಲೆಪ್ಪೊಲಿ ಅತ್ತ ಹೊರತಾದು ಏರೆಲ್ಲ ಅಜ ತಪ್ಪವನ ಕೆಲಸ ಕತ್ತಲ್ ಸಾರ ಮಲ್ಪುಜರು ಕುಡಂಜನ್ನ ಇತ್ತೆ ಈರ್ನ ಎದುರೇ ಬಣಪನ ಯಾನು ಸುರುಕು ಬೆತಬೇತ ತಳಮಟ್ಟದ ವಿಭಾಗದ ಕುಳ್ಳ ಇತ್ತ ನಿಕ್ಲಿನ ಕುಳ್ಳ ಅವನ ದಾಯಿ ಗೊತ್ತುಂಡೆ ತುಲೆ ಒಂಜಿ ಮುರಣನ್ ಚರ್ಚೆಡು ದಾದಾಂಡಗೆಂಡ ಪರಶುರಾಮೇರ್ನ ಬಗ್ಗೆ ಚರ್ಚೆ ಬರ್ತನೆ ಅತೆ ಅಪ್ಪಗ ಅರವಿಂದಣ್ಣ ಸ್ಪಷ್ಟ ಉತ್ತರ ಕೊರಿಯ ಯುಗತ ದಾಲೆ ತೂಲೆ ಯಾನ್ ಬಂಡ್ಬಿನೆ ಒಂಜಿ ಸುರು ಪ್ರಶ್ನೆ ಬತ್ತುಂಡತ್ತೆ ಉತ್ತರ ಕೊರೆ ಅವಕಾಶ ಪ್ರಶ್ನೆ ಬರುಡು ನೆಟ್ ಐದು ಉತ್ತರ ಕೊರೆ ಅವಕಾಶ ತಿಕ್ಕೊಂಡು ಅಪಗ ಪರಶುರಾಮೆ ಪಂಡ ಏರು ಸುಬ್ರಹ್ಮಣ್ಯ ಪಂಡ ಏರು ಅತೆ ನಾಗೆ ಪಂಡ ಏರು ಸರ್ಪೆ ಪಂಡ ಏರು ನೆತ್ತ ಬಗ್ಗೆ ಜನಕ್ಲೆ ಜ್ಞಾನದ ಫಲ ತಿಕ್ಕೊಂಡು ಒಂದು ಮಾತ್ರ ತಂದೆ ಈ ಒಂಜಿ ಎಲಿಲ್ಯ ವಿಷಯಡ್ ಪಂಜಾತ ಕಿಂಕುನ ಕೆಲಸ ಮಲ್ಪೊಡ್ಚಿ ನಿಗ್ಲೆಗೆ ಮಾತೆರೆಗ್ಲ ಎಡ್ಡೆ ಸುಜ್ಞಾನ ತಿಕ್ಕೊಂಡು ದಾಲ ಬೇಜಾರು ಮಲ್ಪೊಚ್ಚು ಸೊಲ್ಮೇಲೆ ಎನ್ನ ಪಾತೆರಡುದಾಲ ನಿಗ್ಲೆಗೆ ಬೇಜಾರಾದಿತ್ತು ನಂಗೆ ವಿಷಾದ ಉಂಟು ನಮಸ್ಕಾರ ದಯಾನಂದರೆ
ಇರಡ ಎನ್ನ ಒಂಜಿ ಇಂದು ರಿಕ್ವೆಸ್ಟ್ ಅತ್ತ ಮಾತೆರಡ್ಲ ನಮ್ಮ ಎಲ್ಲೆಲ್ಲೇ ವಿಷಯ ಪಾತಂದು ಮಲ್ಲ ಮಲ್ಪುಣ ಬೊಜ್ಜಿ ನಮ್ಮ ಒಂಜಿ ವಿಷಯ ಉಂಡು ತೆಂಗಿನಕಾಯಿಗೆ ಕೊಡುವ ಬೆಲೆಯನ್ನ ಗೆರಟೆಗೆ ಕೊಟ್ಟ ಅಂತ ನಮ್ಮ ಇನಿದ ಹೊರರ ಈ ಕಳಕುಳು ದಾದಾಪುಂಡು ಪಂಡಂದಾಂಡ ಮೂಲ ವಿಷಯ ಉಪಯೋಗ ಆಪುಂಡ ಐತ ವಿವರಣೆನ ವಿಮರ್ಶನ ಆಪುಂಡ ಬುಡ್ದು ಈ ವೈಯಕ್ತಿಕವಾದ ಅಭಿಪ್ರಾಯಗಳೇನೆ ಮತ್ತೆ ಹೇರಿಕೆ ಮಲ್ತೊಂದು ಅತ್ ನಮ್ಮನೆ ಏನ್ ಪ್ರತಿಪಾದನೆ ಐಕ್ಯ ಸಮಯ ಪೋದಾಪುಂಡು ಅಂಚೆನ ಹಿಡ್ದವರ ಮತ್ತೆ ಒಂಜಿ ಪಣ್ಪೆ ಯೋಗದ ಬಗ್ಗೆ ಆಸಕ್ತಿ ಬರೋಡು ಅಂತಂಡ ಸುರುಕು ಈ ಅನುಮಾನ ಪೋದ ಐತಮಿಕ ಗೌರವ ಅಭಿಮಾನ ಬರೋಡು ನಂಡ ಅಭಿಮಾನ ಪೂರ್ವಕವೇನಂಚುತ್ತನ ಶಬ್ದೊಡೆ ಅವೇನ್ ಲೆಪ್ಪೋಡು ದೈವಾರಾಧನದ ಬಗ್ಗೆ ಆಯ ಅಭಿಮಾನ ಎನ್ನ ಎಂಗ್ ದೇವರಿಗೆ ಸಮಾನವೇನ ಶಕ್ತಿಲು ಪಣ್ಪನ ಅಭಿಮಾನ ಬತ್ತಂಡ ಐತೊಳೆ ಆಳವಾದ ಅಧ್ಯಯನ ಮಲ್ಪನಂಚಿತ್ತಿನ ಅವಕಾಶ ಮನಸ್ಸು ಬರ್ಕೊಂಡು ಈ ರೀತಿ ಬೊಕ್ಕ ಸಮಾಜಡು ಮಾತಿರ್ಲ ನಮ್ಮಕ್ಲೇನ ಪತೊಂದು ಪೋವೊಂದು ಓಲ್ಲ ಭೇದ ಇಜ್ಜಿ ಭೇದ ಪಣ್ಪನಮ ಎನ್ನೊಂದಿನ ಪಣ್ಪನವೇನು ಪ್ರಕಟ ಮಲ್ಪೆರೆ ಬೋಡದು ಈ ಕಾರ್ಯಕ್ರಮ ಎಡ್ಡೆ ಅಂಚೆನ ಹೇಳ್ತಾರೆ ನಮ್ಮಂಚೂರು ದುಂಪೋಯ್ ಅಂದ್ ಎಲ್ಲೆಲ್ಲಿ ವಿಷಯ ಮಲ್ಲ ಸಂಗತಿ ಮಲ್ಪ ಇಂಚಿನ ತುಳಿಪು ಬಂದಾಗ ಬರ್ಪುಂಡು ಸಹಜವಾದ ಅಂಡ ಏಪಲ್ಲ ಚರ್ಚೆ ಅಂತ ಪಂಪಿನಂಚಿನ ಐಟ್ ನಂಗೆ ಮೂಲ ಪ್ರಯೋಜನ ಇಂಚಿನ ಒಂಜಿ ಆವಡು ಅತೆ ಒಂಜಿ ಆರೋಗ್ಯಕರ ವಾತಾವರಣ ನಿರ್ಮಾಣ ಇನ್ನೀಗ ನಮ್ಮ ಎದುರು ಒಂಜಿ ಸವಾಲುಂಡು ಇನ್ನಿದ ನಂಕ ದೈವ ದೇವರ ಮತ್ತೊಂದು ಚೂರಾಣ್ಣ ಅಭಿಮಾನ ಉಂಡು ಇದೇನೇನೆ ನನ್ನದು ಇತ್ತೊಂಜಿ 14 ವರ್ಷದ ಹುಡುಗಗೆ ಎಂಚ ಎಕ್ಸ್ಪ್ಲೇನ್ ಮಲ್ಪರು ಒಂಜಿ 20 ವರ್ಷದ ಜವನಿಗೆ ಎಂಚ ಎಕ್ಸ್ಪ್ಲೇನ್ ಮಲ್ಪರು ಏರ ಒರಿಯರು ಏನ ರಡ್ ಮುಜ್ಜನಂದ ಇವ 11 ಪೈಲಟ್ ಆತನ ಏನ 11 ಡ್ಯಾನ್ಸರ್ 11 ವಿಶೇಷ ಅಪ್ಪಣ್ಣ ಅಂಚಿನ ಒಂಜಿ ವೃತ್ತಿ ಪ್ರವೃತ್ತಿ ಇತ್ತಂಡ ಮೂರನೇ ಒಂಜಿ ಪೂಜಾರ್ಲು ಬೊಕ್ಕೊಂಜಿ ಕಡ್ಡೆಟ್ಟು ಕುಲೊಂದು ಪಂಪೇರು ಬೊಂಬಾಯಿ ಇತ್ತನರಿಗೆ ಹೆಚ್ಚಿಡ ಬತ್ತದೊಂದು ಅದು ಊರಿಗೆ ಬತ್ತ ಎಣ್ಣೆ ಖಂಡಿತ ಏತೋ ಕಡೆ ಒಂಜಿ ದೈವಸ್ಥಾನಡು ಎಂಕ್ ದೈವದ ಕೆಲಸನೇ ಬರ್ಚಿಂದು ದೂರ ಇತ್ತಿನ ಒಯ್ತಂಬ ಇದೆ ದೈವಳಿಗೆ ಅರ್ಕಂಜಿ ಮೈತೊಂದಿನ ರಾಪ ಒಂದು ಬತ್ತದ ಗಡಿ ಬತ್ತಿದಿನ ಮುಕ್ಕಲ್ ಅಂಚಾನೆ ಹಿಡ್ದವರ ನಮ್ಮ ನೆನ್ನ ಎಂಚಿನ ಅವೇ ಆರೋಗ್ಯಕರವಾದ ವಿಚಾರ ಮಲ್ಪ ಅತೆ ಇತ್ತೆ ಯೋಗದ ಬಗೆಟ್ ನಮ್ಮ ಪಾತೆರೊಂದು ಪೋನಾಗ ಅಣ್ಣರು ಈರು ಬತ್ತು ಉಂತೈನಂಚಿತ್ತನ ನಮ್ಮ ಋಷಿ ಪರಂಪರೆದ ಬತ್ತು ವೇದ ಅಲ್ಪಡ್ದು ಬಕ್ಕ ವಿಭಾಗ ಅಂಡ್ ವಿಭಾಗದ ಐತಲ ಅಧ್ಯಯನ ಒಂದು ಪೋಂಡು ನೆಕ್ ಕೂಡ 4 ಉಪವೇದ ಬತ್ತುಂಡು ಆಯುರ್ವೇದ ಧನುರ್ವೇದ ಗಾಂಧರ್ವ ವೇದ ಸ್ಥಾಪತ್ಯ ವೇದ ಒಂದು ಉಪವೇದ ಅಂದ್ರೆ ಒಂಜಿ ಕಾಲುಡು ಭಾರತಡು ಗುರುಕುಲ ಪದ್ಧತಿ ಇತ್ತಂಡು ಬಾರಿ ಒಂಜಿ ಪೊರ್ಲುದ ವಿದ್ಯಾಭ್ಯಾಸದ ಕ್ರಮ ಇತ್ತಂಡು ಅಲ್ಪ ಈ ಗುರುಕುಲೋಡು ಕೂಡ ಮೂಲು ಚರ್ಚೆ ಬಿಡ್ಚಿ ಆಯನ ಉಂತದಿತ್ತೇರ್ ಮೇನ್ ಉಂತದಿತ್ತ ಜ್ಞಾನ ಬೋರ್ಡ್ ಒಂದು ಪೊಗ್ಗಿನ ಏರೆಗ್ಲ ಜ್ಞಾನ ಕೊಡ್ತೇನೆ ಜ್ಞಾನ ಕೊಡ್ತೇವೆ ಅಂದ್ರೆ ನಮ್ಮೆಟ್ ಶಿಶುನಾಳ ಶರೀಫೆರೆಗೆ ಗೋವಿಂದ ಭಟ್ರು ಕೊಡ್ತೇವೆ ಅಂಚಾನೆ ಹಿಡ್ದವರ ಅತ್ತ ಅಂಬೇಡ್ಕರ್ನ ಗುರುವೇ ಏರು ಗೊತ್ತುಂಟು ಅಂಚಾನೆ ಹಿಡ್ದವರ ನಂಗೆ ಅವು ಚರ್ಚೆ ಬಿಡ್ತು ದಾಯ ಪಂಡ ನಂದು ಪೂರ ಯಾನ್ ಪಣ್ತೀನಿ ಅಂಚಿನ ಈ ಅವಮಾನದ ನೆಲೆ ಹಿಡಿದು ನಮ್ಮ ಪಿದಾಯಿ ಬರುಡು ನಮ್ಮ ಅವಮಾನ ಮಲ್ತೊಂಡಂಚಿನ ನಮ್ಮ ಮಕ್ಕಳೇ ನಮ್ಮ ಅನುಮಾನ ಮಲ್ತೊಂಡಂಚಿನ ಬುಡ್ದು ಒಂಚೂರು ಅಭಿಮಾನ ಬೋಡು ಅಭಿಮಾನ 11 ನಮ್ಮ ಅಧ್ಯಯನಕ್ಕೆ ಬೋಡು ದಾಯ ಪಂಡಂದಂಡ ಫಾರಿನ್ ಮಾತ ಎಜುಕೇಶನ್ ಸಿಸ್ಟಮ್ ಸುರುತ ಆ ಒಂಜಿ ಬಾಲೆಗ್ ಯಾನ್ ಈ ದೇಶದ ಪ್ರಜೆವಣ ತಿಗಲ ತಟದ ಬಣಪೆ ಯಾನ್ ಈ ದೇಶದ ಅವೇ ನಮ್ಮ ಮಕ್ಳಿಗೆ ಬಡ ಭಾರತೀಯ ಇಂಚ ಎಜುಕೇಶನ್ ಸಿಸ್ಟಮ್ ಡೇ ಬೊಡ ಏನತ್ತ ಬದಲಾವಣೆ ಬತ್ತಿ ನಡೆದವರ ಇನ್ನಿ ನಮ್ಮ ಕಾಲಿ ಕಣ್ಣು ಬುಲ ಒಂದಿಲ್ಲ ಒಂಚೂರ ನಮ್ಮ ತಾಳ್ಮೆ ಒಪ್ಪಡು ಸರಿ ಮಾತಿರ್ನಲ್ಲ ಅಭಿಪ್ರಾಯ ಅಂದೊಂದು ಬಣಕ ಅಂದ ಆದುಪ್ಪ ಅಂದ ಬೇತೆ ಐಕ್ ಬೊಡ ಏನತ್ತ ಚರ್ಚೆ ಆಯ್ರ ಉಂಡು ಒಂದೊಂದು ವೇದಿಕೆ ಆವಡ ಆರೋಗ್ಯಕರವಾದ ಚರ್ಚೆ ದುಂಪವಾಡ ಸೊ ವೇದ ಉಪವೇದ ಈ ವೇದೊಳೇನು ಸರಿಯಾದ ಅಧ್ಯಯನ ಮಲ್ಪೊಡ್ಡ ಐಕ್ ಶಿಕ್ಷಾ ನಿರುಕ್ತ ಕಲ್ಪ ಜ್ಯೋತಿಷ್ ಛಂದಸ್ಸು ಜ್ಯೋತಿಷ ಒಂದು ಪೂರ ವೇದನ ಅಧ್ಯಯನ ಮಲ್ಪರೆ ಬತ್ತಿನಂಚಿನ ನೆನ್ನ ಪೂರ ಅಧ್ಯಯನ ಮಲ್ತೊಂದು ಬತ್ತಿನಾಯೆ ಒಂಜಿ ಸಮರ್ಥ ವ್ಯಕ್ತಿಯಾದ ಗುರುಕುಲೋಡ್ದು ಪಿದಾಯಿ ಬರೋಂದಿತ್ತೆ ನೆಕ್ ಬೋಡಾಯನ ಪೂರ ವ್ಯವಸ್ಥೆ ಅವಳು ಗುರುಕುಲೋಡು ಇತ್ತಂಡು ಅಂಡ ದಾನೆ ಅಂಡ್ ನಮ್ಮ ಒಂಜಿ 200-300 ವರ್ಷಡಂತೂ ನಮ್ಮ ಎಜುಕೇಶನ್ ಸಿಸ್ಟಮ್ನೇ ಮುಲ್ಪ ಬದಲು ಮಲ್ತ ಪಾಡಿಯರು ಇನ್ನೀಗ ನಂಗೆ ಅನುಮಾನ ಅವಮಾನ ಬರಲ್ಲ ಕಾರಣದಾದ ಪಂಡ ಆ ಏರ ಆಕ್ರಮಣ ಮಲ್ತೇರ ಅಕುಲು ನಮ್ಮನ ಪತದಿಯರ ಮಲ್ತಿನಂಚಿನ ಮನಸ್ಥಿತಿ ಉಂಡತೆ ಅವು ನಮ್ಮನ್ನ ಇನ್ನಿಲ್ಲ ಚಲಿ ಬಿಡ್ತುಜಿ ನಂಗೆ ಇನ್ನಿಲ್ಲ ಚಲಿ ಬಿಡ್ತುಜಿ ಅಂಚಾನೆ ಹಿಡ್ದವ ನಂಗೆ ಇಂಚಿನ ಮಾತ ಪ್ರಶ್ನೆಗಳು ಬರ್ಪಿನಂಚಿನ ಸಹಜ ನಮ್ಮಲ್ಲ ಒಂಚೂರು ತಾಳ್ಮೆ ಉಪ್ಪೋಡ ಹಾಕೊಂಡು ಅಂದ ಅಂಚಿನ ಅಕಲ್ ಕೇಣ ಸಮ ಅಕಲ್ ಐಕ ಅಧ್ಯಯನಗೊಂದು ಬರಡು ಅಧ್ಯಯನಗೊಂದು ಬತ್ತನಕ್ಲಿಗೆ ಉತ್ತರ ತಿಕ್ಕು ದೂರಡು ಕುಲ್ಲೊಂದು ಕಲ್ಲದಕ್ಕನಾಗದ ಅಲ್ಲ ತಿಕ್ಕಂದ ಈರು ಒಂಜಿ ವಿಷಯ ಹೋಗಾಂಡ ಬೋಡುಂದಂಡ ಬಲೆ ಅಧ್ಯಯನ ಮಲ್ಪುಲೆ ಉಲೈ ತೊಡಗಿ ಸಾವಣ್ಲೆ ಅಪಗ ಈತ ಸತ್ಯಾಂಶ ತತ್ವಾಂಶ ಗೊತ್ತಾಪುಂಡು ನಂಗೆ ಏಪಲ್ಲ ಪ್ರಕೃತಿ ಅನ್ಯಾಯ ಮಲ್ಪುಜಿ ಒಕ್ಕ ಆರೊಂಜಿ ಪಂಡೇರು ಪ್ರಕೃತಿ ಶ್ರೇಷ್ಠನೇ ಅತ್ತೊಂದು ಪಂಡ್ರೆಜ್ಜಿ ಅಂಡ ಪ್ರಕೃತಿ ಹಿಡ್ದಲ ಶ್ರೇಷ್ಠ ಉಂಡ ಅವು ಉಂಡು
ಪ್ರಕೃತಿ ನಿರ್ಮಾಣ ಅಂಚ ನಡೆದಾರ ಐತ ಪೂರ ಅಧ್ಯಯನ ಮಲ್ತೊಂದು ಪೋತಿನಕಲು ಋಷಿಕಳ್ನಾಕಳು ಆ ಪೂರ ಸಮಸ್ತನ್ಲ ವೇದನ ಆ ಜ್ಞಾನ ಭಂಡಾರುಡು ಮಾತ ಪಾಡೊಂಡಿರು ಐಡ್ದು ಬೊಕ್ಕ ಭಾರತಡು ಬೊಕ್ಕೊಂಜಿ ವ್ಯವಸ್ಥೆ ಇತ್ತಂಡಿಗೆ ಚಕ್ರವರ್ತಿ ಏಕಚಕ್ರಾಧಿಪತ್ಯ ಅಲ್ಪ ಬೊಕ್ಕೊಂಜಿ ವ್ಯವಸ್ಥೆ ಬತ್ತಂಡಿಗೆ ಎಂಚ ಚಕ್ರವರ್ತಿಗೆ ಒರಿಯಾಗಿ ಆಳ್ರೆ ಅಸಾಧ್ಯ ಏನಂಚಿನ ಪೊರ್ತುಡು ಐನ ಮಹಾಮಾಂಡಲಿಕ ಮಾಂಡಲಿಕ ಐಡ್ದು ಬೊಕ್ಕ ಬೀಡು ಗುತ್ತು ಒಂದು ಪಂಡದ ಇಂಚಿನ ವ್ಯವಸ್ಥೆ ಮಲ್ತರಿಗೆ ಅಖಂಡ ಭಾರತಡು ಇಂಚಿನ ವ್ಯವಸ್ಥೆ ಇತ್ತಂಡ ಒಂದು ಪಂಡದ ಅಧ್ಯಯನ ಮಲ್ತಿನಕಲು ಉಲ್ಲೇರು ಇಂಚಿನ ವ್ಯವಸ್ಥೆ ಇತ್ತಂಡ ಅಂದು ನಮ್ಮ ಮಾತ ಗುತ್ತುದ ಬೀಡುದ ಮಾತ ವ್ಯವಸ್ಥೆಯನ್ನು ತೂಯಿನಾಗ ಅಕಲ್ನ ಇನಿಗಲ ಒರಿದ್ವ ಇದನ್ನಂತ ಜನಾನುರಾಗನ್ ತೂಯಿನಾಗ ಆ ವ್ಯವಸ್ಥೆಯನ್ನು ನಮ್ಮ ಒತ್ತೊಂಡು ಆಪುಂಡು ಅಂದೊಂದು ಇತ್ತುಂಡುಗೆ ಅಂದ ಪಂಡದ ನಮ್ಮ ಇನಿಗೆ ದಾದ ಅಂಡಂದು ಪಂಡಂದ ಅಂಡ ಪಾಶ್ಚಾತ್ಯರಿಂದ ಪಂಪಿನಕಲು ಅನೇಕ ಜನ ನಮ್ಮ ಅಕಲೇನು ತೊರ್ತು ಬಾಡ್ರೆಗೋಸ್ಕರ ಬೋಡು ಒಂದೇ ಪಂಡದು ಎಂಕಲ್ನ ಬ್ರಿಟನ್ ಇತ್ತು ನಂಚಿನ ಒಂಜಿ ಪುಸ್ತಕ ನಿಕಲ್ನ ಅಖಂಡ ಜ್ಞಾನ ಭಂಡಾರಲ್ಲ ಸಮಯಜಿಯಿಂದ ಪಂಡದು ಬರೆಯತ ಪಾಡ್ನಕಲು ಉಲ್ಲೇರು ಐನ ನಂಬು ನಕಲು ಉಲ್ಲೇರು ಐನ ಅಂದೊಂದು ಪಂಪು ನಕಲು ಉಲ್ಲೇರು ಅಂಚಿನಕಲಿಗೆ ನಮ್ಮ ಉತ್ತರ ಕೊರ್ದು ಬಾಮಿಯರ ಸಾಧ್ಯ ನಾಲ ಬಾಮಿತದು ಕೊರಿಯರ ಸಾಧ್ಯತೆ ಯಾಕೆಂಡ ಮುಲ್ತ ಪ್ರತಿ ಒಂಜಿ ನಮ್ಮ ಶ್ಲೋಕದ ಮುಖೇನ ಕೊರ್ಪುನಂಚಿತ್ತಿನ ಸಂದೇಶ ಆಯ ತೂಪುನ ದೃಷ್ಟಿಗೆ ಅರ್ಥ ಒಂಜೆತ್ತ ಲೆಕ್ಕ ತೋಜು ಅಂದ್ ಐತ ನಿಗೂಢಾರ್ಥ ಬುಡ್ಪೇತನ ಶ್ಲೋಕಗಳ ವಾಚ್ಯಾರ್ಥ ಲಕ್ಷ್ಯಾರ್ಥ ಉಂಡು ಉದಾಹರಣೆಗೆ ಈ ಪಂಚ ಪವಿತ್ರಕದ ಬಗೆಟ್ ನಮ್ಮ ಪಣಪನೆ ಉಚ್ಚಿಷ್ಟಂ ಶಿವನೈರ್ಮಲ್ಯಂ ವಮನಂ ಚ ಶವಕರ್ಪಟ ಕಾಕವಿಷ್ಟ ಸಮುತ್ಪನ್ನಂ ಪಂಚಾಯತಿ ಪವಿತ್ರ ಉಚ್ಚಿಷ್ಟ ಬಂಡ ಎಂಜಲ್ ಒಯ್ತ ಎಂಜಲ್ ಬುಡ್ಪದ ಬಂಡ ಮಾತ್ರ ಗೊತ್ತು ಗೋವುದ ಆ ಕಂಜಿದ ಅತೆ ಅವು ಬೇರೆ ಸರ್ವಶ್ರೇಷ್ಠ ಅಂದ್ರೆ ಬರ್ಪನಂಚ ಅಪಗ ಈ ವಾಚ್ಯಾರ್ಥನು ಅತೆ ಐದ ಗೂಢವಾಯಿನ ಅರ್ಥದಾದ ಬೊಕ್ಕೊಂಜಿ ಶ್ಲೋಕ ಉಂಟೆ ಕೇಶವಂ ಪತಿತಂ ದೃಷ್ಟ್ವಾ ಪಾಂಡವಾನಾಂ ಹರ್ಷಿಭಾ ಭವತಿ ಕೃದಂತಿ ಕೌರವಾನಾಂ ಹಾಹಾ ಕೇಶವ ಕೇಶವ ಅಂತ ಬಂಡು ಶ್ಲೋಕ ಇಂಚ ಮಹಾಭಾರತದ ನೆಲೆಟ್ಟು ದೂಲೆ ಕೃಷ್ಣ ಬೂರಿಯಗೆ ಐನ ಪಾಂಡವರಿಗೆ ಬಾರಿ ಖುಷಿ ಅಂಡಿಗೆ ಕೌರವರು ಹಾಹಾ ಕೇಶವ ಕೇಶವ ಅಂತ ಪಂಡೇರ್ಗೆ ನನ್ನ 21 ಸಾಧ್ಯ ಆ ಪಂಡ ಅವಳು ನಿಜವಾದ ಎಂಜಿನ ಅವಳು ಕೇಶವ ಪಂಡದ ರಡ್ಡು ವಿಂಗಡನ ಅಳ್ಪುಡು ಕೇ ಪಂಡ ನೀರಲ್ಲಿ ಶವ ಬಿದ್ದದ್ದನ್ನ ನೋಡಿ ಪಾಂಡವಾನಾಂ ಪಾಂಡವರಂದ್ರೆ ಕೊಕ್ಕರೆಗಳಿಗೆ ಖುಷಿ ಆಯ್ತು ಕೃದಂತಿ ಕೌರವಾನಾಂ ರಣಹದ್ದುಗಳು ಬಡಿಯಲಿಕ್ಕೆ ಶುರು ಮಾಡಿದ್ದು ಹಾಹಾ ಕೇಶವ ಕೇಶವ ನೀರಡು ಪೂರ್ಣ ಪುನಃ ಮಿತ್ ದಿಕ್ಕು ಜತ ಅಂಚ ನಮ್ಮೇಟ್ ನಮ್ಮ ಮಕ್ಕಳು ಜ್ಞಾನನು ಕೊರ್ನಗಲ ಅಂಚೆನೆ ಬೊಡಾಯನಾದ ಇನ್ನು ಮುಚ್ಚಿದು ಅವು ಅಪಾತ್ರದಾನಾಯರ ಬಲ್ಲಿ ನನ್ನೂರಿಯಾಗ ಪೋಯರ ಬಲ್ಲಿ ಇಂದ ಪಂಡದ ಮಸ್ತ್ ರಕ್ಷಣಾ ವ್ಯವಸ್ಥೆಗಳನ್ನು ಮಾತ್ರ ಮಲ್ತೊಂದು ಪೋತೀರ್ ಅಂಚಾನೆಡ್ದವರ ನಮ್ಮ ತಗ್ಗದು ಬಗ್ಗದು ಪೋಂಡ ಮಾತ್ರನೇ ಎಂದು ಪೂರ ಒಂಚೂರು ತರದೆರ್ಪು ಯಾನೋರಿ ಜವಾನಿ ಎನ್ನಡ್ದ ಒಂದು ಪಂಡದ ಅಂಡು ನಂಗೆ ಓವುಲ ಕೋಡಿ ಹತ್ತಿರ ಸಾಧ್ಯ ಒಂಜಿ ಕರೆ ಕಾತಂದ ನಮಸ್ಕಾರ ಏರು ಪಾತ್ರಂದೆಲ್ಲ ರೋಲ್ತರದು ಹಲೋ ನಮಸ್ಕಾರ ನಮಸ್ಕಾರ ಕೆತ್ತಲ್ ಸರ್ ಇರ ಕೊಂಚ ಮಲ್ಲ ನಮಸ್ಕಾರ ಇರ್ನ ಬಾರಿ ಮಲ್ಲ ಅಭಿಮಾನಿಯಾನು ಪುದರೆ ಪ್ರಣೀತ್ ಅಂತ ಕೊಳಕೇರು ಹಾಕ್ತಿರು ಪನ್ಲೆ ಪ್ರಣೀತರೆ ಅಂಚನೆ ನಮ್ಮನ ಕುಲ್ದಿನ ಬಿನ್ನೆರೆಗ್ಲ ಮಲ್ಲ ಒಂಜಿ ಸೊಲ್ಮೇಲು ಎನ್ನದಾದೆ ಕ್ವಶನ್ ಪಂಡ ಸರ್ ಮುರ ನೀರು ಮುಗೇರ ಸಮುದಾಯದ ಆಕ್ಲೇನ್ ಕುಲ್ಲ ದಿತ್ತರು ನಂಗೆ ಕಾಲ್ ಮಲ್ಕೊಡು ಒಂದು ಬಾರಿ ಒಂಜಿ ಟ್ರೈ ಮಲ್ತೆ ಹಿಂಗ್ ಕಾಲ್ ಕನೆಕ್ಟ್ ಆಯ್ತಿ ಅಂಚ ನಮ್ಮನ ವಿಕ್ರಮ್ ರಾಮಕುಂಜ ಪಂದಿತ್ತೇರು ಅಕ್ಲಿ 800 ಬೈದೇರು ಮುದ್ದ ಕಾಲರ ಅಕ್ಲಿ ಮೆಗ್ಗೆ ಫಲ ಎಂದು ಮುಕ್ಕಿನ ಕಾರ್ಲದ ಮರ್ಗಿಲ್ಡ್ ಅವೇ ಮುದ್ದ ಕಲ್ಲು 800 ಬೈದಿಲ ಕೇಲದ ಪೆರ್ನೆಲ ಅಕ್ ಬಾವೆ ನನ್ಕನಕಲಿ ಮುಂತದ ಕಟ್ಟುಪಾಡು ಎಂಚೊಂಡು ಪಂಡ ಸರ್ 800 ಬೈದೆ ಕೇಲದ ಪೆರ್ನನು ತಂಗಡಿ ತನಿಮಾನಿಗನ್ನು ಮಧ್ಯ ಮಲ್ತು ಕೊರ್ಪನ ಕ್ರಮ ಉಂಡು ಕೇಲದ ಪೆರ್ನಾಕಿ 800 ಬೈದೆ ತಂಗಡಿ ತನಿಮಾನಿಗನ್ನು ಬಾವು ಮಧ್ಯ ಮಲ್ತು ಕೊರ್ಪನ ಕ್ರಮ ಮತ್ತ ಮೂಲ ಕೋಲೊಡೆ ಉಂಡು ಎಂಕಲ್ಲ ಅಂಚ ಪ್ರಣೀತರೆ ಪಲ್ಲೆ ಸರ್ ಇನಿತ್ತ ದಿನ ಒಂಜಿ ಟಾಪಿಕ್ ವ್ಯತದೀತ ನಮ ಅವೇನೊಂಜಿ ಒಂಜಿ ವಿಚಾರಡೆ ಒಂಜಿ ಟ್ರಾಕ್ ತತ್ತುಕೊಂಡು ಅಜ್ಜ ಪೋಯರ್ ಬಲ್ಲಿ ನೆಕ್ ಬೋಡಾದ ಈರೊಂದು ನೆಕ್ಕಂದೆ ಕುಡೋರ್ ಎಂಕ್ಲು ಕುಲ್ಲ ಇರುಂಡು ಐತ ಬಗೆಟ್ ಬೊಕ ಆ ಪ್ರಶ್ನೆಲೇನು ಪೂರ ಪಟ್ಟಿ ಮಲ್ತದ ಒಂಜಿ ದಿನ ಐತ ಒಡ್ಡೆ ಅಧ್ಯಯನಾತ್ಮಕವಾಗಿ ನಂಚಿತ್ತಿನ ನಲಿಕೆ ಸಮುದಾಯದಾರು ಪರವ ಸಮುದಾಯದಾರು ಬಂಬದ ಸಮುದಾಯದಾರು ಇಂಚ ಪೂರ ಕುಲ್ಲದ ಐತ ಬಗೆಟ್ ಸರಿಯಾಯಿನ ಐತಿ ಇತ್ನೇಟ ಓಪುರ ಪ್ರಶ್ನೆ ಬೈದುಂಡು ಐನ್ ಪೂರ ಪಟ್ಟಿ ಮಲ್ತೊಂದುಲ್ಲ ಎಂಕಲ್ ಐಕೆ ಸರಿಯಾಯಿನ ಉತ್ತರ ಕುಡರ ಕೊರ್ಪು ನಂಚಿತ್ತಿನ ವ್ಯವಸ್ಥೆ ಬಂಡ ಎಂಕ್ಲೆ ಗೊತ್ತಿಜ್ಜಿಂಡ ಗೊತ್ತಿದ್ದ ತೆರೆದು ಕೊರ್ಪು ನಂಚಿತ್ತಿನ ವ್ಯವಸ್ಥೆ ಮಲ್ತೊಂದುಲ್ಲ ಸೊಲ್ಮೇಲೆ ಸೊಲ್ಮೇಲು ಕುಡಂಜಿ ಅನ್ನರೆ ಯಾನ ಪಾತ್ರ ದುಂಬುಗೊಣಪೆ ಅವು ಕೆಲವು ಸರ್ತಿ ಬತ್ತಂಡ ಮುಗ್ಗ್ಯೋಡು ಒಂಜಿ ಕಡೆ ಎಕಡೆ ಬತ್ತಿನ ಪ್ರಶ್ನೆಗೆ ಅವು ಇರಾಗ ದಾಯಿಗಿಂದ ಬೊಕ್ಕಾಡ್ತಾವು ಬತ್ತಿನ ಪ್ರಶ್ನೆಗೆ ನಂಜಿ ಭಾಷಣ ಪಣದಿಟ್ಟೆ ವಾಡಿಕೆಡು ಎಂಚೊಂಡು ಜನಕ್ಲೆಗೆ ಆ ರೀತಿ ನಮ್ಮ ಅರ್ಥ ಮಲ್ತೊನ್ ನಾವು ಅರ್ಥ ಮಲ್ತ
ಎಂಕಲ್ನ ಕುಟುಂಬದ ದೈವ ದೇವರಿಗೆ ಪದರಾಡು ಸಂಕ್ರಾಂತಿ ಕರಿಪುನು ವರ್ಷೊಗರ ತಂಬಿಲ ಬೇಷ ಸಂಕ್ರಾಂತಿ ಬೂತೊಳೆಗೊಂದು ಉಂಡು ಎಂಕ್ಲೆಗೆ ಏರಿಗೆ ಎಂಕ್ಲ ಹಿರಿಯ ಆಕ್ಲೆಗೆ ಎಡೆಬಲಸನ ಕ್ರಮ ಎಂಕಲ್ನ ಪರಂಪರೆ ಅಂಚನೆ ಎಂಕಲ್ನೆಟ್ಟು ಬೂತೊಳೆ ಏರಿಕೆಂಡ ಎಂಕಲ್ನ ಹಿರಿಯ ಆಕ್ಲಿನ 14ಕ್ಕೆ ಸೇರಿಸೋನ ಕ್ರಮನೇ ಬೂತೊಳೆಗೆ ಎಂಕಲ್ ಅವಿನ ಇನಿಕ್ಕಲ ಬೂತೊಳೆಂದ ಅವಿನೇ ಒತ್ತೊನ್ನು ಹೊರತಾದ ಈವು ನನ್ನ ವಿಚಾರನು ಐಟ ತಿಪ್ಪರಲಾಗವಾಡಂಚೆತನ ಸಂಗತಿ ಅಜ್ಜಿ ವಾಸ್ತವ ವಿಷಯ ಅಂಚ ಆಂಡ ಅರೆಲ್ಲ ಒಂಜಿ ಸಮಾಧಾನ ಮಲ್ಪುಗ ಭೂತ ಅಂದ ಪಂಡ ಒಂಜಿ ಲೆಕ್ಕಡು ಕರಿದು ಪೋತಿನ ಗೆದ್ದತ್ತೊಂಡ್ಲಿ ಕಾಲದ ಲೆಕ್ಕೊಡದು ಬೊಕ್ಕೊಂಜಿ ಲೆಕ್ಕೊಡು ನಮ್ಮ ತೂಪುಂಡ ಭೌತಿಕದ ಒಟ್ಟಿಗೆ ಅವು ಸಂಪರ್ಕ ಮಲ್ಪೆರ ಸಾಧ್ಯ ಉಂಡ ಅಥವಾ ಭೌತಿಕನ ಅವು ನಿರ್ಮಾಣ ಮಲ್ತುಂಡ ಅವಲ ಭೂತ ಅಂದ ದೆತೊಂಡ ಅಂಚಿನ ಒಂಜಿ ವಿಮರ್ಶೆಲು ಪೈಕೋಸ್ಕರ ಒಂಜಿ ಅಂಚ ಕುಡೊಂಜಿದಾದ ಗೊತ್ತುಂಡೆ ನೆಟ್ಟು ಕೆಲವು ಶಬ್ದ ನಮದಾದ ಕೇಂಡ ಯಾನ ಭೂತಂದ ಬಂಡ್ರೆ ಬಲ್ಲಿಂದ ಮಾತಿರಲ್ಲ ಬಣ್ಪನತ್ತು ಎಂಕುಲ್ದಾದ ಅಣ್ಪನಿ ಯಾನ ಬಣ್ಪುಜಿ ಎನ್ನ ಏರು ಸಿದ್ಧಾಂತ ಹೊತ್ತೊಂಡು ಅಕುಲು ಪಣಪುನ ಬಡ್ಚಿ ಮಾತಿರಲ್ಲ ಮೆರನು ಕುದ್ದು ಬಣ್ಚಿಂದ ಬಣ್ಪನ ವಿಚಾರತ್ತೆ ಒಂಜಿನೆ ಬೊಕ್ಕ ನೆಟ್ಟದಾದ ಈರು ಬನ್ಲೆಕ್ಕನೆ ಐಟು ತಿಪ್ಪರ್ಲ ನಮ್ಮ ಏರಿಯಾಗೆಲ್ಲ ಮನಸ್ಸಿಗೆ ಬೇನಾಪಿ ಲೆಕ್ಕ ಬಂತನ ವಿಷಯ ಅಜ್ಜಿ ಮತ್ತು ದಾಯ ಬನ್ಪ ಮಾರೆ ಪಂತಿಜಿಂದ ನಿಂದ ಅಂಚ ಮಲ್ಪ ವಿಷಯ ನಮ್ಮ ಅಭಿಪ್ರಾಯ ಮಂಡನೆ ಮಲ್ಪನಂಚಿತ್ತನ ಒಂಜಿ ಹಕ್ಕು ಪ್ರತಿಯೊರೆಗಳು ಅವು ಆಯನ ಏನು ಸ್ವಾತಂತ್ರ್ಯ ಹೊರತಾದ ಅವು ಹತ್ತಂದಂಡ ಐತ ಬಗ್ಗೆ ಹತ್ತಂದು ಬೋಪನಂಚಿತ್ತನ ಸಾಧ್ಯ ಅಕ್ಲೆಗೆ ಉಂಟು ಅಂತ ಇತ್ತೆ ಈರು ಪಂಡ ನಲ್ಕನ ಇತ್ತೆ ಯೋಗದ ಬಗೆಟ್ ನಮ್ಮ ಈರ್ ನಿಷ್ಪತ್ತಿ ಕೊರಿಯರ್ ಬಾರಿ ಶೋಕುಡು ಕೊರಿಯರ್ ಋಷಿಕಳ್ನಾಕು ನಮ್ಮ ದುಂಪೋಯಿ ಋಷಿಕಳ್ನಾಕಳಿಗೆ ತಿಕ್ಕಿನಂಚಿನ ಜ್ಞಾನ ಉಂಡತೆ ಋಷಿಕಳ್ನಾಕಳ ನಾಡ್ದಿನೇ ಬ್ರಹ್ಮ ಪಂಡಯಂಚಿನ ಅತ್ಯಂತ ಶ್ರೇಷ್ಠವಾದ್ದು ಶ್ರೇಷ್ಠ ಅತ್ಯಂತ ಶ್ರೇಷ್ಠ ನನ್ನ ಐನ ಮಿತ್ತದ ಶ್ರೇಷ್ಠ ಅಂದಿಜ್ಜಿ ಇತ್ತ ಜಗತ್ತಡ ಬೇರಲು ಅವು ಪದವಿಗೆ ಬತ್ತೆಲ್ಲ ಪದವಿಡು ಉಪ್ಪುನಾದ ಸಮಯ ಶ್ರೇಷ್ಠಿ ಇನಿದ ಕಾಲಡು ನಮ್ಮ ಪ್ರಜಾಪ್ರಭುತ್ವ ಪದವಿಡ ಜತ್ತೆಡ ಎಣ್ಣಾಯಿಜ್ಜಿ ಏರ್ಲಜ್ಜಿ ಹಲ್ಲು ಕಿತ್ತ ಹಾವು ಅಂಚಾಯನ ಹಿಡ್ದ ಅವರ ಅತ್ಯಂತ ಶ್ರೇಷ್ಠವಾಯಿನ ಅವು ಅಪಂಡ ಅವು ಪಿದಾಯ್ಡು ತಿಕ್ಕಂದು ಅವು ಉಲಾಯ್ಡು ತಿಕ್ಕೊಂದು ಪಂಡದ ನಾಡಂಪೋಯಿನ ಕಲೆಗೆ ತಿಕ್ಕನಂಚಿನ ವೇದ ಐತ ಅಧ್ಯಯನ ನಡುವತ್ತಿನಂಚಿನ ಉಪವೇದ ಅಂದು ಪೂರ ನೆಟ್ಟು ಪೂರ ಒಂಜಿ ಎಡ್ಡೆ ಉದ್ದೇಶ ಇಂಚಿನ ಇತ್ತಂಡ ಪಂಡಂದ ಯಾನ್ ಎಕಡೆ ಪಂಡೆತ ನಮ್ಮ ಸಮಾಜ ಸುಖಿಯಾದುಪ್ಪುಡು ಸಮಾಜದ ಮಾತೆರ್ಲ ನಮ್ಮ ಅಂಗಳು ಅಂದ್ರೆ ನಮ್ಮ ಭಾರತೀಯ ಭಾಷೆನೇ ಪಲ್ಲ ಗಮನಿಸಲೆ ನಮ್ಮ ಮೆಟ್ಟಿಲು ಒಂದು ಪಣ್ಪುಜ ಹಂತಗಳು ಪಣ್ಪುಜ ಅಂಗಗಳು ದಯಪಂಡ ಒಂಜಿ ಮನುಷ್ಯನ ಶರೀರ ಅಂದ ಪತ್ತಂಡಂದಾಂಡ ತರೆಲ ಅಂಗನೆ ಕೈಲ ಅಂಗನೆ ಕಾರ್ಲ ಅಂಗನೆ ತರೆ ಕೈತಾನ ಪ್ರಾಧಾನ್ಯ ತಂಡು ಕೈ ಕೈತಾನ ಪ್ರಾಧಾನ್ಯ ತಂಡು ಕಾರ ಕೈತಾನ ಪ್ರಾಧಾನ್ಯ ಪೂರ ಸರಿ ಇತ್ತಂಡ ಮಾತ್ರ ಆಯನ ಸರ್ವಾಂಗ ಸುಂದರ ಎಂದು ಪಣ್ಪಿನ ಅದೇ ಇಂಚ ಋಷಿಕಳ್ನಾಕಳ ಅಧ್ಯಯನ ಮಲ್ತಂ ಪೋಯಿನಾಗ ನಂಗೆ ವೇದಳು ಮಸ್ತ್ ಕ್ಲಿಷ್ಟ ಐಡ್ದು ಐಕೋಸ್ಕರ ಬತ್ತಿನಂಚಿನ ಈ ಉಪನಿಷತ್ತು ಈ ದೈವಾರಾಧನೆಗೆ ಏನಾಗ ನಂಗೆ ಒಂಜಿ ಹಿನ್ನೆಲೆ ಒಂಜಿ ಬೇಸ್ ಲೈನ್ ಬೋರ್ಡ್ ಹಾಪುಂಡು ಆ ಬೇಸ್ ಲೈನ್ ಮಿತ್ ನಮ್ಮ ಎಕ್ಸ್ಪ್ಲೇನ್ ಮಲ್ಪೋಡ್ ಹಾಪುಂಡು ನಮ್ಮ ಯಾನ್ ಅರ್ಥ ಮಲ್ತೊಂಡಿನ ಪ್ರಕಾರಡು ಈ ದೈವಾರಾಧನೆ ಅಂದ ಪಣ್ಪಿನೇಟ್ ಅವ್ಲು ಉಪಯೋಗ ಆಪಿನಂಚಿನ ಓಲು ನಮ್ಮ ಕೋಲದ ಕಳ ನೇಮದ ಕಳ ಅಂದ ಎಂಚಿನ ಪಣ್ಪನ ನಮ್ಮ ಆ ಸತ್ಯವನ್ನು ಉಂಡು ಮಲ್ಪುಣಂಚಿನ ಆ ಚಿತ್ತವನ್ನು ಉಂಡು ಮಲ್ಪುಣಂಚಿನ ಎಂಚಿನ ಪಣ್ಪನ ನಮ್ಮ ಅವು ಒಂಜಿ ಭಾರಿ ಮಲ್ಲ ಟೆಕ್ನಾಲಜಿ ಅಪ್ಪಂಡ ಅವು ಟೆಕ್ನಾಲಜಿ ಐತಂಜಿ ಬ್ಯಾಕ್ ಗ್ರೌಂಡ್ ನಂಗೆ ಅರ್ಥ ಅವಡು ಒಂಚೂರು ಪೊರ್ತುಡು ಸಂಕ್ಷಿಪ್ತವಾದ ಇನಿ ನಂಗೆ ಮಾತೆಲ್ಲ ಕೊರಡುಂದಲ್ಲ ಇಜ್ಜಿ ಸಂಕ್ಷಿಪ್ತವಾದ ಅವೇ ಪ್ರಶ್ನೆ ನೀಡಕ್ಕೆ ನೋಡೊಂದಿತ್ತೆ ದೈವಾರಾಧನೆ ಮುರಣಿ ತಂತ್ರಿಲು ಬಂಡೇರಿ ಅವು ತಂತ್ರ ಪೂರ ಆಯ್ತ ಕ್ರಮಕ್ಕುಲೇ ತಂತ್ರ ಅಪ್ಪಂಡ ತಂತ್ರ ಬಂಡ ನಿಖಿಲ್ನ ಭಾಷೆ ಬಂಡ ಆಂಗ್ಲ ಭಾಷೆ ಟೆಕ್ನಾಲಜಿ ಸರಳ ಭಾಷೆ ಟೆಕ್ನಾಲಜಿ ಅಪ್ಪಂಡ ಈ ಟೆಕ್ನಾಲಜಿ ಬೊಕ್ಕ ಈ ದೈವಾರಾಧನೆ ಬಂಡ ದಾದ ಭಾರಿ ಎಡ್ಡೆ ಐಕೋಸ್ಕರ ನಮ್ಮ ಒಂಚೂರು ತುಲಿಪುಗ ಅತೆ ಇತ್ತೆ ಎಂಕ ಪಂಡ ದೈವಾರಾಧನೆ ಇಂಟ್ರೆಸ್ಟ್ ಎಕಾಡ್ದಿಂಜಿ ಪ್ರಶ್ನೆ ಉತ್ತರ ಗುರ್ಜಿ ಎಲ್ಲಿರ್ದಿಂಚಂದು ತೂತಿನ ಪ್ರಶ್ನೆ ಹೇಳಾಂಡ್ ಐಡ್ದು ಬೊಕ್ಕ ಆತ ಬರ್ತಗು ಒಂಜಿ ಹಂತ ಬತ್ತಂಡಿ ಎಂಕ್ ಒಂದು ಪೂರ ಪೊಕಡೆ ಮುಗ್ಲೆ ಕಸ ಬಿಜ್ಜಿ ಮೂಢನಂಬಿಕೆ ಒಂದು ಪಂಡದೆ ಎಂಕ್ ಚಿಂತನೆಗಳು ಬತ್ತಿತ್ತ ವರ ಪೂರ ತಿರುಗದಿತ್ತೆ ಅಂಡ ಬದುಕಡಾಯಿನಂಚಿನ ಕೆಲವು ವಿಚಿತ್ರ ಘಟನೆಗಳು ಫಾರ್ ಎಕ್ಸಾಂಪಲ್ ಬೆಳ್ಮಣ್ಣು ಮಧ್ವರಾಯ ಭಟ್ರು ಭಾರಿ ಒಂಜಿ ಮಲ್ಲ ವ್ಯಕ್ತಿತ್ವ ಅದನ್ನೊಂಚೂರು ನಿಕಟ ಸಂಪರ್ಕಡು ಇತ್ತೆ ಏನ್ ನಿಜವಾದ ಈ ದೈವನ ಅಥವಾ ಭೂತನ ಅಥವಾ ಕುಲನ ಓಲಪ್ಪಡು ಐನ ನಂಬಿನರೆಂತುದು ಪಂಡಂದು ಎನ್ನ ಕಣ್ಣಗೆ ತೋಜ್ಜಿ ಅಂಡ್ ಅರೆಗೆ ಗೊತ್ತಾಪುಂಡು ಒಂದು ಪಂಡ ಏರೆಗಂಡ್ಲ ಈ ಐಕ್ ಮಸ್ತ್ ಜನ ನಿದರ್ಶನ ಉಲ್ಲೇರು ತುಳುನಾಡದ ಆದ್ಯಂತ ಅರ್ನ ಭಕ್ತವರ್ಗನೇ ಉಲ್ಲೇರು ಒಂಜಿ ಸಿದ್ಧಪುರುಷ ನಮ್ಮ ಕಾಲದ ಯಾನ ಕಣ್ಣಾರ ತೂತಿನಂಚಿನ ಕೆಲವು ಘಟನೆಗಳು ಏರೇನಾಳ್ವರಿ ಏನ್ ಲೆತೊಂಬತ್ತೇರ ಆಗ ಕುಂಬಾರನು ಆಗ ಆಕರ್ಷಣೆ ಬರ್ಪುಂಡು ಒಂದು ಪಂಡಂದಾಂಡ ಮೇರು ಇಂಚ ತೂಪೇರು ಸಾರಿ ಬಾಡುವಿರು ಸಾರಿ ಬಾಡ್ತುದು ಅಂದಡ ಅಂದ್ ಅತ್ತಡ ಎಂದು ಪೊಕ್ಕಡೆ ಪೊಕ್ಕಡೆ ಕುಂಬಾರನು ಪಂತಿನ ಉಂಡು ಅತ್ತ ಅಂದಂದಾಂಡ ಓ ಅಂದ್ಯ ಅಂದು ಲೆಕ್ಕೊಂಜಿ ಕ್ರಮ ಮಲ್ಪೊಡು ಪಂಡೇರು ಸೀದಾ ಒಂಜಿ ತಗಡ್ದೆತ್ತೇರು ಅರ್ನ ಕ್ರಮೊಟ್ಟು ಇಂಚಿನ ಒಂಜಿ ಬರೆಯರು ಯಂತ್ರ ಬರೆಯರು ನಮ್ಮಲ್ತೀರ ಐಕೊಂಚೂರು ಕುಂಕುಮ ಪಾಡಿಯರು ಒಂದು ಯಾನ್ ಕಣ್ಣಾರ ತೂತಿನ ಐನ ಅಯಾಗ ಪಾಡಿಯರು
ಪಾಡಿ ಸಾದಿಗೆ ಆ ವ್ಯಕ್ತಿಗೆ ಶುರುವಾಂಡು ಆಕರ್ಷಣೆ ಬರ್ರೆ ಮೇರು ಅವು ನಾ ಪೆನ್ ಅತ್ತಡ ಕಂಟವ ಐನು ಈ ತಗಡ್ದ ಇಂಚ ತೀಯೊಂಡಿರು ಈ ಏರು ಬಣ್ಣ ಅವು ಪಂಡು ಬಚ್ಚಾವು ಪಂಡಜಿ ಮೇರ್ ನೆಟ್ ಇಂಚ ಕಿನ್ಕೀರ್ ಅವು ಅಲ್ಪ ಬೊಬ್ಬೆ ಬಾಡ್ನು ಹಾಂ ನಾನು ಕಂಡರ ತೂತಿನಂಚ ಹಾಂ ಐಡ್ದು ಪಕ್ಕ ಏನು ಬಾಮ್ ಇತ್ತದೊಂದು ಮಲ್ತದ ಏನು ಒಂದು ಮೈ ಮುಟ್ಟಾಯರು ಮೈ ಮುಟ್ಟುನ ಪೆಟ್ಟು ಬಾಡ್ನಂದು ಕ್ರಮನ ಇಜ್ಜೇರ್ನ ಎಂಚಿನ ಇತ್ತಂಡ ಈತೆಟೆ ಕೆಲಸ ಕಾಲಿ ಮೂಲ ಒತ್ತಿ ಬೆಟ್ಟಿಗೆ ಅವಲ ಆಗಿವೇನೆ ಒಂದೊಂಜಿ ತಂತ್ರ ಒಂದೊಂಜಿ ಟೆಕ್ನಾಲಜಿ ಒಂದು ಒತ್ತಿಯರು ಪತ್ತಿಯರು ಆಂಡ್ ಅವು ಬಾಯಿ ಬುಡ್ಡೆ ಒಂದು ಅಂಡ ಇನ್ನು ಮಾತ ವಿಮರ್ಶೆ ಮಲ್ತೀರು ಕಡಪುಡಿಯರು ಒಂದು ಬುಡ್ಚಿ ಒಂದು ಮಲ್ಲಾಕುಲು ಆಕ್ಟಿಂಗ್ ಮಲ್ಪೇರು ಬಣ್ಣಲ್ಲಿ ಜೋಕುಲು ಆಕ್ಟಿಂಗ್ ಮಲ್ಪು ಜೊತೆ ಯಾನು ವರಾರ್ನೊಟ್ಟಿಗೆ ಇತ್ತಿನ ಸಂದರ್ಭ ಹುಡು ಒಂಜಿ ಬಾಲೆ ಲೆತಂ ಬತ್ತೀರು ಲೆತಂ ಬನ್ನಾಗ ಬಾಲೆ ದಾನೆ ಅರೇನು ಮಾತೆರ್ಲ ಅಜ್ಜ ಅಂದ ಲೆಪ್ಪುಂಡು ಸರ್ವನಾಮರಿಗೆ ಮಾತೆರ್ಲ ಅಜ್ಜ ಅಂದ ಲೆಪ್ಪುಂಡು ಅಜ್ಜ ಬಿ ರಡ್ಡು ಮುದ್ದಿನ ದಾಲ ತಿನ್ನೊಂದು ಇಜ್ಜ ಅಜ್ಜ ದಾದ ಮೇರಿಂಚ ರಶ್ ಬಡಿಯರು ಒಂಜಿ 6-7 ವರ್ಷದ ಬಾಲೆ ದಾಲ ಹೆಚ್ಚಿ ತೆರಿಯಂದ ಈಗ ಪಾಪ ಪಾಡ್ತು ಈ ಬಾಲೆಂದು ಗುಳಿಗನ ಹೇತು ಆತುಂಡು ಗುಳಿಗನ ಸಂಚಾರಗು ತಿಕ್ಕದುಂಡು ಈ ಬಾಲೆ ಬಂಡೆ ಪಂಡೇರು ನೆಕ್ಕದಾದ ಮಲ್ಪೋಡು ಆಪುಂಡು ನೆಕ್ಕಂದು ಪಂಡೇರು ಕುಡಂಚೆನ್ ತಗಡು ಬರೆಯರು ಮಲ್ತೇರು ಬಾಲೆಗೆ ಪ್ರಸಾದ ಬಾಡಿಯರು ಪ್ರಸಾದ ಬಾಡ್ನಾಗ ಈ ಬಾಲೆಗೆ ದರ್ತಜಿ ಈ ಬಾಲೆ ಇಂಚ ಅಂಚಿ ತೂಯರ ಶುರು ಅಲ್ತುಂಡು ಅರ್ನ ಅಲ್ಪಡ್ದು ಜಾಲದ ಒಂಚೂರು ದೂರೋಡು ಬಾಲ ಏಕವಚನಡು ಬಾದಿರು ದಯದಿದಿಯರ್ಲ ಗುಳಿಗನ ಭಕ್ತಿಯರ್ನಕ್ಲು ಬೇಜಾರು ಅಂತುಂಡ್ರ ಅಲ್ಲಿ ಅದು ಗುಳಿಗೆ ಇಂಚನ ಅಂದ್ ಕೇಂದ್ರವಲ್ಲ ಹೆಂಗೊತ್ತುಜ್ಜಿ ಇಂದು ಬಾಲೆದಾತೇನ ಅನುಭವ ಯಾನ್ ತೂತಿನ ನಿಕ್ಲಿಗೆ ಪಂಬೆ ಬಾಲೆ ಇಂಚ ತೂಂಡು ತೂಯರ ಶುರು ಅಂತುಂಡು ಅದು ಬರ್ದು ಯಾನಲ್ಲಿ ಇಂದು ಬಾಲೆ ಇಂಚಿನ ತೂಪುಂಡು ಒಂದು ಮೆರಗಂಡ ದಾದ ಮಗ ದಾದ ತೂ ಒಂದುಲ್ಲ ಅಂದ ಅಜ್ಜ ಆ ಅಲ್ಪ ಕುಲೋ ಒಂದೇ ಉಂಡು ಹಾ ಕುಲೊಂದೇನ ಎಂಚೊಲ್ಲೆ ಅಜ್ಜ ಕುಲ್ಲುದು ಈತೆ ಎತ್ತರೊಲ್ಲಿ ಕುಲ್ಲುದು ಈತೆ ಎತ್ತರ ಉಪ್ಪುಣ ನರಮನೆ ಉಂತುದು ಈತೆ ಎತ್ತರೊಪ್ಪೆ ಆಲೋಚನೆ ಅಲ್ಪಲೆ ಎತ್ತರೊಲ್ಲಿ ಅಂದ ಈ ಆಯ್ಡ ಕೇಣ ಈ ದಯವೈದಿನಿ ಕೇಣ ಈ ಬಾಲೆ ಯಾನ್ಲ ತೂಪಿನ ಬಗ ನಿಲ್ಕು ಎಂಕದಲ್ಲ ತೋಜುಂಡ ನಿಲ್ಕಿ ಇಂಚ ತೋಯಿನಾಗ ಈ ಬಾಲೆ ಬಂಡ್ಪುಂಡು ದಯ ಈ ದಯವತ್ತಿನಿ ಕೇಣ ಐಕ್ ಅಜ್ಜರ್ ಕೇಂದ್ರ ದಾದ ಬಂಡೆ ದಾಲ ಪಂಡುಜಿ ಅಜ್ಜ ಅಜ್ಜೆ ಕೇಣೊಂದುಲ್ಲೆರು ದಾಯ ಬೈದ ಪಣ ಸ್ಪಷ್ಟ ಉಕ್ತಿ ಅಜ್ಜೆಗೆ ಏನಂದ್ರೆ ದಾಯ ಬೈದ ಪಣ ಈ ಬಾಲ ಇಂಚ ತುಂಡು ಅಜ್ಜೆಗೆ ಏನೊಂದುಲ್ಲೆರು ದಾಯ ಬೈದ ಪಣ ಉಂಡು ದಾದ ಬಂಡಿ ದಾಲ ಪಂಡುಜೆ ಉಂಡು ಅಂದ ಬಂಡೆ ರಿಂಚ ಅಂತೆ ರಿಂಚನ ಅಜ್ಜಾಯ ಬಲ್ತೆ ಉಂಡು ಈ ಬಾಲೆಗೆ ಬಾಲೆ ಹುಷಾರಣ್ಣ ಬಂಡೇರು ಪ್ರಸಾದ ಬಡಿಯರು ನೆಕ್ಕೆ ಯಾನು ಸಾಕ್ಷಿ ಯಾನು ದೂತಿನಂದು ಗಣ್ಣಾರ ತೂತಿನ ಪ್ರಸಾದ ಬಡಿಯರು ಪ್ರಸಾದ ಬಡ್ದು ಮಲ್ತ ಕಡಪುಡಿಯರು ಮಂದ ನೀ ಕಾಂಡೆ ಆಯಿಲ್ಲಾಡ್ದು ಫೋನ್ ಬತ್ತುಂಡು ಅಜ್ಜ ಇರೇ ಒಂಜಿ ಬಾಲದ ಜೀವನ ಹೊರ್ತಾರೆ ದಾದಾಂಡಪ್ಪ ಗೇಂಡಿರು ಕೋಡೆ ಬೆಳ್ಮಣ್ಣು ಪೇಂಟೆಗೆ ಬಂದಾಗನೇ ಆಯೇ ಬಡಾಬುಂಡು ಪಂಡಿ 2 ಪ್ಲೇಟ್ ಇಡ್ಲಿ ತಿಂದೆ ಅಜ್ಜ ಇನ್ನಿ ಬಾಲೆ ಉಣ್ಣೊಂದು ತಿನ್ನೊಂದು ತೆಲ್ತೊಂದು ನಲ್ತೊಂದು ಉಲ್ಲಿ ಎಂದು ಪಂಡಿರು ಖಂಡಿತ ದಯಾನಂದರ ಅಂದ್ ಎನ್ನ ಕಣ್ಣಗೆ ತೋಜಿದ್ದು ಜಪಂಡ ಆ ಬಾಲದ ಕಣ್ಣಗೆ ತೋಜಿಂದು ಪಂಡ ಅಪ್ಪಂಡ ಮಲ್ಲಕಲಂದನ ನಾಟಕ ಮನಳಿ ದಾದ ಬನಡು ಅಂಚಾನೆ ಹಿಡ್ದವರ ನಮನ ಮೀರ್ದಿನಂಚಿನ ಅಸ್ತಿತ್ವಳು ಒಂಜಿ ಶಕ್ತಿ ಉಂಡು ಉಂಡು ನಂಕ ಕಣ್ಣಗೆ ತೋಜಿ ಪಂಡ ಅಂದ್ರೆ ನಂಕಿನ ವೈರಸ್ ತೋಜಿ ಬ್ಯಾಕ್ಟೀರಿಯಾ ತೋಜಿ ಅಪ್ಪ ಅವು ದಾದ ಅವು ನಮ್ಮ ಕಣ್ಣದ ಲಿಮಿಟೇಷನ್ ಅವು ಇಜ್ಜ ಅಪ್ಪಂಡ ವೈರಸ್ ಉಂಡು ಬ್ಯಾಕ್ಟೀರಿಯಾ ಉಂಡು ನಮ್ಮ ಕಣ್ಣಗೆ ತೋಜಿಯಿಂದ ಪಂಡಂದ ಅಂಡ ನಮ್ಮನ ಮೀರ್ದಿನಂಚಿನ ಒಂಜಿ ಅಸ್ತಿತ್ವ ಇಜ್ಜ ಖಂಡಿತವಾದ ಉಂಡು ಐನು ಎಂಚ ಅಂದ ಪಂಡ ವಿಕಾಸವಾದ ಅಂದ ಪತ್ತಗ ನಮ್ಮ ವಿಕಾಸವಾದ ಪಂಡ ಡಾರ್ವಿನ್ನ ವಿಕಾಸವಾದ ನಮ್ಮ ಪ್ರಕೃತಿನ ತೂಯರ ಪೋಯನಗ ಫಸ್ಟ್ ನಂಗೆ ತೋಜುಣು ಬಜಿ ಜಡ ನಂಚಿನ ಒಂದು ಕಲ್ಲು ಮಣ್ಣು ಒಂದು ಪೂರ ಒಂದು ಜಡ 1 ಕೋಟಿ ವರ್ಷ ಅಲ್ಪಡ್ತೀವಿ ಪಂದ ಅಪಂಡ ಅವು ಫಸ್ಟ್ ಹಂತ ಐಡ್ದ ವಿಕಾಸ ಏನಂಚಿನ ದೈಕುಳು ಮೂವ್ಮೆಂಟ್ ಇಜ್ಜಿ ಪಂಡ ಬೇತ ಕಡೆಗೆ ಪೋಪುಜ ಅಂಡ ಇತ್ತನ ಅಲ್ಪಡ್ದು ಬೆಳವಣಿಗೆ ಉಂಡ ಐಕ್ಲಿಗೆ ಒಂದು ರಡ್ನೆ ಕಿಂಗ್ಡಮ್ ಪ್ಲಾಂಟ್ ಕಿಂಗ್ಡಮ್ ಅಂಡ ಈ ಪ್ಲಾಂಟ್ ಕಿಂಗ್ಡಮ್ ಬಣ್ಣಾಗ ಐಕುಳು ಬೇರೆ ಬಿಡ್ದು ಒಂದು ಅದು ಮಿತ್ತು ಪುರೋಗತಿಶೀಲ ಅದುಲ್ಲ ಆಂಡ ಐಕಳ್ನ ಕೊಡುಗೆ ಪ್ರಕೃತಿಗೆ ಜಾಸ್ತಿ ಕಲ್ಲಿಡ್ದಲ ನೆಕ್ಕಳ್ನ ಕೊಡುಗೆ ಜಾಸ್ತಿ ಅಂದ ಪಂಡ ಅನ್ನಗ ಐಡ್ದ ನೆಕ್ಸ್ಟ್ ಬತ್ತಿನಂಚಿನ ಇವಲ್ಯೂಷನ್ ಎಂಚಿನ ಪಂಡ ಪ್ರಾಣಿ ವರ್ಗ
ಮತ್ಸ್ಯ ಕೂರ್ಮ ವರಾಹ ಪ್ರಗತಿಶೀಲ ಗುಣ ಇತ್ತನಂಚಿನ ಬದುಕುನು ಕಮ್ಮಿ ದೈಡ್ದು ಕಮ್ಮಿ ಬದುಕೊಂಡು ಆಂಡ ಪ್ರಕೃತಿಗೆ ಕೊಡುಗೆ ಜಾಸ್ತಿ ಒಂದು ಮೂಜಿನೇ ಕಿಂಗ್ಡಮ್ ದುವೇ ಅನಿಮಲ್ ಕಿಂಗ್ಡಮ್ ಡೇ ಬತ್ತಿನಕಲು ನಮ್ಮ ಪ್ರಾಣಿಳೆ ನಮಲ ಆಂಡ ಈ ಪ್ರಗತಿಶೀಲರ್ದು ಪುರೋಗತಿಶೀಲಗೂ ತಿರ್ಗನಂಚಿನ ಒಂಜಿ ವಿಶೇಷವಾಯನಂಚಿನ ಶಕ್ತಿ ಇತ್ತನಂಚಿನ ಒಂಜಿ ವಿಭಾಗ ನಮ್ಮ ಮನುಷ್ಯರು ಅಂದು ಈ ಮನುಷ್ಯರ್ನ ನರಮಂಡಲ ಆಯನಂಚಿನ ಉಳಯದೊಂಚಿ ರಚನೆ ನೆನ್ನ ಪೂರ ಒಂಜಿ ಅಧ್ಯಯನ ಮಲ್ತಂಡು ಒಂಜಿ ಭಾರಿ ಮಲ್ಲ ವಿಶೇಷ ಒಂಜಿ ಕರೆಕ್ಟ್ ಆಗ್ತದೆ. ನಮಸ್ಕಾರ ಏರು ಬಾತಿರಂದೆಲ್ಲ ಹೊಲ್ತಿರೋದು. ನಮಸ್ಕಾರ. ಹಲೋ ಹಲೋ ಯಾನ್ ಜೇವಿ ಶೆಟ್ಟಿ ಪಣದು ಹ್ಯಾಟ್ ಇಲ್ಲಿರೋದು ಪಾತಿರಂದುಲ್ಲ ಪನ್ಲೆ ಜಗದೀಶ್ ಅಣ್ಣ. ಜೇವಿ ಶೆಟ್ಟಿ ಪನ್ಲೆ ಅವೇ ಇಂಥ ಸಬ್ಜೆಕ್ಟ್ ಯೋಗ ಪಂಡ ದಾದ ದೈವಾರಾಧನೆಗೆ ಯೋಗದ ಅಭ್ಯಾಸ ಪೂರಕನ ಇಂಚಿನ ದೈವಾರಾಧನದ ಕಲತಕ ಸಮಾಜ ಬಂದು ಉಂದು ಯೋಗ ಪಂಡ ಎಂಚಿನ ಯೋಗ ಪಂಡ ಅವನ ಜೀವನ ಶೈಲಿಯು ನಾಲ್ ಆಸನ ಮಲ್ತು ಕೈಕಾರ್ ಪೀಂಟದು ಮಲ್ಪುಣ ಅವು ಅವು ಯೋಗ ಅತ್ತು ಯೋಗ ಪಂಡ ಅಷ್ಟಾಂಗ ಯೋಗ ಬರ್ಪುಂಡು ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ ಯೋಗದ ಲಾಸ್ಟ್ ಉದ್ದೇಶ ಎಂಚಿನೆ ಯೋಗ ಸಮಾಧಿ ಆತ್ಮಲ್ಲ ಪರಮಾತ್ಮ ಆತ್ಮ ನಮ್ಮ ಪರಮಾತ್ಮನೊಟ್ಟಿಗೆ ಐಕ್ಯ ಮಲ್ಪುಣನೇ ಯೋಗ ಕ್ರಮೇಣ ಅಭ್ಯಾಸ ಮಲ್ತದಾಗ ಐ ಸಮಾಧಿ ಸ್ಥಿತಿಗೆ ಮುಟ್ಟೋಡೆ ಯಮ ಉಂಡು ಯಮ ಎಂಚಿನೆಂಡು ಅಹಿಂಸಾ ಸತ್ಯ ಆಸ್ತೇಯ ಬ್ರಹ್ಮಚರ್ಯ ಅಪರಿಗ್ರಹ ಇಂದು ನಮ್ಮ ಸಮಾಜ ಎಂಚ ಉಪ್ಪಡು ಒಂದು ಪನ್ಪುಂಡು ಅಂಚಿನ ನಿಯಮಡು ಎಂಚೆ ಪನ್ಪುಡು ಶೌಚ ಸಂತೋಷ ತಪಸ್ಸು ಸ್ವಾಧ್ಯಾಯ ಈಶ್ವರ ಪ್ರಣೀದಾನ ತನ್ನಗ ತನ್ನ ತಾನೆಂಚ ಉಪ್ಪಡು ಅವು ನಿಯಮ ಪಂಡುಕೊಡ್ಪುಡು ಐತ ಬಗೆಟ್ ಈ ವಿಭಾಗದ ಬಗೆಟ್ ಅಷ್ಟಾಂಗ ಯೋಗದ ಬಗೆಟ್ ಈತ ಶ್ರೀಕಾಂತ್ ಭಟ್ರೆ ಒಂಜಿ ಪೊರ್ಲುಡು ತೆರಿಪವೇರೆ ಅಂದೆ ಐತ ಬಗೆಟ್ ಇತ್ತ ದುಂಬುದ ಟಾಪಿಕ್ ಉಂಡು ಐಕ್ಲ ದೈವಾರಾಧನೆಗಳ ಪೂರಕಾದ ಪಾತೆರ್ ನಂಚಿತ್ತನ ವಿಷಯ ಉಂಡು ಈರು ಕರೆ ಮಲ್ತದ ಪಾತೆರ್ ನೆಕ್ ಸೋಲ್ಮೇಲೆ ಧನ್ಯವಾದ ಅಂದೆ ಅತ್ತ ಆರ್ಲ ಅವೇನೆ ಎಡ್ಡೆ ವಿವರಣೆ ಕೊರ್ತಿನವು ಸರಿಯಾದುಂಡು ಅಂಡ ನಮೈಕ್ ಬರೋಂದುಲ್ಲ ಆ ವಿಭಾಗ ಆರು ಕರೆ ಮಲ್ತಿನ ಚೂರು ಫಾಸ್ಟ್ ಚೂರು ಬೇಗ ಅಂಡತೆ ಸೊ ಇತ್ತೆ ನಮ್ಮ ಈ ವಿಕಾಸಡು ಬರೋಂತ ವಿಕಾಸಡು ಬಂದಾಗ ಮನುಷ್ಯರೆಂತೂಯ ಈರ್ ಒಂಜಿ ತಮಾಷೆಯನ್ನು ತೂಡಿರು ಈ ಪ್ರಾಣಿ ವರ್ಗಲ ಸಸ್ಯ ವರ್ಗಲ ಒಂದು ಪರಸ್ಪರ ಪೂರಕ ಅಂದು ಪ್ರಾಣಿದ ಮಲಮೂತ್ರ ಸಸ್ಯಗೂ ಆಹಾರ ಸಸ್ಯದ ವಿಸರ್ಜನೆ ಪ್ರಾಣಿಗಳಿಗೆ ಆಹಾರ ನಂಗಲ ಸೇರ್ದು ಅಂಚಾಯನ ಹಿಡ್ದವರ ಪ್ರಕೃತಿ ಏಪಲ್ಲ ಈ ಸಸ್ಯ ವರ್ಗ ಬುಳೆಬಡ್ಡ ಮಿನರಲ್ ಕಿಂಗ್ಡಮ್ ಬೋಡೆ ನಮ್ಮ ಬುಡ್ನ ಇಂಗಾಲದ ಡೈಆಕ್ಸೈಡ್ ನವುದೇ ತೊಂದಂಗ ಆಮ್ಲಜನಕ ಈ ಮಿನರಲ್ ಕಿಂಗ್ಡಮ್ ಬೋಡೆ ಪಂಡ ಪ್ರಕೃತಿ ಎಂಚ ಉಂಡು ಪಂಡ ಪರಸ್ಪರವಾದ ಕೊಡುಕೊಳ್ಳುವಿಕೆ ಉಂಡು ಅಂಡ ಈತ ಯಾನ್ ಕೇಣ್ಣು ಅಪ್ಪಂಡ ಎನ್ನಡ್ದು ಎಲ್ಲಿ ಹಾಕಲು ಎನ್ನಡ್ದು ಎಲ್ಲಿದಕಲು ಉಲ್ಲೇರಂడి ಎನ್ನಡ್ದು ಮಲ್ಲಕಲು ಇಜ್ಜೇರ ಉಪ್ಪೊಡೆ ಅತ್ತ ಅಂಚ ತೆತ್ತಿರ್ದು ಕೋರಿದ್ನಲ್ಲ ಕೋರಿರ್ದು ತೆತ್ತಿ ಬೋಡತ್ತ ಅಂಚ ಈ ವಿಕಾಸಡು ನಮ್ಮಡ್ದು ದುಂಬು ಪೋಯಿನಾಕಲು ಎರುಲ್ಲೇರ ಅಕುಲು ದೇವತೆಳು ಐ ನಮ್ಮ ದೈವ ಐಟ್ ಈ ದೇವತಾ ವಿಭಾಗ ಬೇತೆ ವಿಭಾಗ ಉಂಡು ನನ್ನ ಮಾತ ತೆರಿದಿನ ಕುಲುಲ್ಲೇರು ಉದಾಹರಣೆಗೆ ಭೂತ ಪ್ರೇತ ಪಿಶಾಚ ಶಾಕಿನಿ ಢಾಕಿನಿ ಬ್ರಹ್ಮರಾಕ್ಷಸ ಬೇತಾಳ ಯಕ್ಷಗಿನ್ನರ ಗರುಡ ಗಂಧರ್ವ ನಮ್ಮ ವಿಭಾಗಗಳು ನೆನ್ನು ತೆರಿದನಂಚಿನವರಿ ಪಂಡಿತ್ತೇರು ಅವು ಎಂಚ ಪಂಡ ನಿಖಲ್ ನಮ್ಮ ನರಮಲ್ಲಿ ಡಾಕಲು ಮುಕುಲು ಅತ ಇಜ್ಜ ಎಡ್ಡೆಂದೆನಕಲು ಒಂಚೂರು ಪಡಿಗೆಂದನಕಲು ಅಂಚ ಆ ವಿಭಾಗಗಳು ಉಲ್ಲೇರು ಐಟದಲ್ಲ ತೊಂದರೆ ಅಜ್ಜಿ ಪಂಡದಿತ್ತೇರು ಇಂಚ ನಮ್ಮಡ್ದು ದುಂಬು ಪೋಯಿನಂಚಿನ ನಮ್ಮನ್ನು ಮೀರ್ದಿನಂಚಿನ ಅಸ್ತಿತ್ವಡು ಐತ ಒಂಜಿ ವಿಭಾಗದ ಆರಾಧನೆನೆ ದಾಯಾರಾಧನೆ ನಂಗೆ ಈಗ ಮಾರ್ಗದರ್ಶನ ಬೋಡು ಈ ಮುಲ್ಪ ದಾನ ತಂಡು ಪಂಡಂದಾಂಡ ಐನ ಕೃಷ್ಣ ಭಗವದ್ಗೀತೆ ಬಾರಿ ಪುರ್ಲುಡು ಬಂಡ ಪ್ರಜಾಪತಿ ಯಜ್ಞನ ಸೃಷ್ಟಿ ಮಲ್ತದ ದೇವತೆಳೇನ ಉದ್ದೇಶಿಸೋದು ಮನುಷ್ಯರಿಗೆ ಪಂಡೇರಿಗೆ ಮನುಷ್ಯರಿಗ್ಲ ದೇವತೆಳಿಗ್ಲ ನಿಕ್ಕಳು ಯಜ್ಞದ ಮುಖಾಂತರ ದೇವತೆಳೇನು ತೃಪ್ತಿಪಡಿಸಾಲೆ ಆ ದೇವತೆಳು ಕಾಲಗೂ ನಿಖಲೆಗೆ ಬೋಟಾಯಿನೇನು ಕುರ್ಪಿರು ಅಡೆಗೆ ಕೊಡುಕೊಳ್ಳಿಕ್ಕೆ ನಮ್ಮ ಯಜ್ಞ ಮಲ್ತು ದೇವತೆಗಳಿಗೆ ಹವಿಸ್ಸ ಸಂದೈತ ಮಲ್ತಂಡ ದೇವತೆಳು ನಂಗೆ ಬೋಡಾಪುನಂಚಿತ್ತಿನ ಸರ್ವ ಒಂದು ಸುವಸ್ತಲ್ಲ ಕೊರ್ಪಿರು ಅಂಚ ನಮ್ಮ ನೆಲೆಟ್
ತುಳುನಾಡದವರು ಒಂಜಿ ನಮ್ಮನ ಬತ್ತಿನಂಚಿನ ಭೂತಾರಾಧನೆ ಅಥವಾ ದೈವಾರಾಧನೆ ಅಂದ ನಮ್ಮ ಒಂಜಿ ಚಿಂತನೆ ಯೋಣರು ಮುಕ್ಕುಲು ಮಾತ ನಮ್ಮನ್ನು ಮೀರ್ದನಂಚಿನ ಚಿತ್ತಡು ಅತ್ತಡ ಶಕ್ತಿಡು ಅಂದೆ ಸೈತಿನ ಅಂದೆ ಒಂಜಿ ಬಣಪೆ ಅನ್ಯಾಯ ಆದ ಸೈತಿನ ಕುಲ್ ಪೂರ ಎಲ್ಲ ಕಲ್ಲುಡ್ಡಿ ಕಲ್ಕುಡಿ ಆಪುಜಿ ಅಂದ ಲಡೈದ ಸೈತಿನ ಕುಲ್ ಪೂರ ಎಲ್ಲ ಕೋಟಿ ಜನ ಆಪುಜಿ ಇಜ್ಜಣ್ಣ ನಮ್ಮ ಏತು ಜನ ಕಾರಣಿಕ ಪುರುಷರಿತ್ತು ಅಪ್ಪಂಡ ಅಕ್ಕಲಿಡ ಒಂಜಿ ಶ್ರೇಷ್ಠತೆನ ತೂಯಿನೆಡ್ದಾವರ ಅಕಲ ಶ್ರೇಷ್ಠತೆನ ಅಕಲ್ನ ಮರ ನೆಟ್ಟಿ ಅನುಭೂತ ಅವಣ್ಣೀನಿ ಅಕುಲು ದೇಹ ಕಾಯ ಬುಡ್ದು ಮಾಯಗು ಸಂಗೇರ ಆಂಡಲ ಕಾಯಗು ಬುಡ್ದು ಮಾಯಗು ಮಾತೆಲ್ಲ ಸೇರುವರು ಒಂಜಿ ದಿನ ಆಂಡ ಮಾಯಗು ಸೇರ್ನಕ್ಲೆಗೆ ಪೂರ ಕಾಯಡಿತ್ತಿನಕ್ಲೇನ ಬಾಮೆಣಂಚಿನ ಆಪುಜಿ ಬಾಮೆರ ಆಪುಜಿ ಮುಕ್ಕಲೆಗೆ ಅಂಚಿನ ಒಂಜಿ ವಿಶಿಷ್ಟ ಶಕ್ತಿಗಳು ಉಂಡು ಅಂಚೆ ಹಿಡ್ದಾರ ಅಕುಲು ನಮ್ಮ ಜಗತ್ತದ ಒಟ್ಟಿಗೆ ಬತ್ತದು ಬೋಡುಂದಂಡ ನಮ್ಮನ್ನು ಮಾರ್ಗದರ್ಶನ ಮಲ್ಪುಣಂಚಿನ ಒಂಜಿ ಶಕ್ತಿ ಉಂಡು ನೆನ್ನ ಮಾತ ನಮ್ಮ ಋಷಿಗಳನ್ನ ಅಕುಳು ಮುಕ್ಕಳು ಮಾತ ನಾಡು ಪತ್ತೊಂದು ನೆಕ್ಕ ಮಾತ ಯಾರಾಧನಾ ಪರಂಪರೆಯನ್ನು ಮಲ್ತು ಬಾಡಿಯರು ಒಂದು ಒಂದ್ಸಗೇನ ಒಂದು ಒಂಜಿ ಇಂಟರಾಕ್ಷನ್ ನಮ್ಮ ದೇವತೆಳು ನಮ್ಮಟ ಒಂಜಿ ನಮ್ಮನದ ಪ್ರೀತಿದ ಆತ್ಮೀಯದ ಬಾಂಧವ್ಯ ನೆಕ್ಕೋಸ್ಕರ ಬೋಡಾಯಿನಲ್ಕ ವಿಭಾಗಗಳೇನು ಮಲ್ತ ಬಾಡಿಯರು ಅವು ಶಿಷ್ಟವಾದ ಮಲ್ಪಲೆ ಶಿಷ್ಟವಾದ ಮಲ್ಲೆ ಅವು ಬೇತೆ ನಮ್ಮ ಅಲ್ಟಿಮೇಟ್ ಎಂಚಿನ ಅಂದ್ ಬಂದೆ ಫಾರ್ ಎಕ್ಸಾಂಪಲ್ ಇರೇನ ಎಂಕ ತುಯಿಂದ ಆಪುಜಿ ಅಂಡ್ ಇರಂಜಿ ಬತ್ತರತ ಅಂದ ಪಂಡದ ಇರೇನು ಮಲ್ಲ ತುಳುನಾಡ ಅಕಾಡೆಮಿದ ಅಧ್ಯಕ್ಷರ ಪಂಡದ ಮಲ್ಲ ಸೀಟು ಕೊರದು ಒಂದು ಮಲ್ತದ ಎಂಚಿನಲ್ಲಿ ಇರಗೆ ಗೊತ್ತುಂಡು ಎಂಕ ಇರೇನು ತುಂಡ ಆಪುಜಿ ಪಂಡದ ಇರಗೆ ನೆಮ್ಮದಿ ಆಪುಂಡ ಆಪುಜಿ ಅವೊಂಜಿ ಸ್ಥಾನಮಾನ ಕಲ್ಪ ಅವೇ ನಂಕ ಮೋಕ ಇತ್ತಂಡ ಒಂದು ಮಾತ ಅವೊಂಜಿ ಖುಷಿಯೇ ಬೇತ ಆ ಖುಷಿಟು ಕೊರಿಯಡ ಆಯೆ ಸಾಲು ಬಾಡ್ದು ಬಂಗಾರ ಬಾಡೊಂದು ಆಯೆ ಒಂಜಿ ಲೋಟ ನೀರು ಕೊರಿಯಡ ತೃಪ್ತಿ ಈ ಯೋಗ ಅಂತ ಪಂಪಿನಲ್ಲ ನೆನ್ನ ವಿಕಾಸಾತ್ಮಕವಾನ ದೃಷ್ಟಿಡು ತೂಯಿನಾಗ ನೆನ್ನ ಎಂಚಿನ ಪಂಪುಂಡು ಪಂಡಂದ ಏರು ನಮ್ಮಲ ಒಂಜಿ ಕಾಲೋಡು ಅಂಚನೆ ಇತ್ತಗೆ ಅಲ್ಪಡ್ದ ಆ ಶಕ್ತಿದ ವಿಕಾಸ ಆ ಒಂದು ಬತ್ತದ ನಮ್ಮ ಮನುಷ್ಯ ಹಂತೋಗ ಬತ್ತಾಗೆ ಮನುಷ್ಯ ಹಂತೋಗ ಬತ್ತಂಡ ನನ್ನದ ನಮ್ಮ ಸ್ಥಿತಿವು ಪಂಡ ದೇವತ್ವದ ಐಕ್ಲ ನಂಗೆ ಮಾರ್ಗದರ್ಶನ ತಿಕ್ಕುಣಂಚಿನ ವ್ಯವಸ್ಥೆಳು ನೆಕ್ಕ ಮಾತ ಬೊಡಾಯಲಕ ದುಂಬುದಾಕಳು ಬೇತೆನ ಉಪಯೋಗ ಮಲ್ಪಂದೆ ಎಕ್ಸ್ಟರ್ನಲ್ ನೇನು ಉಪಯೋಗ ಮಲ್ಪಂದೆ ಇಂಟರ್ನಲ್ ಬ್ರೈನ್ ನೇ ಉಪಯೋಗ ಮಲ್ತೊಂದು ಮಲ್ತಿನಂಚಿನ ಟೆಕ್ನಾಲಜಿ ದುಂಬು ಪೋಯಿ ಇದು ಅಪಂಡ ನೆಟ್ ಅರ್ಥ ಹೊಡುಂದಂಡ ಯೋಗ ಇನಿಗೆ ಮಸ್ತ್ ಜನ ಬಂಡ್ಪೇರು ಕೈ ಕಾರದಿರ್ಪುಣತ್ತು ಯಾನು ಕುಲ್ಲಿ ಅಂದಂಡ ಬೊಕ್ಕ ಒಂಜಿರ್ಲು ಒಂಜಿ ಪಗಿಲ್ ಬೋಡಾವ್ ನಂಗೆ ಅವತ್ತು ವಿಷಯ ಅಂಡ ನಂಕ್ ಯೋಗದ ವಿಷಯ ದಾದ ಅಂದ ಅರ್ಥ ಅವಡು ಎಕಡಾರ ಪಂಡೇರು ಸಮಾಧಿ ಅಂದ್ ಅಂಡ ಸಮಾಧಿ ಯೋಗದ ಅಂತ್ಯನ ಅತ್ತು ದಯಪಂಡ ಪತಂಜಲಿನ ಯೋಗ ಸೂತ್ರ ನೀರ ಸರಿಯಾದ ಅಧ್ಯಯನ ಮಲ್ತರಂದಂಡ ಯೋಗ ಅಂದ ಪಂಪಿನಂಚಿನ ಹಿರಣ್ಯ ಗರ್ಭಡ್ದು ಬತ್ತಿನ ದೇವೇರೇ ಕೊರ್ತಿನಂಚಿನ ಸಾದಿ ಮುಲ್ಪ ರಡ್ಡು ವಿಷಯ ಒಟ್ಟಿಗೆ ಪೋಪುಂಡು ವೇದದ ಅಧ್ಯಯನಲ ಯೋಗದ ಅಭ್ಯಾಸಲ ವೇದದ ಅಭ್ಯಾಸ ವೇದ ಅಧ್ಯಯನ ಸರಿ ವೇದದ ಅಧ್ಯಯನ ಮಲ್ತೊಂದು ಬತ್ತನಾಲ್ಕನೆ ಇರೆಗ್ ಮಸ್ತ್ ವಿಷಯಗಳು ತೆರಿಯೊಂದು ಬರ್ಪುಂಡು ಮಸ್ತ್ ಆಂಡ ನೆತ್ತ ಅನುಭವ ಇಜ್ಜಿರೆಗ್ ಈರ್ ಇನ್ಕಂಪ್ಲೀಟ್ ಯೋಗದ ಅಭ್ಯಾಸ ಮಲ್ತೊಂದು ಬೈಲಕನೆ ಮಸ್ತ್ ವಿಷಯಗಳು ತೆರಿಯುಂಡು ಅಧ್ಯಯನ ಜಡಂದು ಇನ್ಕಂಪ್ಲೀಟ್ ಯೋಗಗುಲ ವೇದಾಧ್ಯಯನಗುಲ ಭಾರಿ ಅನೋರಣೀಯ ಸಂಬಂಧ ಮನುಷ್ಯಗೋಸ್ಕರ ಮಲ್ತಿನಂಚಿನ ಒಂದು ವಿಶೇಷವಾದ ಟೆಕ್ನಾಲಜಿ ಮನುಷ್ಯಗೊಂದು ಆಸೆ ಈ ಪ್ರಕೃತಿ ಉಂಡತೆ ನೆತ್ತ ಬಂಧನೊಡ್ಲ ಯಾನುಪ್ಪೆರ ಬಲ್ಲಿ ಎನ್ನ ಸ್ವಸ್ವರೂಪನ ಯಾನು ಪಡೆಯೋಡು ಪಂಡ ಕೈವಲ್ಯನು ಪಡೆಯೋಡು ಆ ಕೈವಲ್ಯ ಪಡೆಯರ ಯಾನು ನಿರ್ದಿಷ್ಟವಾದ ಯಾನ ಸಾಧನ ಮಲ್ಪ ಅಂದ ಐಕೊಂಜಿ ಸಾಧಿಬೋಡು ಒಂಜಿ ಚೌಕಟ್ಟು ಬೋಡು ಒಂದು ಮಾತು ತುಲಿಪು ಆದ ಒಂಜಿ ಕೆಲವು ಸಾವಿರ ವರ್ಷಗಳನ್ನ ದುಂಬು ನಂಗೆ ಮಹರ್ಷಿ ಪತಂಜಲಿಳು ಒಂಜಿ 196 ಸೂತ್ರಗಳು 197 ಸೂತ್ರಗಳು ನಾನು ಪೊರ್ಲುಡು ವಿಭಾಗ ಮಲ್ತದ ಪೊರ್ಲುಡು ಪಾಡ್ದು ಕೊಡ್ತೀರಿ ಇನ್ನು ಬೇತನೇ ಬಹಳ ಪೊರ್ಲುಡು ಬಹಳ ಶಿಸ್ತುಬದ್ಧವಾದ ಏನು ಪಾಡ್ದು ಕೊಡ್ತೀರಿ ಆಯ್ತು ಅಭ್ಯಾಸಳ ಒಂದಿತ್ತುಂಡು ಅಂಡ ಯಾನ್ ಪಂಡೈತೆ ನಂಗೆ ಈ ಆಕ್ರಮಣ ಒಂದು ಆಂಡು ಪಂಡದು ಅಂಚಾಯನ್ ಹಿಡ್ದವರ ನೆತ್ತ ಮಸ್ತ್ ಅಧ್ಯಯನಗಳು ಪಿರಬೂರಿ ಕೊಚ್ಚಿದು ಪೋಂಡು ಅಂಚಾಯನ್ ಹಿಡ್ದವರ ಇನ್ನೀಗ ನಮ್ಮ ಎಂಚಿನ ಪಂಡ ಅವು ಅಂಚೆಗೆ ಒಂದು ಇಂಚೆಗೆ ಸ್ಟೇಟ್ಮೆಂಟ್ ಕೊರ್ಪಿನ ಕೊಂಚ ಋಷಿ ಪರಂಪರೆದಕ್ಕಲು ಅಧ್ಯಯನ ಮಲ್ತು ಕಲ್ತದು ಕೋಪೆ ಕಟ್ಟದೀತಿನಂಚಿತ್ತಿನೋ ಪೊತ್ತುದು ಬೋಂಡು ಮೂಜಿ ತಿಂಗಳು ಅಂಚಲ ಆತುಂಡು ಅವತ್ತಂದ ಇನಿಗಲ ಇನ್ನೆನ್ನ ಮಾತ ಸಾಧಾರಣ ಮಲ್ತೊಂದು ಉಪ್ಪುಣಕಲು ಉಲ್ಲೇರು ಆಕುಲು ಹೆಚ್ಚಾದ ಈ ಪ್ರಪಂಚ ಮುಖಕ್ಕೆ ಬರ್ಪುಜೀರು ನಮ್ಮ ಅದು ಒಂಚೂರು ಆಕಲೇನು ಬೊಟ್ಟಡ ಪತ್ತೆರ ತೂಡ ಒರಿಯೊರಿನ ಕಂತು ಕುಲ್ಲ ಇಲ್ಲಕ್ಕೆ ಅರವಿಂದನ ಕಂತು ಕುಳ್ಳಾಂಡ ಇವಾಗಡೆ ಇನ್ನು ಹಿರಣ ಕಂತು ಕುಳ್ಳಾಂಡ ಇಂಚ ಈ ಒಂಜಿ ಮರ್ಗಿಲ್ಡೇ ಪೋತನಕಲ್ ಪಂಡ ಯೋಗಾಭ್ಯಾಸದ ಮುಖೇನ ಆಧ್ಯಾತ್ಮದ ಮರ್ಗಿಲ್ ಪೋತಿನಕಲೆಲ್ಲ ಕನತು ನೆತ್ತನಟು ಕಂತು ಕುಲ್ಲಂಡ ಐಕಲ ನೆಕ್ಕಲದಾದ ಸಾಮ್ಯತೆ ಯೋಗಗಳ ದೈವಾರಾಧನೆ ದಾದ ಸಾಮ್ಯತೆ ಪೋಯಿ ನಮ್ಮ ಅಪ್ಪಂಡ ಇರಗ ಒಂಜಿ ಕ್ಲೂ ಕೊರೆಯಾನ ಅಲ್ಪ ನಮ್ಮಡ್ದು ಮಿತ್ತು ಪೋತೆನಕಲ್ಡ ಅಂದೆ ಇತ್ತ ಯಾನ್ ಎಲ್ಲೇ ಪ್ರಾಯದಾಯ ಅಂದಂಡ ಎನ್ನಡ್ದು ಮಲ್ಲ ಪ್ರಾಯದಾರನ ಯಾನ್ ಒಲಿಸಾವಂದಂಡ ಅರ್ನ ಜೀವನ ಅನುಭವ ಎಂಕ ತಿಕ್ಕು ಅರ್ನ ಮಾರ್ಗದರ್ಶನ ತಿಕ್ಕು ಅರ್ನ ರಕ್ಷಣೆ ಎಂಕ ತಿಕ್ಕೊಂಡು ಅವು ಎಂಕ ಉಪಯೋಗನೆತ್ತ ಅಂಚಾಯನ್ ಹಿಡ್ದವ್ರ ಈ ದೇವತಾ ಮಾತ್ರ ತಿಕ್ಕೊಂಡು ಈಜಿನ ಲೆತ್ತು ಕೊರ್ಪುಜೀರ್
ಅಂಚನೆ ಹಿಡ್ದಾರ ಈ ಒಲಿಸಾವಣ್ಣಂಚಿನಂಚಿನ ಒಂಜಿ ಪ್ರಕ್ರಿಯೆ ಎಂದು ಬೊಕ್ಕ ನಮ್ಮ ಶಿಷ್ಟ ಮಾನ್ಯತೆ ನಿಖಲು ಎಂಕ್ಲೇನು ತುದು ಮಾರ್ಗದರ್ಶನ ಮಲ್ತದ್ದು ಎಂಕ್ಲೇನು ಎಡ್ಡೆ ಮಲ್ಪೊಡು ಪಂಪಿನಂಚಿನ ಒಂಜಿಂದು ಐಕೋಸ್ಕರ ಋಷಿಕಳ್ನ ಅಧ್ಯಯನ ಪೋಯಿನಾಗ ಪಂಚಕೋಶ ಸಿದ್ಧಾಂತ ಬತ್ತುಂಡು ನಮ್ಮ ಕಾಲಿ ಕಣ್ಣಿಗೆ ತುಂಡ ಈ ಶರೀರ ಒಂದು ಅನ್ನಮಯ ಕೋಶ ದಾಯೆ ಅನ್ನ ಪಂಡ ಪ್ರಾಕೃತಿಕವಾನ ಪಂಚಭೂತಿಕವಾನ ಆಹಾರನ ದೆತ್ತೊಂದು ಬದುಕೋಡು ಯಾಕೆ ನೀರು ಬೋಡು ನುಪ್ಪು ಬೋಡು ತೆಣಸು ಬೋಡು ಒಂದು ಬೋಡು ಅವು ನೆತ್ತ ಸರ್ವೈವಲ್ಗೆ ಬೋಡು ಅಂಚಂದ ಪಂಡದು ಈತೀತು ನುಪ್ಪುದಿ ಒಂದು ಪೋಂಡ ಅವು ದಯಾನಂದನಾಥ್ ಶ್ರೀಕಾಂತನ ಆಪುಜಿ ಅತೆ ಅಪಂಡ ಈ ಸಿಸ್ಟಮ್ ವರ್ಕ್ ಮಲ್ಪೊಡ್ಡ ಐತ ಪಿರೋಡು ಶಕ್ತಿ ಬೋಡು ಆ ಶಕ್ತಿನ ಗುರುತಿಸಾಯಿನಿ ಪ್ರಾಣಶಕ್ತಿ ಈ ಅಧ್ಯಯನ ಬಜಿ ಭಾರತೋಡು ಮಾತ್ರ ಆತಿನತ್ತು ಚೈನೋಡು ನನ್ನ ಚೀಯಿಂದಲೇ ಎತ್ತೇರು ಜಪಾನೋಡು ಕೀಯಿಂದಲೇ ಎತ್ತೇರು ಪಾಲಿನೇಷನ್ ಮಾನ ಅಂದಲೇ ಎತ್ತೇರು ಹೈಬ್ರು ರೂಹ ಅಂದಲೇ ಎತ್ತೇರು ಬೇತೆ ಬೇತೆ ಜನಾಂಗದ ಕುಲ ನನ್ನ ಅಧ್ಯಯನ ಮಲ್ತೊಂದೇ ಉಳ್ಳೇರು ಇಂಚ ಪೋಯನಗೆ ಈ ನೆತ್ತ ಪ್ರಾಣಮಯ ಕೋಶ ಅಪಂಡ ಇನಿಗ್ ರೇಖಿ ಪಂಪಿನಂಚಿನ ವಿಭಾಗ ಉಂಟು ಪ್ರಾಣಿಕ್ ಹೀಲಿಂಗ್ ಅಂದು ಉಂಟು ಮೈ ಮುಟ್ಟಂದೆ ಒರಿಯನ ಕಾಯಿಲೆನ ಗುಣಮಲ್ಪಣಂಚಿನ ವಿದ್ಯೆ ಉಂಟು ಇರ್ ಮೈ ಮುಟ್ಟೋಡು ಒಂದು ಇಜ್ಜಿ ಅಪಂಡ ಐಕ ಐತನ ಸಿದ್ಧಾಂತ ಉಂಟು ಎಂಚ ಅನ್ನಮಯ ಕೋಶಲ ಈ ಪ್ರಾಣಮಯ ಕೋಶಲ ಪರಸ್ಪರವಾಯಿನ ಸಂಬಂಧ ಉಂಟು ಇನ್ನಿತ GDV ಮಾತ ಟೆಕ್ನಾಲಜಿ ತೂಯ ಅಂದಾಂಡ ನಮ್ಮ ಅಲ್ಪ ದಾನೆ ಉಂಡು ಒಂದು ಪಂಡಂದಾಂಡ ಇನ್ನತ ಫೋಟೋ ದೆಪ್ಪರ ಕಿರ್ಲಿಯನ್ ಫೋಟೋಗ್ರಫಿಡ್ ಅಂಚನಕ್ಕೆ ನನ್ನ ವ್ಯಾಲಿಡೇಟ್ ಮಲ್ಪೊಲಿ ಇಂಚ ವ್ಯಾಲಿಡೇಟ್ ಮಲ್ಪೋಲಿ ನೆಡ್ದವರ ನಂಗೆ ಇನ್ನೀಗ ನೆನ್ನ ಅಂದಂದು ಒತ್ತೊಂಡು ನನ್ನ ಅಧ್ಯಯನ ಪೋಡು ಒಂದು ಒಂಜಿ ಅಂಶಾತೆ ನಲ್ಲಾತು ಪಯರಂಡು ಅಂಚೆ ನೆಕ್ ಬೋಡನಕ್ಲೇನ್ ಸೇರ್ಸೋಣ ನಮ್ಮ ಒಂಜಿ ಕೈ ಪತ್ತೊಂದು ದುಂಬೋಡು ಏನಾರಿ ಒಯ್ತುಬಾಡ್ನ ಅಂದ್ ಇಂಚ ಪೋಯಿನಾಗ ಒಂದು ಅನ್ನಮಯ ಅನ್ನದ ಪಿರೌಡು ಇತ ಮೂಲ ಲೈಟ್ ಉಂಡು ಲೈಟ್ ಕೆಲಸ ಉಡ್ಡ ಕರೆಂಟ್ ಬೋಡು ಕರೆಂಟ್ ಇಜ್ಜಿಟ ಲೈಟ್ ಕೆಲಸ ಮಲ್ಪುಜಿ ಗಡಿಯಾರ ತಿರುಗೊಡ್ಡ ಇಜ್ಜಿಟ ಬ್ಯಾಟ್ರಿ ಬೋಡು ಅಪಂಡ ಐತ ಪಿರಡ್ ಒಂಜಿ ಶಕ್ತಿ ಬೋಡು ಈ ಶಕ್ತಿಯೇ ಪ್ರಾಣಶಕ್ತಿ ನೆಕ್ಸ್ಟ್ ಮನಸ್ಸು ಮನೋಮಯ ಕೋಶ ಮನಸ್ಸು ಎಂಚ ಅಂದ ಪಂಡಂದಾಂಡ ಅನ್ನ ಪ್ರಾಣಡ್ಲ ಸೂಕ್ಷ್ಮವಾಯಿನ ಅಂಚಿನ ಈ ಮನಸ್ಸು ರಡ್ಡ ವಿಭಾಗ ಒಂಜಿ ಜಾಗೃತ ಮನಸ್ಸು ಒಂಜಿ ಸುಪ್ತ ಮನಸ್ಸು ಇನ್ನಿದ ಅಧ್ಯಯನ ಪಂಡ್ಪುಂಡು ಜಾಗೃತ ಮನಸ್ಸು ನಮ್ಮ 10%, ಸುಪ್ತ ಮನಸ್ಸು 10-15%, ಸುಪ್ತ ಮನಸ್ಸು 85-90% ಸುಪ್ತ ಮನಸ್ಸು ಒಂದು ಪಂಡದು. ಈ ಸುಪ್ತ ಮನಸ್ಸುಗ ಲಾ ಸೂಕ್ಷ್ಮ ಜಗತ್ತುಗಲ ಏರು ನಮ್ಮ ದುಂಪೋತಿರತ್ತು ಪಿರವು ನೆನ್ನ ಮಾತ ತೆರಿಯರ ನಂಗೆ ಒಂಜಿ ಕೊಂಡಿಂದ ಬಂಡ ಈ ಸುಪ್ತ ಮನಸ್ಸು ಕೆಲಸ ಮಲ್ಪುಣಂಚಿನ ಅಂಚನೆ ಹಿಡ್ದವರ ಈ ನಮ್ಮ ಈ ಹಿಪ್ನಾಸಿಸ್ ಪಂಪನಂಚಿನ ಸಬ್ಜೆಕ್ಟ್ ನೇರ್ಲ ಕಲ್ತೇರಂದಾಂಡ ಮುರನ್ನು ಬತ್ತಿರ ಸಮ್ಮೋಹಿನಿ ಐಟ್ ಈರಾಗ ವಿಚಿತ್ರ ಅಂದು ತೋಜು ಒರಿ ನರಮಾನ್ಯನ ಇತ ಸಾಮಾನ್ಯವಾದ ಒಂಜಿ 3 ಚೇರ್ ಟೆಕ್ನಿಕ್ ಅಂದು ತರೇಕ್ ಬೆರಿಕ್ ಅಂಜಿ ಕಾರ್ ಮೂಜಕ್ಕೆ ಸಪೋರ್ಟ್ ಕೊರ್ದು ಇರ್ ಬೆರಿತ ಸಪೋರ್ಟ್ ತೆತ್ತಂಡ ದಾನೆ ಅವು ಊರೋಡು ಆತ ಅಂಡ ದ್ವೇ ಮನುಷ್ಯನ ರಿಲ್ಯಾಕ್ಸ್ ಮಲ್ತದ ಆಯನ ಚಿಂತನ ಮನಸ್ಸನ್ನು ರಿಲ್ಯಾಕ್ಸ್ ಮಲ್ತದ ಉಂತಾದಿದು ಓಕೆ ವಾ ಮನಸ್ಸು ವಾದ ಮಲ್ಪುಂಡ ತರ್ಕ ಮಲ್ಪುಂಡ ಅಂದು ಪೂರ ನಮ್ಮ ಜಾಗೃತ ಮನಸ್ಸು ಈ ನಮ್ಮ ವಾದ ಮಲ್ತೊಂದು ತರ್ಕ ಮಲ್ತೊಂದು ಇತ್ತಡ ನಂಗೆ ಜಾಗೃತ ಮನಸ್ಸು ಸುಪ್ತ ಮನಸ್ಸಿಗೆ ಅವಕಾಶ ತಿಕ್ಕು ಈ ವ್ಯಕ್ತಿನ ರಿಲ್ಯಾಕ್ಸ್ ಮಲ್ತದ ವಿಶ್ರಾಂತಿ ಮಲ್ತದ ಆಯನ ಮನಸ್ಸು ಜಾಗೃತ ಮನಸ್ಸಡೆ ಒಂಜಿ ಐಡಿಯಾ ಪಾಡುಂಡ ನಿನ್ನ ಶರೀರ ಅಂದ ಪಂಪಿನಂಚಿನ ಎಡ್ಡೆ ಒಂಜಿ ಕೊರಡದ ಲೆಕ್ಕ ಉಂಡು ಒಂದು ಪಂಪಿನಂಚಿನ ಒಂಜಿ ಐಡಿಯಾನ ಪಾಡುಂಡ ಒಂಜಿ 20 ನಿಮಿಷ ಪಾಡೋಡಾಪುಂಡು ಐಕ್ ಬೋಡಾನಂಚಿನ ವ್ಯಕ್ತಿಲ್ ತಿಕ್ಕೆಂಡ ತೂಪಾರ್ಲ ಆಪುಂಡು ಮಲ್ತಲ್ಲ ತೂತೆ ಪಾಡಿ ಅರುಂದಾಂಡ ಅಲ್ಪ ದಾನ ಆಪುಂಡು ಪಂಡಂದಾಂಡ ಮೂಜತ್ ನಡುತ ಆಧಾರ ದೆತ್ತಂಡ ವ್ಯಕ್ತಿ ಬೂರುಜಿ ಸರ್ ತಪ್ಪು ತೆಂಗಳು ಕುದುರೆಲಿ ಗಣೇಶನ್ನೇ ಮಲ್ಪಣ ಐಕೆ ಪೂರಕವಾದ ಬಹುಲ ನೆನ್ನು ಬಿಡ್ದು ಪೋತುಜಿ ಅಂಚ ಈ ಸುಪ್ತ ಮನಸ್ಸು ಉಂಡತೆ ಇಂದು ನಮ್ಮ ಇಡೀ ಜೀವನನ ನಿಯಂತ್ರಿಸ ಉಂಡು ನಮ್ಮ ಜಾಗೃತ ಮನಸ್ಸು ನಮ್ಮ ಉಲಾಯಿಡೆ ಮುರನಿ ದಯಾನಂದ ಮೇರು ನಮ್ಮ ಅರವಿಂದಣ್ಣ ಒಂಜಿ ಪಂಡೀರು ಇರ್ನ ಉಲಾಯಿಡಿತ್ತಿನ ನೀರಿಗೆ ಪಾತಿರುಣು ಪಂಡದು ಅಂಚ ಆಯನಾಗ ದಾನೆ ಅಂಡ ಪಂಡಂದಾಂಡ ಈ ಸುಪ್ತ ಮನಸ್ಸು ಅಂದ ಪಂಪಿನಂಚಿನ ನೆಕ್ ಮಸ್ತ್ ಶಕ್ತಿ ಉಂಡು ನೆತ್ತ ಶಕ್ತಿನ ಸಕಾರಾತ್ಮಕವಾದ ಉಪಯೋಗ ಮಲ್ತೊಂಡ ನಂಕ್ ಪ್ರಕೃತಿದ ರಹಸ್ಯಳೆನ್ಲ ಬಾಕಿದೆನ್ಲ ತೆರಿಯಂಡ್ರ ಅವಕಾಶ ಆಪುಂಡು ಒಂದು ಮನೋಮಯ ಕೋಶ ಅಂಡ್ ಇತ್ ಅಪಂಡ ಯಾನ್ ಎಣ್ಣಿನ ಯಾನ್ ಎಣ್ಣಿನಂಚಿನ ಬಟ್ರೆ ಒಂದು ಜಗತ್ತಡ ವಸ್ತು ರೂಪಕ್ಕೆ ಬರ್ಪುಂಡ ಅಂದ ಕೇಂಡರಂದಾಂಡ ಮಸರು ಇಮೋಟೋ ಪಂಪಿನ ಏನೋ ಒಂದು ಸಂಶೋಧನೆ ಉಂಡು ಆಯದಾದ ಮಲ್ತದ ಬಣ್ಣ ನೀರಿಗೆ ಈರ್ ಬೊಡ್ಡ
ನಿನ್ನ ಸರ್ಚ್ ಮಲ್ತು ತೋಲಿ PDF ಬುಕ್ ತಿಕ್ಕೊಂಡು ಓಕೆ ನಮ್ಮ ಭಾವನೆಗಳು ಎಂಚ ನೀರ್ದ ಮಿತ್ತ ವಾಟರ್ ಕ್ರಿಸ್ಟಲ್ದ ಮಿತ್ತ ಪ್ರಭಾವ ಬೀರುವ ಪಂಪನಂಚಿನೇ ಒಂಜಿ ಪುರ್ಲದ ಸಂಶೋಧನೆ ಮಲ್ತೆ ಎಡ್ದವರ ಶತಸಿದ್ಧ ನಮ್ಮ ಮನಸ್ಸುಡು ಅವು ಚಿಂತನೆ ಬರ್ಪುಂಡ ಬಹಿರಂಗದ ಜಗತ್ತದ ಮಿತ್ತಲ ಪ್ರಭಾವ ಬುರು ಇತ ಒಂದು ಮೂಜಿನತ ವಿಭಾಗ ವಿಜ್ಞಾನ ಪ್ರಾಣಮಯ ಮನೋಮಯ ವಿಜ್ಞಾನಮಯ ಒಂದು 4ನೇ ಅಧ್ಯಯನ ನನ್ನ ಪೂರ ನಾಡಪತ್ತಿನೆಂಚ ಬಣ್ಣ ತಪಸ್ಸ ಪಂಪಿನಂಚಿನ ಟೆಕ್ನಾಲಜಿ ತಪಸ್ಸು ಪಂಪಿನ ಟೆಕ್ನಾಲಜಿ ಪಡ ವಿಜ್ಞಾನಮಯ ಪಂಡ ನಮ್ಮ ತೂಪ ಜಗತ್ತುಡು ಒಂಜಾತ ಜ್ಞಾನ ನಮ್ಮಟ ಸಹಜವಾತ ಉಂಡು ಅಂಡ್ ಅವು ಸ್ಪಷ್ಟ ನಿಖರ ಇಂಚೆನೆ ಮಲ್ಪಡು ಪುಟ್ನ ಬಾಲೆಗೆ ಅಪ್ಪೆನ ಎದೆಡ್ದು ಪೇರ್ದ ಪೇರ ಕಲ್ಪಾಡೊಂದಿಜ್ಜಿ ಒನಿ ಶರೀರ ಪುಟ್ನಂಚಿನ ಬುಳೇರ ಐಕೇರ್ಲ ವಾ ಎಜುಕೇಶನ್ ಜವ ಐತ ಪಾಡಿಗೆ ಬುಳೆ ನನ್ನ ಮಾತು ಎಂಚ ಆಪುಂಡು ಒಂದು ಅಧ್ಯಯನ ಮಲ್ತಂಪೋಯಿರು ಅವು ವಿಜ್ಞಾನಮಯ ಕೋಶ ಅಂಜನೆ ಕಡೇಕ ಬತ್ತಿನಂಚಿನ ಆನಂದಮಯವಾಯಿನ ಎನ್ನ ಸ್ವಸ್ವರೂಪ ಒಂದು ಅತ್ಯಂತ ಶ್ರೇಷ್ಠವಾಯಿನ ಆನಂದಮಯವನ ಆತ್ಮ ಉಂಡ ಐಕ್ ಮಾತ ಪೂರಕವಾದ ಈ ನಾಲುಲ್ಲ ಉಳ್ಳ ಈ ಆನಂದಮಯವಾಯಿನ ಆತ್ಮನೇ ಇಂಚ ಮಾತ ವಿಕಾಸ ಒಂದುಂಡು ಒಂದು ಪಂಪಿನ ಒಂದು ಪೂರ ಸಿದ್ಧಾಂತಗಳು ನಂಗೆ ಸೇರೋಡ ಆಪುಂಡು ಈ ಸೇರ್ನಾಗ ಕುಡಂಜಿ ಬರ್ಪುಂಡು ಈರು ಮಸ್ತ್ ಸರ್ತಿ ಪಂಡ್ಪಾರು ಸಾತ್ವಿಕ ತಾಮಸ ಅಂದ ಒಂದು ಮೂಜಿ ಗುಣ ನಮ್ಮ ಪಂಡ ನಮ್ಮ ಆತ್ಮ ಸ್ವರೂಪ ಅಂದುಂದಾಂಡ ನಿನ್ನ ಕೃಷ್ಣ ಭಗವದ್ಗೀತೆ ಪಂಪಿನಿ ಈರ ಆನಂದಮಯ ಆತ್ಮ ಅಂದ್ ಅಂಡ ಇರ ನೀನು ಪ್ರಕೃತಿ ಬಂಧಿಸದ್ದೀತುಜ ಕಟ್ಬಾರ್ದುಜ ಅಪಂಡ ಅವ ಎಂಚ ಕಟ್ಬಾಡಿಯರು ಸಾಧ್ಯ ಪಂಡ ಕೃಷ್ಣಸ್ತು ಭಗವಾನ್ ಸ್ವಯಂ ಅಪಂಡ ಅಂಚಿತ್ತಿನ ಕೃಷ್ಣನ ಆನಂದಮಯ ಸ್ವರೂಪನೆ ಈ ಜಗತ್ತಡಿ ಎಂಚ ಕಟ್ಟಬಾಡ್ನ ಕೃಷ್ಣ ಮಾತ್ರ ನಮಲ ಆನಂದಮಯ ಸ್ವರೂಪೇರೆ ಅಂಡ ನಮನ ಎಂಚ ಕಟ್ಟಬಾಡ್ ಈ ಅಧ್ಯಯನ ಏನಾಗ ನಂಗೆ ಉತ್ತರ ತಿಕ್ಕೊಂಡು ಭಗವದ್ಗೀತೆ ಇಡು ಸತ್ವಂ ರಜಸ್ತಮ ಇತಿ ಗುಣಾಃ ಪ್ರಕೃತಿ ಸಂಭವಾಃ ನಿಬಧ್ನಂತಿ ಮಹಾಬಾಹೋ ದೇಹೇ ದೇಹಿನಮವ್ಯಯಂ ಅವ್ಯಯನಾದ ದೇಹಿಯನ್ನ ದೇಹಕ್ಕೆ ಬಂಧಿಸಿಡುವಂಥದ್ದು ಈ ತ್ರಿಗುಣಗಳು ಅಂಡ ಈ ಆಂಡ ಮೂಲು ನಂಗೆ ಪೊರ್ತು ಪೋಂದುಂಡ ಐಕೋಸ್ಕರ ಒಂಚೂರು ಸ್ಪೀಡ್ ಪೋಪೆ ಸತ್ವಗುಣ ಅಂದ ಪಂಪಿನಂಚಿನ ಲಘು ಪ್ರಕಾಶಕ ಇಷ್ಟ ಲೈಟ್ ಲುಮಿನಸ್ ಇದಕ್ಕೆ ಸಿಂಪಲ್ ಪಂಪುಂಡ ಫ್ರೆಶ್ ಫೀಲಿಂಗ್ ಸತ್ವಗುಣ ಅಂಡ ರಜೋಗುಣ ಉಪಷ್ಟಂಭ ಆಸೆ ಪುಟ್ಟುನಂಚಿನ ಚಲನೆ ಮಲ್ಪುಣಂಚಿನ ರಜೋಗುಣ ಭಾರನ ಸೃಷ್ಟಿ ಮಲ್ಪುಣಂಚಿನ ಆವರಣನ ಸೃಷ್ಟಿ ಮಲ್ಪುಣಂಚಿನ ತಮೋಗುಣ ಅಂಡ್ ಅಂದು ಪ್ರಕೃತಿದ ಗುಣ ಇರೆಗೆ ಪ್ರಕೃತಿನ ಮೀರ್ದು ಪಯರಾಪುಜಿ ಅಂದು ಮೂಜಲ ಒಟ್ಟಿಗೆ ಉಪ್ಪುಂಡು ಪಂಡಾಗ ಅಪಂಡ ನಂಗೆ ಬೆನಿಫಿಟ್ ಆಪಿಲಕ ಎಂಚ ಈ ಜ್ಞಾನನ ಉಪಯೋಗ ಮಲ್ಪುಂಡು ಪಂಡ ಅಲ್ಪ ನೆಕ್ಸ್ಟ್ ಕೃಷ್ಣನ ಬರ್ಪಿನಂಚಿನ ಏಪ ಒಂಜಿ ಗುಣ ಪ್ರಧಾನ ಆಪುಂಡ ಅವು ರಡ್ಡು ಗುಣಗಳೇನು ಆಳುಂಡು ಸತ್ವಗುಣ ಪ್ರಧಾನ ಅಂಡ ಅವು ರಜಸ್ಸು ತಮಸ್ಸನ್ನು ಆಳುಂಡು ರಜೋಗುಣ ಪ್ರಧಾನ ಅಂಡ ಅವು ಸತ್ವನ್ಲ ತಮಸ್ಸನ್ನ ಆಳುಂಡು ತಮಸ್ಸು ಪ್ರಧಾನ ಅಂಡ ಸತ್ವ ರಜನ್ ಅವು ಆಳುಂಡು ಅಂಡ ಕೃಷ್ಣನೇ ಪಂತಿನಂಚಿನ ಸತ್ವನ ಈ 11 ಪೋಯ ಅಂದಂಡ ಬಲ ಮಲ್ತೊಂದು ಪೋಯ ಅಂದಂಡ ಜ್ಞಾನಲ ಸುಖಲ ತಿಕ್ಕೊಂಡು ನೆಕ್ಕು ಕೃಷ್ಣನ ಜಗದ್ಗುರು ಅಂಟಿ ನಮ್ಮ ಮಾತಿನ ಸಮಸ್ಯೆ ಮುಲ್ಪುಂಡು ರಜೋಗುಣನ ಪತಂ ಪೋಂಡ ಅವು ಸ್ಥಿರತೆ ಇಜ್ಜಂದಿನ ಇಡ್ತಾವ್ರ ಇರ್ ಮಲ್ತಿನೇನೆ ಕೂಡ ಮಲ್ಪೋಡು ಕರ್ಮ ಬಂಧನ ಪಂಡ ಮಲ್ತಿನೇನೆ ಕೂಡ ಮಲ್ಪೋಡು ಮಲ್ತಿನ ಸಮಾಜ ನಿಮ್ಮಿನ ಮನಸ್ಸು ಸಮಾಜ ಅಲ್ಪ ಅಂಚ ನಡೆದ್ರೆ ಮಲ್ತಿನ ಸಮಾಜ ಪಗದ ನೋಡು ಕೂಡ ಮಲ್ಪೋಡು ಕೂಡ ಮಲ್ಪೋಡು ಅಂಚ ನಡೆದವರೊಂದು ದೇಕದು ಬೊಣ್ಣೆಡು ಬಾಡ್ಲೆಕ್ಕ ಅಂದ ರಜೋಗುಣ ತಮೋ ಗುಣಕ್ಕೂ ಪೋಂಡ ಭಾರಿ ಕ್ಲಿಷ್ಟವು ದಾಯೆ ಅವು ನಮ್ಮನ ಪ್ರಮಾದ ಪಂಡ ಮಿಸ್ಟೇಕ್ ಆಲಸ್ಯ ಬೊಕ್ಕ ಮೋಹ ಡೆಲ್ಯೂಷನ್ ಇಂಚಿನ ಮಲ್ಪೋಡು ಗೊತ್ತಾಪುಜಿ ನೆಕ್ ಕೊಂಡೋತು ಪಾಡ್ಲು ಅಂಡಂದು ಮೂಜಲ ಪ್ರಕೃತಿ ಸಹಜವಾದ ಇತ್ತಿನಿಡ್ದವರ ನಮ್ಮ ಋಷಿಕಳ್ನಕಳ್ನ ಚಿಂತನೆ ಅಥವಾ ಉಪದೇಶ ಇಂಚಿನ ಅಂದ ಪಂಡಂದಂಡ ಬಾಲೆ ನಿನ್ನ ಜೀವನೋಡು ಸತ್ವಗುಣನು ವೃದ್ಧಿ ಮಲ್ತೊಂದು ಪೋಲ ಅವು ಸಾತ್ವಿಕತೆ ಸಾತ್ವಿಕ ಗುಣನು ವೃದ್ಧಿ ಮಲ್ತೊಂದು ಸತ್ವಗುಣನು ವೃದ್ಧನೆ ಮಲ್ತೊಂಬೊಂಡ ನಿನ್ನ ಜ್ಞಾನಲ ಸುಖಲ ವೃದ್ಧಿ ಆಪುಂಡು ಈ ರಜೋಗುಣ ತಮ್ಮ ಅಂಚಂದ ಪಂಡ ಯಾನ್ ಪುಜಿಯೇ ಅವು ನಿನ್ನ ಚಾಯ್ಸ್ ಅವಕಲಕ್ಕೆ ಬಿಡ್ತೀನಿ ಅಂಚ ಹಿಡ್ದವರ ಈ ಸತ್ವರಜತಮ ಮೂಜಿ ಗುಣ ಅರ್ಥ ಏನಾಗ ನೆನ್ನ ನಮ್ಮ ದೈವಾರಾಧನೆ ಇಡ್ಲ ತೋಜಿದ ಬರ್ಪುಂಡು ಬಣ್ಣಗಾರಿಕೆ ಒಂದು ಎನ್ನ ಅಬ್ಸರ್ವೇಷನ್ ಅತ್ತ ಪ್ರತಿ ಒರಿಯನಲ್ಲ ನಮ್ಮ ರಾಜ್ಯ ದೈವಾರಾಧನೆ ಅಂಚೆನಣ್ಣ ಭೂಮಿ ಪುಡದ ಮಿತ್ತು ಬತ್ತನವತ್ ಆಕಾಶದ ಬೂರ್ನವತ್ ಒಂದು ವ್ಯಕ್ತಿ ನಿರ್ಮಿತನೆ ಅವೇತೋ ಕಾಲ ಪಿರಾಕಡ್ ಈಗ ನುಡಿಗಟ್ಟೆಂಡು ಆನೆದ ನೊರ್ಕು ಕುದುರೆದ ಸೊರ್ಕು ನವಿಲಿದ ನಲಿಕೆ ಇಟ್ಟಿರಿ ಬಕ್ಕಿದ ಸೊರೋ ನೆಟ್ಟ ಅಜತ್ತದ ಈ ದೈವಾರಾಧನೆ ಮಲ್ತನ ಉಂಟು ಅಪಗ ವ್ಯಕ್ತಿ ನಿರ್ಮಿತ ನೆಟ್ಟ ಹತ್ರ ಐಟ್
ಈರ್ನ ಕಲ್ಪನೆನ ವಾ ರೀತಿ ಇಪ್ಪು ಒಂದು ಇಂಚೆನೆ ಆದಿಪ್ಪು ಬಂದ ಕಲ್ಪನೆ ಮಲ್ತನ ಅಪರಾಧನೇ ಅಂಚಂದ ಅವೇನೇನಿಗೂ ನಂಬೋಡು ಬಂದ್ಪನ ಅಪರಾಧ ಮುಲ್ಪ ಏರೆಲ್ಲ ನಂಬವಣಂಚಿನ ಅಂಡ ಇತ್ತೆ ಅಪಂಡ ಯೋಗ ಪಂಡ ಎಂಚಿನ ಅರೆ ಕಟ ಪಂಡಿರು ಸಮಾಧಿ ಪಂಡ ಎಂಚಿನ ಪಂಡ ಮನಸ್ಸುದ ಒಂದು ವಿಶಿಷ್ಟ ಸ್ಥಿತಿ ಮನಸ್ಸುಡು ಯೋಗ ಚಿತ್ತವೃತ್ತಿ ನಿರೋಧ ಒಂದು ಪತಂಜಲಿನ ಭಾಷೆ ಅಪಗ ಚಿತ್ತವೃತ್ತಿ ನಿರೋಧ ಅಂದ ಪಂಡ ಅಲ್ಪ ಚಿತ್ತ ಪಂಡ ಎಂಚಿನ ಅಂದ ಅರ್ಥ ಅವಡು ವೃತ್ತಿ ಪಂಡ ಎಂಚಿನ ನಿರೋಧ ಎಂಚಿನ ಅಂದ ಅರ್ಥ ಅವಡು ಏಪ ನಮಟ ಸತ್ವಗುಣನೇ ವೃದ್ಧಿ ಆಪುಂಡ ಅಪಟ ಚಿತ್ತವನ್ನು ಆ ನಿರುದ್ಧ ಗುಣಗೂ ಕೊಣೆರ ಆಪುಂಡು ನಿರುದ್ಧಾವಸ್ಥೆಗೆ ಕೊಣೆರ ಆಪುಂಡು ಐತ ಪ್ರಯತ್ನ ಪೋಯನಾಗ ದೈಹಿಕವಾಯನ ಪ್ರಿಪರೇಷನ್ಲ ಬೋಡು ಚರಿತ್ರ ನಿರ್ಮಾಣಲ ಬೋಡು ಪ್ರಾಣಮಯ ಕೋಶದ ನಿರ್ಮಾಣಲ ಬೋಡು ಈ ಪಂಚಕೋಶ ಪತ್ತನಾಗ ಅಪಂಡ ಸಮಾಧಿ ಪಂಪಿನಂಚಿನ ಸ್ಥಿತಿನ ಪಂಡ ಎಂಚಿನ ಪಂಪಿನಂಚಿನ ಸಮಾಧಿ ಪಾದೋಡು ಫಸ್ಟ್ ಪಂಡೇರು ರಡ್ನೆ ಸಾಧನ ಪಾದೋಡು ಪಂಡೇರು ನಿನ್ನ ಎಂಚ ಸಾಧನೆ ಮಲ್ಪುವ ಇತ ಯಾನ್ ಪಂಟೆ ಏಕೆ ಎಂಚ ಸಾಧಿ ಎಂಚ ಅಂದಕ್ಕೆ ಎಣ್ಣಗ ಏಕಡಾರ ಪಂಡೆಲಕ ಅಷ್ಟಾಂಗ ಯೋಗ ಕೂಡ ಬೊಕ್ಕೊಂಜುಂಡು ಯೋಗನ ಪತಂಜಲಿ ಕೊರ್ನಾಗ ಪತಂಜಲಿನ ಭಾಷ್ಯಡುಂಡು ಯೋಗಾಂಗಾನುಷ್ಠಾನ ಅದಶುದ್ಧಿ ಕ್ಷಯೇ ಜ್ಞಾನ ದೀಪ್ತಿ ಆ ವಿವೇಕ ಖ್ಯಾತೆ ಅಶುದ್ಧಿ ಪಂಡ ನಮ್ಮ ಈ ರಜತಮ ಒಂದು ಕ್ಷಯಿಸ ಉಂಡು ಬೇಡ ಸತ್ವಗುಣ ವೃದ್ಧಿ ಆಪುಂಡು ಎಡದವರ ಜ್ಞಾನ ವೃದ್ಧಿ ಆಪುಂಡು ಈ ವೃದ್ಧಾಯಿನಂಚಿನ ಜ್ಞಾನ ಬಿಯನ ವಿವೇಕಗೂ ಕೊಂಡೋಪುಂಡು ಇರೆಗ್ ಯಾನ ಒಂಜಿ ಸತ್ಯ ಪಣುಡು ಈ ಕಳುಟು ವಾ ದೇವರೆಗ್ಲ ಇರೆಗ್ ಮೋಕ್ಷ ಕೊರ್ಪಾಯರ ಸಾಧ್ಯಜ್ಜಿ ಇರ್ನ ಸ್ವರೂಪ ದರ್ಶನ ಮಲ್ಪಾಯರ ಸಾಧ್ಯಜ್ಜಿ ಇರ್ನ ಸ್ವರೂಪ ದರ್ಶನ ಈರ್ ಮಲ್ತನೋಡು ಐಕ್ ಇರ್ನ ವಿವೇಕ ಇರೆಗ್ ಸಾಧಿ ವಿವೇಕ ಖ್ಯಾತಿಯ ಪರ್ಯಂತ ದಯಪಂಡ ಈ ಅಷ್ಟಾಂಗ ಯೋಗನ ಪತೊಂದು ಅವ್ಲು ಒಂಜಿ ಟೆಕ್ನಾಲಜಿ ಬರ್ಪುಂಡು ಎಕಡಾರ್ ಪಂಡ ಇರತ್ತೆ ಯಮ ನಿಯಮ ಪಂಡ ಆರ ಪಂಡಿನ ಕರೆಕ್ಟ್ ಚರಿತ್ರೆಯ ನಿರ್ಮಾಣ ಅಹಿಂಸಾ ಸತ್ಯ ಸಾಮಾಜಿಕವಾದೆಂಚ ಬದುಕುಡು ವೈಯಕ್ತಿಕವಾದೆಂಚ ಒಪ್ಪುಡು ನೆಕ್ ಪೂರ ನಿರ್ದಿಷ್ಟವಾದ ಫಲಕುಳೇನು ಪತಂಜಲಿ ವಿವರಣೆ ಮಲ್ತೀರು ಅಂಚಾನಿಡ್ದವರ ಅರ್ಥ ಇಂಚಿನ ಪಂಡಂದಂಡ ಆ ಫಲ ತೋಜಿದ ಬತ್ತಂಡ ಆಯ ಮಲ್ತಿನ ಸಮ ಇಜ್ಜಡ ಎಂಚ ನಿಷ್ಠುರನ ಈ ಮಲ್ತಿನ ಸಮ ಇಜ್ಜಿಂದೆ ಫಲ ಬತ್ತಂಡ ಮಾತ್ರ ನಮ್ಮ ಎಂಚಿನ ಕೆಲಸ ಮಲ್ತಾಡಲ್ಲ ಐಟ್ ಫಲ ಬತ್ತಂಡ ಮಾತ್ರ ಪ್ರಯೋಜನ ಆ ಮಟ್ಟಿಗೆ ಯೋಗ ಕೆಮಿಸ್ಟ್ರಿ ಎಕ್ಸ್ಪೆರಿಮೆಂಟ್ ಅಂಚ ಇತ ಯಾನ ಅಹಿಂಸೆ ಪಾಲನೆ ಮಲ್ತೊಂದುಲ್ಲೆ ಅಪಂಡ ಇಂಚಿನ ಒಂಜಿ ತೋಜಿದ ಬರಡು ಅವು ತೋಜಿದ ಬತ್ತಂಡ ಮಾತ್ರ ಸತ್ಯವ್ರತ ಯಾನ ಪಾಲನೆ ಮಲ್ತೊಂದುಲ್ಲೆ ಅವು ಆ ಪಂಡೊಂದು ಇಜ್ಜಿ ಆಯನ ಜೀವನ ತೋಜಿಂಡ ಗೊತ್ತಾಪುಂಡು ಒಂದು ಒಂಜಿ ವಿಭಾಗ ಆಸನ ಅಂದ ಪಂಡ ಶರೀರನ ನೆಕ್ ಸಿದ್ಧ ಮಲ್ಪುಡು ದಯ ಪಂಡ ಯಾನ ಸೂಕ್ಷ್ಮಗು ಪೋಡು ಐಕೋಸ್ಕರ ಏನ ಶರೀರನ ಸಿದ್ಧ ಮಲ್ಪುಡು ಶರೀರ ಪಂದೊಂದಿತ್ತುಂಡ ಎಂಕ ಏಕಾಗ್ರ ಮಲ್ಪರಾಪುಜಿ ಐಕೆ ಶರೀರನ ಸ್ಥಿರತೆಗೆ ಕೊಂದರುಡು ಒಂದು ಆಸನದ ಟೆಕ್ನಾಲಜಿ ಅವಳು ಬಕ್ಕ ಬತ್ತಿನಂಚಿನ ಪ್ರಾಣಾಯಾಮ ಅಂಗ ಒಂದು ಮಾತೆತಲ ಅಭ್ಯಾಸ ಒಟ್ಟಿಗೆ ನೆಂಪುಪ್ಪಡು ಒಂಜೊಂಜಿ ದಿನ ಯಮ ಐತಾರ ಯಮ ಸೋಮವಾರ ನಿಯಮ ಮಂಗಳವಾರ ಆಸನ ಬುಧವಾರ ಪ್ರಾಣಾಯಾಮ ದಿನ ಅನುಷ್ಠಾನ ಆವಡು ಆರ್ ಪಣ್ಣೆಲೆ ಕೊಡು ಜೀವನ ಕ್ರಮ ಅಂದ್ ಐ ಒಯ್ಕ ಕೊರಿಯರ್ ಪಂಪಿನ ನಂಗೆ ಗೊತ್ತಬಡೆ ಒಕ್ಕಡೆ ಜೀವನ ಕ್ರಮ ಅಂದ್ ಪೊಗಳನ್ನೊಂದು ಕೊಟ್ಟು ಆಪುಜಿ ಅವು ಒಯ್ಕ ಬೋಡು ಐನ್ ಸ್ವಲ್ಪ ಉಪಯೋಗ ಮಲ್ಪೋಲಿ ಅಲ್ಪ ಏನಕ್ಕೆ ಟೆಕ್ನಿಕ್ ಆಪಿನಿ ಟೆಕ್ನಾಲಜಿ ಆಪಿನಿ ನೆಕ್ಸ್ಟ್ ಪ್ರಾಣಾಯಾಮ ಅಂದ ಪಂಡ ಯಾನೆ ಕಡೆ ಪಂಡದ ಪ್ರಾಣ ಈ ಇಂದು ಒಂಜಿ ಆಯಾಮ ತಿರ್ಗೊಂದುಂಡು ನಮ್ಮ ಮಾಮೂಲಿ ಜೀವನಗೂ ಅಂಡ್ ಎಂಕ್ ಈ ಮಾಮೂಲಿ ಜೀವನತ್ ಎಂಕ್ ಪ್ರಕೃತಿದ ರಹಸ್ಯ ಗೊತ್ತುಬೋಡು ಒಂದು ಎನ್ನ ಪ್ರಾಣ ಬೇತೇನೆ ಆಯಾಮಗು ಪೋಡು ಐಕ ಪ್ರಾಣನ ಕೊಣೋಪಿನಂಚಿನ ಪ್ರಾಣದ ಪರಿಚಲನೆ ಅಂಚ ಮಲ್ತದ ಎನ್ನ ಶಕ್ತಿ ಸಾಮರ್ಥ್ಯ ಎನ್ನ ಇಂದ್ರಿಯೊಳಗೆ ಎನ್ನ ಕಣ್ಣಿಗೆ ಆ ತೋಜಂದಿನ ಯಾನ್ ಪಂಡತೆ ಐನು ತೋಜಿಲೇಕ ಮಲ್ತೊಂಡಂಚಿನ ಏತು ಸೂಕ್ಷ್ಮ ವಸ್ತುನ ಗ್ರಹಿಸ ಉಣ್ಲೇಕ ಏನನ್ನ ಯಾನ್ ಟ್ರೈನ್ ಮಲ್ತೊಂಡ್ರೆ ನಂಗೆ ಪೂರಕವಾದ ಉಪ್ಪುಣಂಚಿನ ಪ್ರಾಣಾಯಾಮ ಒಂದು ಸಾಧನೆ ಒಂದು ಒಂಜಿ ದಿನ ಟಾಪಿನತ್ ಪಾತೆರ್ದ ಆಪಿನತ್ ಪೇಷಡ್ಲ ಆಪಿನತ್ ಐಡ್ದು ಬಕ್ ಐತ ಅಂಗ ನನೊಂಜಿ ಅಂಗ ಪ್ರತ್ಯಾಹಾರ ಪಂಡಂದಾಂಡ ನಮ್ಮ ಇಂದ್ರಿಯೊಳೇನ ಅಲ್ಪಡ್ದು ವೈತಂಬತ್ತದು ನಮ್ಮ ಕಂಟ್ರೋಲ್ ಗದೆತನು ಈ ಗಟ್ಟಿಯಾಯನೇನ ಧಾರಣ ಇಡೀ ಚಿತ್ತ ಕ್ಲೀನ್ ಆಯನೇನು ಇತ್ತ ಒಂಜಿ ವಿಷಯದ ಮಿತ್ತ ಪಾಡ್ನು ಅವು ಧಾರಣ ಐತ ಮಿತ್ತೆ ಕಂಟಿನ್ಯೂಸ್ ಚಿತ್ತನ ಕೊಣೋಪಿನ ಅಭ್ಯಾಸ ಮಲ್ಪುಂಡ ಅವು ಧ್ಯಾನ ಏಪ ಚಿತ್ತ ಏಕಾಕಾರ ಆಪುಂಡು ಒಂದು ಟೆಕ್ನಿಕಲ್ ಒಂದು ಸಮಾಧಿ ನೆಟ್ ದುಂಬು ಪೋಯಿನಾಕಲು ಸಂಯಮ ಪಂಡದು ಮಲ್ಪೇರು ಈ ಸಿದ್ಧಿಂದ ನಿಜವಾದ ಮಾತ ಬರುಡುಂದಾಂಡ ಆ ಸಂಯಮ ಮಲ್ಪೆರ ಬರುಡು ಸಂಯಮ ಮಲ್ಪೆರ ಬತ್ತನಾಯನ ಐನು ಬೇತೆ ಬೇತೆ ಭೂಮಿಕೆಡು ಪಾಡ್ನಂದಾಂಡ ಸಿದ್ಧಿ ಆಪುಂಡು ಈತ ನಮ್ಮ ಭೂತಾರಾಧನೆ ಒಂಜಿ ಪ್ರಧಾನ ಅಂಶ ಅಂತ ಪಂಡ ಆವೇಶ ಆತ ಅಪಂಡ
ಯೋಗಡದಲ್ಲ ಉಂಡ ಸರ್ ಅಂದಕಂಡು ಎನ್ನತ್ತು ಪತಂಜಲಿನ ಯೋಗ ಸೂತ್ರ ಏರ್ಲ ರೆಫರ್ ಮಲ್ಪೊಲಿ ವಿಭೂತಿ ಪಾದುಡು ಪತಂಜಲಿ ಪಂಪೇರು ಬಂಧ ಕಾರಣ ಶೈಥಿಲ್ಯಾತ್ ಪ್ರಚಾರ ಸಂವೇದನಾಚ್ಚ ಚಿತ್ತಸ್ಯ ಪರಶರೀರಾವೇಶ. ಬಂಧದ ಕಾರಣ ಚಿತ್ತದ ಬಂಧನ ಕಾರಣ ಇತ್ತ ನಮ್ಮ ಇಂಚ ನಮ್ಮ ದೇಹ ಮನಸ್ಸು ಪೂರ ಒಂಜಿ ಕಟ್ಟಿಟ್ಟು ಗಂಟು ಬುರ್ದುಂಡು ನಂಗೆ ಗಂಟು ಗಿತ್ತಂಡ್ರೆ ಗೊತ್ತುಬಿಡು ಗಂಟು ಗಿತ್ತಂಡ್ರೆ ಗೊತ್ತುಬಿಡು ನೆನ್ನ ಮೂಲು ಬಿಡ್ದು ಬೇತೆ ಕಡೆಗೆ ಫೈರ್ ಆವಡು ಒಂದು ರಡ್ಡ ಅಂಡುಂದಾಂಡ ಒಂದು ರಡ್ಡ ಅಂಡ ಬಂಧ ಕಾರಣ ಶಿಥಿಲ ಮಲ್ತುಂಡ ಚಿತ್ತದ ಚಲನೆಯ ರೀತಿಯ ಜ್ಞಾನವಾದರೆ ನಿಮ್ಮ ಚಿತ್ತವನ್ನ ಇನ್ನೊಬ್ಬರ ಶರೀರದೊಳಗೆ ಆವೇಶ ಮಾಡಬಹುದು. ಅದೇ ಎಂಚ ಸಿಂಪಲ್ ಅದು ಇರಗೆ ಮೊಬೈಲ್ ಟೆಕ್ನಾಲಜಿ ಇಡುವಣ್ಪೆ ಮೊಬೈಲ್ದ ಇರ್ನ ಮೊಬೈಲೇ ಅದಪ್ಪಡು ದೆತ್ತದ ಯಾನೈತೆ ಸಿಮ್ ಬಾಡಿ ಅನ್ನ ನಾವು ಎನ್ನ ಮೊಬೈಲ್ ಟೆಂಪ್ರರಿ ಅದು ಎನ್ನ ಮೊಬೈಲ್ ಸಿಮ್ ಅಂದೆತ್ತದ ಅಂಚಿ ಬಾಡ್ನು ಒಂದುವೇ ಚಿತ್ತನ ಐತವಲ್ಲ ಆವೇಶ ಅದೇ ಒಂದು ಮೊಬೈಲ್ ಟೆಕ್ನಾಲಜಿ ನಂಗೆ ಇನಿಗ್ ಒಂದು ಮಾತ ಟೆಕ್ನಾಲಜಿ ಇತ್ತಿನ ಹಿಡ್ದಾವರ ನೆನ ಪೂರ ಪೊರ್ಲುಡು ಎಂಚಿನ ಎಕ್ಸ್ಪ್ಲೇನ್ ಸುಲಭ ಸುಲಭ ಇತ್ತೆ ಸಮಯ ನಂಗೆ ನಾನುಂಡು ಯಾನಿರಡಕ್ಕೆ ನಾನೊಂದು 10 ನಿಮಿಷ ನನ್ನ ನಾನು ಈ ಹಂತಕ್ಕೆ ಬರ್ಪೆ ನೆನ್ನ ದಿಯೊಂದು ನಮ್ಮ ಆ ದೈವಿಕವಾದ ಇಂಟರಾಕ್ಷನ್ ಉಂಡತ ಐಕ ಬತ್ತಿನಂಚಿನ ಬೇತೆ ಬೇತೆ ಟೆಕ್ನಾಲಜಿ ನೆನ್ನ ಏಪ ಯೋಗನ ಐನ ಬೋಡವಾನ ನಿರ್ದಿಷ್ಟವಾನ ಉಪಯೋಗಗಳಿಗೆ ಮಲ್ಪರೆ ಶುರು ಮಲ್ತೀರ ಐನ ತಂತ್ರ ಅಂದಲೆತ್ತೀರಿ ಅವು ಟೆಕ್ನಾಲಜಿ ಅಪ್ಪಣ್ಣ ಪ್ರಾಣಶಕ್ತಿನ ಒಂಜಿ ಕಟ್ಟಿಟ್ಕೊಂಡ ತುಂತಾವಣು ಅದು ಪ್ರಾಣಶಕ್ತಿನ ಹರಿಸಾದ ಇರ ಯೂಟ್ಯೂಬ್ ಡೇ ತೂಲೆ ಫೈರ್ ಯೋಗಿ ಇಂದ ಒಂದು ಡಾಕ್ಯುಮೆಂಟ್ರಿ ಉಂಟು ತಂಜಾವೂರದ ಒಂದು ಜನ ಅವ್ರ ಗಣಪತಿಗೆ ಹೋಮ ಮಲ್ತದ್ದು ಹೋಮಕುಂಡದ ಡೈಮೆನ್ಷನ್ 4x4x4 ಅವ್ರ ಗಣಪತಿಗೆ ಹೋಮ ಮಲ್ತದ ಆ ಹೋಮದ ಮಿತ್ತ ಜೆಪ್ಪಿರ ಅರೆಗೆ ದಾಲಾಪುಜಿ ಇದು ಡಾಕ್ಯುಮೆಂಟ್ರಿ ತೂಲೆ ಆರು ವಿಶೇಷವಾದ ಪ್ರಾಣಾಯಾಮನ ಮಲ್ತಿನಾರು ಅಂಚೆನೆ ಡೈನಮೋ ಜಾಕ್ ಅಂದ್ ಇರು ತುಯರಂದಂಡ ಆ ಮನುಷ್ಯ ಆಕ್ಯುಪಂಕ್ಚರ್ ಟೆಕ್ನಾಲಜಿಸ್ಟ್ ಆಯೇ ಮಿನಿ ಇರನ್ ಇಂಚ ಮುಟ್ಟಿ ಎಂದಾಂಡ ಬೂಡು ನಿರ್ದಿಷ್ಟವಾದ ದೇಹನ ತಯಾರು ಮಲ್ತದ ಮಿನಿ ಮುಟ್ಟಿ ಎಂದಾಂಡ ಇರಗೆ ಶಾಕ್ ಹಾಕೊಂಡು ಅಂಡ ವೋಲ್ಟಮೀಟರ್ ದಿಂಡ ಕರೆಂಟ್ ಇಜ್ಜಿ ಐಕಾಯ ಪಂಪೆಂದು ಕರೆಂಟ್ ಅತ್ತಂದು ಚಿ ಇಂದು ಪ್ರಾಣ ಗೊತ್ತಂಡ ಆಯ ಪಂಪೆ ಎಂಕ ಸ್ಪಿರಿಟ್ ಜಗತ್ತದೊಟ್ಟಿಗೆ ಎಂಕ್ ಕಾಂಟ್ಯಾಕ್ಟ್ ಆಯ್ರ ಆಪ್ ಉಂಡು ಅಂದ್ರೆ ಕಾನ್ಸೆಪ್ಟ್ ಮಾತ ಕಟ್ಟಿಟ್ಲ ಉಂಡು ನಮ್ಮ ಕಣ್ಣನ್ ಜಪೋಡು ಜತದ ತೂಯಿನಾಗ ನಂಗೆ ಗೊತ್ತಾಪುಂಡು ಇತ್ತೆ ಯೋಗದ ನೆಕ್ಕಾಯಿನಾಗ ನೆನ್ನೆ ಈ ಪರಶರೀರಾವೇಶ ಉಂಡತೆ ನೆನ್ನ ಒಂಜಿ ಟೆಕ್ನಾಲಜಿ ಮಲ್ತು ಪಾಡ್ದಿರು ನೆನ್ನ ಅಘೋರಿಳು ಪ್ರಾಕ್ಟೀಸ್ ಮಲ್ಪೇರು ಆವಿಷ್ಕಾರ ಅಂದ ಲೆಪ್ಪೇರು ಆವಿಷ್ಕಾರ ಒಂದು ಅಪಂಡ ಇರಗ ಒಲ್ಪಡ್ದು ಅಂದ ಕೇಂಡರಂದಾಂಡ ರಾಬರ್ಟ್ ಈ ಸ್ವಬೋಧ ಪಂಡ್ತಿನ ಅಘೋರ ಪಂಡ ವ್ಯಕ್ತಿ ಅಘೋರ ಪರಂಪರೆಯನ್ನು ಸಾಧನೆ ಮಲ್ತಂದೆ ಅಕಲ್ನ ಖುಷಿ ಎಂಚಿನ ಪಂಡ ಒಂಜಿಲ್ಲ ಮೊನ್ನೆ ಡಾಕ್ಲೆಗೆ ಸ್ವಲ್ಪ ಸಂದವಡು ಈ ರಾಬರ್ಟ್ ಈ ಸ್ವಬೋಧ ಹಿಡ್ದವಕ್ಕ ನಮ್ಮ ಜಾನ್ ವುಡ್ರೋಫ್ ಮುಕುಲ್ಪುರ ಇಂಚ ಕುಲೊಂದು ಸ್ಟೇಟ್ಮೆಂಟ್ ಹತ್ತು ಕೊರ್ಪಿನಿ ತಂತ್ರ ಪಂಡ ಎಂಚಿನ ಐತು ರಂ ಪಂಪಿನಂಚಿನ ಬೀಜ ಮಂತ್ರ ಎರವರಿ ಜಪ ಮಲ್ತದ ಅಗ್ನಿ ಮಂತ್ರ ನಮ್ಮ ಕಾಲಿ ರಂ ಅಂಡ್ ಅವು ಬಣ್ಣಾಗ ಅವಳು ಎದುರು ಇತ್ತಿನ ಸೊತ್ತು ಪೊತ್ತುಂಡಿಗೆ ಅಗ್ನಿ ಬತ್ತದು ನೆನ್ನ ಈ ಜಾನ್ ವುಡ್ರೋಫ್ ತು ವಕೀಲ ಆದಿತ್ತಿನ ಅವು ಎಂಚಾಂಡ ಅವು ತಂತ್ರ ಅಪ್ಪಣ್ಣ ಏನ ಇನ್ನು ಕಲ್ಪೊಡು ಒಂದು ಬಂಡದ್ದು ಸಂಸ್ಕೃತನ ಅಧ್ಯಯನ ಮಲ್ತದ್ದು ತಂತ್ರನ ಅಧ್ಯಯನ ಮಲ್ತದ್ದು ತಂತ್ರದ ಶ್ರೇಷ್ಠ ಪುಸ್ತಕಗಳನ್ನು ಬರೀತೀರಿ ಅನುವಾದ ಮಲ್ತದಿರು ಐಕೆ ಏನ್ ಬಂಡಿನಿ ನಮ್ಮ ಒಂಚೂರು ಈ ಅವಮಾನ ಅನುಮಾನದನ್ನೆಲ್ಲ ಹಿಡಿದು ಬಿದೈವೆರಡು ಅಂಚೆನೆ ಈ ರಾಬರ್ಟ್ ಈ ಸ್ವಬೋಧ ಅವ್ರನ್ನ ಪುಸ್ತಕಗಳು ಬರೀ ಆವಿಷ್ಕಾರ ಅಂದ ಹೆಂಗ ಐನತು ಏನಾಗಿ ಈ ಲಿಂಕ್ ತಿಕ್ಕೊಂಡು ಇತ್ತಪಂಡ ದೈವಾರಾಧನೆಗೆ ಸಂಬಂಧಪಟ್ಟಂತೆ ಲಿಂಕ್ ತಿಕ್ಕೊಂಡು ಅಂದ್ರೆ ಈ ಹಾಕಿದಕ್ಲೆ ಹಿಡ್ದು ಮಾರ್ಗದರ್ಶನ ದೆತೊಣ್ಣು ಪಂಪಿನಂಚಿನ ಒಂಜಿ ಕ್ರಮ ಅವು ಪ್ರಪಂಚದ ಮಾತ ಇಂಚಿನ ಮುಕುಲೆಡ್ಲ ಉಂಡು ಮಾತ ಜನಾಂಗೋಡ್ಲ ಉಂಡು ರಿಪುಣು ಕುಂಬಾರುಣು ಪಂಪಿನಂಚಿನಿ ಖಾಲಿ ತುಳುನಾಡಿಗೆ ಮಾತ್ರ ಸೀಮಿತ ಮಾತ ಜನಾಂಗೋಡ್ಲ ಉಂಡು ಅಪಂಡ ಐನ ಮುಕುಲು ಎಂಚ ಟೆಕ್ನಾಲಜಿ ಆದ ದೆತೊಣ್ಣು ಇರೋದು ಪಂಡಂದಾಂಡ ನಿಖಿಲ್ನ ಶರೀರ ಮನಸ್ಸನ ಐಕಿ ಚಿತ್ತಸ್ಯ ಪರಶರೀರಾವೇಶ ಅಪಂಡ ಆ ಒಂಜಿ ಚಿತ್ತನ್ ಲೆತ್ತದ ಈರಾದ ಆವೇಶ ಮಲ್ತೊಂಡರಂದಾಂಡ ಓಡೆ ಮುಟ್ಟದ ಸಾಧ್ಯತೆ ಉಂಡು ಪಂಡಂದಾಂಡ ಅಲ್ಪಡ್ದು ಮಾರ್ಗದರ್ಶನ ಕಲ್ಪೆರ ಸಮೇತ ಸಾಧ್ಯತೆ ಉಂಡು ನೆಕ್ ಸಮೇತ ಅಧ್ಯಯನಗ ಸಮೇತ ಆಕುಲು ಪಂಡ ಐತ ಒಂಜಿ ಭೂತಾನ ಆವೇಶ ಮಲ್ತದ ಐಟ್ ಕಲ್ಪೆವರೆಗೆ ಆಕುಲು ಕಾಳಿನ ನೆನ್ನ ಮತ್ತೆ ಆವೇಶ ಮಲ್ತೊಂದು ಐಟ್ ಕಲ್ಪೆವರೆಗೆ ಆಕುಲು ನೆಕ್ಕು ಉಪಯೋಗ ಆಪಿನಂಚಿನ ಐತ ಒಂಜಿ ಪೊರ್ಲದ ಪೊಲಬು ನಮ್ಮ ಭೂತಾರಾಧನೆ ತೋಜಿದ್ ಬರ್ಪುಂಡು ನೆಕ್ ಎಂಚ ಅಂದ ಪಂಡಂದಾಂಡ ದಯಾನಂದ್ರೆ ಈ ರೀತಿ ಒಂಜಿ ಪಾತ್ರಿ ಅದು ಉಪ್ಪುಣಾರ ಅಯ್ಯನೈಕೆ ಅಕಡೆ ಪಂಡಿನಿ ನಿಕಲು ಕಲಾವಿದೆ ರತ್ತು ನಿಕಲು ಪಾತ್ರಿಡು ಅಂದ ಪಂಡಂದಾಂಡ ಅಲ್ಪ ಎಂಚಿನ ಆಪುಂಡು ಪಂಡಂದಾಂಡ ಆ ಚಿತ್ತಡ್ದು ಎಂಕ್ಲೆಗೆ ಸಮಾಜಗೂ ಮಾರ್ಗದರ್ಶನ ಬೋಡು ಅಕ್ಲೆ ನಮ್ಮಲ್ಲಿ ಎಪ್ಪುಣೆಂಚಿನ ಧರ್ಮದೇವತೆಳು
ನಮ್ಮ ಎಂಚ ಧರ್ಮ ಮಾರ್ಗಡು ನಡಪಡು ಒಂದು ಪಂಪಿನ ನಂಗೆ ಬೋರ್ಡ್ ಅಂದಾಂಡ ಮಾರ್ಗದರ್ಶನ ಕೊರ್ಪಿನಂಚಿನ ಶಕ್ತಿಲ ಸಾಮರ್ಥ್ಯಲ ಉಂಡು ಭೌತಿಕ ಜಗತ್ತುಡ ಅಕುಲು ವ್ಯವಹಾರ ಮಲ್ಪೆರೆ ಬೋರ್ಡ್ ಒಂದಾಂಡ ನಿಗ್ರಹಾನುಗ್ರಹ ಶಕ್ತಿನ ತೂಪಾರಿತ್ತು ನಡೆದವರು ಅಕಲೇನು ಭೂತೋಳು ಅಲ್ಲ ನಮ್ಮ ಪಂಡ ಸಾಧ್ಯತೆ ಉಂಡು ಏನ ಇರಗೆ ವಾದಾತ್ ಏನ ಚಿಂತನೆ ಅಂಚನೆ ಹಿಡ್ದವರ ಅಕ್ಳಿಗೆ ಸಾಧ್ಯತೆ ಉಂಡು ಮಲ್ತಲ್ಲ ತೂಪಾದೇರು ನಮ್ಮ ಕಲ್ರುಟ್ಟಿನ ಸಂದಿಡ್ಲ ತೋಜುಂಡು ಪಂಜುರ್ಣ ಮಾತ ಸಂದಿಡ್ಲ ತೋಜುಂಡು ಅಪ್ಪಂಡ ಐತ ಅರ್ಥ ಹೆಂಚಿನ ನರಮಾನಿಯನ ಬೋಡುಂದಾಂಡ ಪ್ರಚೋದನೆ ಮಲ್ತದಾನ ಬಲಿ ಹೆಂಚಿನ ಗಟ್ಟಿ ಪತ್ತದ ಸಾಧಿಗೆ ಕೊಂದತ್ತಿನ ಅಪ್ಪಂಡ ಅಂಚಿನ ಕಳ್ಳ ನಮ್ಮ ಮಾರ್ಗದರ್ಶನ ದೆತೊಣಗ ಪಂಡದು ಡೆವಲಪ್ ಆಯ್ನಂಚಿನ ಈ ಟೆಕ್ನಾಲಜಿ ಅಪ್ಪಾಗ ಮೂಲಿನಿಗೆ ದಾನ ಆವಡು ಪಂಡಂದಾಂಡ ನಮ್ಮ ಉಳಾಯ್ದ ಇಂಚಿನ ಮಾತ ಬುಡ್ದು ಈ ನಮ್ಮ ಪದ್ನಾಜಿ ಎಂಚಿನ ವರ್ಗದ ಕಳ್ಳ ನಮ್ಮ ಚಾಕರಿ ನಮ್ಮ ಏನೇನು ಚಾಕರಿ ಮಲ್ಪುಣು ನಮ್ಮದು ಎಲ್ಲಿ ಹಾಕಲ್ಲ ಚಾಕರಿ ಮಲ್ಪುನ ನಮ್ಮದ ಮಲ್ಲಕ್ಕಳನ್ನ ಚಾಕರಿ ಮಲ್ಪುಣು ಐಡ್ದವರ ನಂಕದಾದವಡು ನಮ್ಮ ಏಪಳ್ಳ ಎಂಚಿನ ಕೆಣ್ಣು ಕೈ ಕಂಜಿ ಬುಳೆ ಭಾಗ್ಯ ನೆನ್ನು ಕೊರ್ಲೆ ಅಂದ ಪಂಡ ನಮ್ಮ ವೈಯಕ್ತಿಕ ಜೀವನಗೂ ಬೋಡಾಯಿನಂಚಿನ ಪಾರಮಾರ್ಥಿಕವಾದ ತುಂಡೊಂದು ತಾಮಸಾಯನ ಹಿಡ್ದವರ ಇನ್ನು ಭೂತ ಅಂದ ಬಂಡಿರ ಭೂತ ಅಂಡ ಒಂದು ತಾಮಸ ಅಂಡ ನೆಕ್ಕಾಯನಗ ವ್ಯವಹಾರದ ಜಗತ್ತಿಗೆ ಬೋಡೆ ಇನ್ನು ಕಾಸಿಜ್ಜಂದು ಇಜ್ಜಂದು ಏರೆಗ್ಲ ವ್ಯವಹಾರ ಪೂಜೆ ಕೈ ಕಂಜಿ ಬುಳೆ ಭಾಗ್ಯ ವ್ಯಕ್ತಿಗೆ ಬೋಡೆ ಒಂದು ಒಂಜಿ ವಿಷಯ ಅಂಡ್ ಅಪಂಡ ಮೂಲ ಆವಿಷ್ಕಾರದ ತಂತ್ರ ಎಂಚ ಉಪಯೋಗ ಆಪುಂಡು ಒಂದು ಸ್ಪೀಡ್ ಅದು ಪಂಡದು ಮುಗಿಪ್ಪೆ ಇತ್ತ ಒಂಜಿ ನಿರ್ದಿಷ್ಟವಾನ ದೈವನ ಆವಿಷ್ಕಾರ ಮಲ್ತೊಂಡು ನೆಕ್ ಸಮಾಜ ತೀರ್ಮಾನ ಮಲ್ತೊಂಡು ಎಂಕುಲು ಇಂಚಿನ ದಿನ ಆವಿಷ್ಕಾರ ಮಲ್ತೊಂಡುವ ಎಂಕುಲು ಇಂಚಿನ ದಿನ ಆ ದೈವಡ ಎಂಕುಲು ಇಂಚಿಂಚ ಆರಾಧನೆ ಮಲ್ತಂಬತ್ತ ಇಂಚಿನ ದಿನ ಆ ದೈವನ ಸ್ವತಃ ಆವಿಷ್ಕಾರ ಮಲ್ತೊಂದು ಐತ ಮಾರ್ಗದರ್ಶನ ದೆತ್ತೊಣುವ ನೆಕ್ ಮಾರ್ಗದರ್ಶನ ದೆತ್ತೊಂಡಾಗ ನೆಕ್ ಒಂಜಿ ವ್ಯಕ್ತಿ ಬೋಡು ಐ ಕೊಂಚ ಸಮುದಾಯದಕ್ಲೇನು ತೀರ್ಮಾನ ಮಲ್ತೀರು ನಲಿಕೆ ಅವು ಪರವ್ಯಾವು ಪಂಬದೇವು ಅವು ಬೇತೆ ತೀರ್ಮಾನ ಮಲ್ತೀರು ನಿಕ್ಕುಲು ಈ ಕೈಂಕರ್ಯನ ಮಲ್ತೊಂಡು ಬರಡು ಒಂದು ಪಂಡದು ಮುಲ್ಪ ಒಂದು ನಮ್ಮ ಇನಿಗೆ ಮಾತಲ್ಲಿ ಇಂಚಿನ ಒಟ್ಟಿಗೆ ಆವಡು ಕೂಡ ಒಟ್ಟಿಗೆ ಅದು ನಮ್ಮ ಸಮಾಜಕ್ಕೆ ಇಂಚಿನ ಆವಡು ಪಂಡ ಈ ಆವಿಷ್ಕಾರದ ತಂತ್ರ ಅಂಡಲ ಅವು ಏನಾದ್ರು ತೇರಿನಕಲು ತಿಕ್ಕೆರ ಯಾವನ ಬರುವೇರು ಅದು ಕುಲ್ಲೇರ ಅಂಚಿನಕಲು ಕೊರಡು ಜ್ಞಾನನ ಅಂಚಿನಕಲು ಕೊರ್ದು ನಮ್ಮ ಸಮಾಜ ಒಂಜಿ ಪೊರ್ಲುಡು ಪೋಪಿಲ್ಲಕ ಒಂಜಿ ಮಾತೆರ್ಲ ನಮ್ಮ ಒಟ್ಟಿಗೆ ಸಾಮರಸ್ಯ ಪೋಪಿಲ್ಲಕ ಮಾರ್ಗದರ್ಶನ ತೆತ್ತೊಂಡು ಇರಗೆ ಕೆಲವು ಹೊಳ ಹೋಕೊರ್ಪೆಯನ್ ಅಂದ್ರೆ ಅವಳು ಬತ್ತಿರು ಬತ್ತದು ಇತ್ತ ಇರ ದೈವದ ಚಾಕಿರ್ದಾರ ಒಂಜಿ ಕಟ್ಟಿಟ್ಟು ಬತ್ತಂಡು ಬತ್ತಿನಾರೇನ ದಾದ ಮಲ್ತನ ದೈವದ ಭಂಡಾರ ಒಂದು ಮಾತ ಕೊಂಡನ್ನಗನೆ ನಮ್ಮ ಪೂರ ಮಾನಸಿಕ ಏಕಾಗ್ರತೆ ಒಲ್ಪೊಂಡು ಇನಿ ಆ ದೈವದ ಕೋಲ ಸೊ ಮನಸ್ಸಿನ ಶಕ್ತಿ ಅಲ್ಪ ಏಕಾತ್ರೀಕೃತ ಅಂಡ್ ಆ ದೈವದ ಬಗ್ಗೆ ಅಪಂಡ ಎಂಕ್ಲೆಗೆ ಇನಿಕೋಲ ಆ ದೈವ ಬರ್ಪುಂಡು ಎಂಕ್ಲೆಗೆ ಮಾರ್ಗದರ್ಶನ ಕೊರ್ಪುಂಡು ನಮ್ಮ ಮಾನಸಿಕ ಸಿದ್ಧತೆ ಅಂಡ್ ಅಲ್ಪಡ್ದು ಬೊಕ್ಕ ಆ ವ್ಯಕ್ತಿನ ಲೆಪುಡಾದ ಮೀಪಾಯ ದುಮಾತ ಶುದ್ಧ ಅಂಡ್ ಶುದ್ಧ ಈ ಬೊಕ್ಕ ಸಂಧಿ ಪಂಡದ ಕಾಯಿ ಕಟ್ಲ ಪಣ್ಣಾಗ ದಾದಾಪುಂಡು ನಮ್ಮ ಮನಸ್ಸು ಕೂಡ ನಿಖಿಲ್ನ ಮನಸ್ಸು ಐತ್ತ ಮಿತ್ತು ಏಕಾಗ್ರ ಒಂದು ಪೋಪುಂಡು ಏಕಾಗ್ರದ ಪೋನಾಗ ಕೇರಳಡು ಬೊಕ್ಕೊಂಜಿ ಕ್ರಮಂಡು ಮುಲ್ತಕಲು ನಿಖಿಲೆ ಬಣ್ಣ ಪಾಡೋಣವರು ಕೇರಳಡು ಅಂಚತ್ ಆ ವ್ಯಕ್ತಿ ಮಾತಾದು ಪೋದು ಜೆಪ್ಪುವಿ ಜೆತ್ತು ನಾಯಕ ಪೂರ ಕೈಗೆ ಕಾರ್ಗೆ ಪೂರ ತಿಕ್ಕವಿರ ಆಯ ಕಣ್ಣು ಮುಚ್ಚಿ ಒಂದು ಉಪ್ಪಿ ಕುಡಲ ಚೆಂಡೆ ಪಟ್ಟೊಂದು ಆ ಸಂಧಿ ಪಣ ಒಂದು ಉಪ್ಪಿರು ನಾನು ತೂತಿನ ಪೂರ ಅದನ್ನ ನಾವು ವಾಲಗ ಆವುಡು ಒಂದು ಪಣ್ಣಾಗ ದೈವ ಲಕ್ಕೊಡು ಒಂದು ಪಣ್ಣಾಗ ఆయన ಮೊಡಗೆ ಕನ್ನಡಿ ಬತ್ತಿರು ಆಲೋಚನೆ ಮಲ್ಪಲೆ ನಮ್ಮ ಕಣ್ಣು ಮುಚ್ಚಿದ್ದು ಕಣ್ಣು ಜಪ್ಪನಾಗ ನಮ್ಮ ಬೇತನ ವ್ಯಕ್ತಿತ್ವ ಅಂಡ ವರಾನೆ ನಮ್ಮ ಮನಸ್ಸು ಹಂಚಿಪೋಂಡು ಅಪ್ಪಾಗ ಮೇನ ಆ ಮನಸ್ಸು ಎಂಚಿನ ಏಕಾಗ್ರ ಆತಂಡ ಅಂದು ಆ ದೈವದೊಟ್ಟಿಗೆ ಸಂಪರ್ಕೋಗು ಬತ್ತುಂಡು ಬತ್ತಿನ ಅಂಚಿನೇನು ಮೂಲು ಉಂತಾದ ಒಂದು ಮಲ್ತದ ಎಂಕ್ಲೆಗೆ ಎಂಚ ಎಂಕಲ್ ನಡ್ತಂಪೋಡು ದಾದಾವಡು ಒಂದು ಪಂಪಿನಂಚಿನ ಭಾರಿ ಒಂಜಿ ಪೊರ್ಲುದ ತಂತ್ರ ಕೂಡ ನಿಕಲ ಅಲ್ಪ ಬನ್ನಗ ಬತ್ತದು ಅಂತ ನಂಗೆ ಮುಲ್ತ ಕಟ್ಟುಡುಂಡು ಧೂಪ ಕೊರ್ಪಿರು ದಾಯೆ ಈ ಧೂಪ ಅಂದ ಪಂಪಿನಂಚಿನ ಒಂದು ಸೂಕ್ಷ್ಮ ಶರೀರ ಎಕಡೆ ಪ್ರಾಣಮಯ ಶರೀರ ಪಂಡತೆ ಐನು ಕ್ಲೀನ್ ಮಲ್ಪುಂಡು ಭೌತಿಕವಾದ ನಿಖಲು ಕ್ಲೀನ್ ಅದೇ ಬೈದರ್ ನಿಖಲು ಶುದ್ಧಾಚಾರಡು ಕುಲ್ವರ್ ಜನಕುಲ್ಲ ಶುದ್ಧಾಚಾರಡು ಕುಲ್ವೇರು ಈತ ಮಾತ ಶುದ್ಧಾಚಾರಡು ಇತ್ತೊಂದು ಸರಿಯಾದ ಈ ತಂತ್ರ ಒಂದು ಆಂಡೊಂದಾಂಡ ಅಕುಲು ಮಾತೆರ್ಲ ಒಂತಿಯರು ಇತ್ತ ಮಾತೆರ್ಲ ಸೇರಿದು ಎಂಕ್ಲೆಗ್ ಈ ದೈವ ಈ ಶಕ್ತಿ ಅನುಗ್ರಹ ಕೊರಡು ಮಾರ್ಗದರ್ಶನ ಕೊರಡು ಒಂದು ಪಂಪಿನ ಆ ಮನಸ್ಸಿನ ಮಾತಿರ್ನ ಶಕ್ತಿ ಸೇರ್ನುಂಡತೆ ಅವು ಭೂತ ಕನ್ನಡಿನ ಸೂರ್ಯನ ಪ್ರಕಾಶನ ಭೂತ ಕನ್ನಡಿಗೆ ಬಾಡ್ಲಿಕ್ಕೆ ಅಲ್ಪ ಆ ವ್ಯಕ್ತಿಲ ಅಲ್ಪ ತಯಾರಾದ ಇತ್ತೆಂದಾಂಡ ಖಂಡಿತವಾದ ಈ ಸಂಪರ್ಕದ ಜಪ್ಪುಂಡು ಅಲ್ಪಡ್ದು ನಂಗೆ ಅನುಗ್ರಹದ ಬರ್ಪುಂಡು ಯಾನ ಒಂದು ಪೊರ್ತು ಕಡೆಸನಲ್ಲ ಒಂಜೇ ಶಬ್ದ ಅವೇನು ಒಂಜೇ ಪಾತ್ರ ಇಡುತ್ತಾರಡು ಈ ಯೋಗಾಭ್ಯಾಸ ನಿತ್ಯ ಬಣಪನ ಶರೀರ ಯೋಗಾಭ್ಯಾಸ ಸಾಧನೆ ಯೋಗಾಭ್ಯಾಸ ಮಲ್ತಂಡ ಈ ದೈವ ಚಾಕಿರದ ಬಹಳ ಉಪಯೋಗ ಉಂಟು ಅದೇ ಯಮ ನಿಯಮ ನಮ್ಮ ಸಮಾಜದ ಪುರುಳದ ವ್ಯಕ್ತಿಲಾದ ಬದುಕುಡು ನಂಗೆ ಮಾತೆರಗ್ಲ ಶಕ್ತಿಶಾಲಿಯಾನ ಶರೀರ ಬೋಡು ಆಸನದ ಅಭ್ಯಾಸ ಅವತ್ತಂದ ದೈವದ ಚಾಕ್ರಿ ಮಲ್ಪುಣಕಲು ಪೂರ ಮಾತೆರ್ಲತ್ತಡ್ಲ ಚಾಕ್ರಿ ಮಲ್ಪುಣ ವರ್ಗದಕಲು ನಿರ್ದಿಷ್ಟವಾದ ಮಲ್ತೊಂಡೇರ್ ಬರ್ತೇರಂಡ
ಪ್ರಾಣಾಯಾಮ ಆಸನ ಮಲ್ತೊಂಬತ್ತೆರಡು ಶರೀರ ದೃಢ ಅಂಡ್ ಯಮನಿಯಮ ಮಲ್ತೊಂಡೆರಡು ಚಾರಿತ್ರ ನಿರ್ಮಾಣ ಅಂಡ್ ಪ್ರಾಣಾಯಾಮ ಮಲ್ತೊಂಬತ್ತೆರಡು ಅಕಲ್ನ ಪ್ರಾಣಮಯ ಶರೀರ ವಿಕಾಸ ಹಾಪಿನ ಹಿಡ್ದಾವರ ಈ ದೈವದೊಟ್ಟಿಗೆ ಸಂಪರ್ಕನ ಸಾಧಿಸಾಯರಕ್ಲಿಗೆ ಸುಲಭ ಆಪುಂಡು ಮನಸ್ಸನ್ನು ಏಕಾಗ್ರ ಮಲ್ಪೆರ ಸುಲಭ ಆಪುಂಡು ಐದು ಬೊಕ್ಕ ಓಡಾಯಲೆಕ್ಕ ಧಾರಣ ಧ್ಯಾನ ಸಮಾಧಿದ ತಂತ್ರಜ್ಞತೆ ನಕಲ್ಲ ಅಭ್ಯಾಸ ಮಲ್ತೊಂಡಿರಂದಾಂಡ ಅವಲ ಆವಿಷ್ಕಾರ ಪಂಪಿನಂಚಿನ ತಂತ್ರಜ್ಞತೆ ಉಂಡತೆ ಅವು ಬಹಳ ಪೂರ್ಣತೆಯನ್ನು ಮುಟ್ರೆ ನಂಗೆ ಸಾಧ್ಯ ಉಂಡು ನಮ್ಮ ಸಮಾಜಕ್ಕೆ ಇನಿ ಅವು ತಿಕ್ಕೊಡು ದಾಯ ಪಂಡಂದಾಂಡ ನಂಗೆ ಪೂರಕವಾದ ಅಕುಲ್ಲುಲ್ಲೇರು ಅಕ್ಲೆಗೆ ಪೂರಕವಾದ ನಮ್ಮ ನಡಪುಗ ಅಂಚೆನ ಹೇಳ್ತಾವ್ರ ಪರಸ್ಪರಂ ಭಾವಯಂತಹ ಅಂಚ ನಮ್ಮ ಸಮಾಜಡು ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರೊಂದು ದೈವಗಳನ್ನ ಚಾಕ್ರಿ ಮಲ್ತೊಂದು ಯೋಗಾಭ್ಯಾಸ ಮಲ್ತೊಂಡಂದಾಂಡ ಆರೋಗ್ಯ ನೆಮ್ಮದಿ ತಿಕ್ಕೊಂಡು ಈರ್ನ ವೈಯಕ್ತಿಕವಾದ ಅನುಭವ ಎಲ್ಲ ಅಂದು ಆತ ಅಂಚಾನ ಹೇಳ್ತವ್ರ ನಿನ್ನ ಪಡೆ ಒಂದು ನಮ್ಮ ಏತು ಸ್ವಸ್ಥವಾದ ಉಪ್ಪುವನ ಆತ ಸ್ವಾಸ್ಥ್ಯವಾಯನ ಸಮಾಜವನ್ನು ಕಟ್ಟರೆ ಅಕಲ್ನ ಸಹಾಯನ ದೆತ್ತೊಂಡಂದಾಂಡ ನಮ್ಮ ಭಾರತೀಯ ಪರಂಪರೆ ಎಂಚಿನೊಂಡು ಕುಡ ಐತ ಶ್ರೀಮಂತಿಕೆಗೆ ಖಂಡಿತವಾದ ಪೋಯರ ಸಾಧ್ಯತೆ ಉಂಟು ಖಂಡಿತ ಮುಕಟ ಸದೃಶವಾದ ಬೆಳೆಯರೆ ಸಾಧ್ಯತೆ ಉಂಟು ಎಡ್ಡೆ ಅಭಿಪ್ರಾಯ ಈರ್ನೊಂಜಿ ಎಂಚಿನ ಯೋಗಿಕ್ ಸೈನ್ಸ್ದ ಮುಖೇನ ವಿಜ್ಞಾನನ ಈರು ಕನತು ದೈವಾರಾಧನೆಗೆ ಕೊಂಡಿ ಮಲ್ತಿನ ಇನಿಯತ್ತು ಈರು ಏಪನಕ್ಕೆ ಅಭ್ಯಾಸಗೂ ಜತ್ತರ ಆನಿರ್ದೇ ಲಿಂಕ್ ಮಲ್ತಂಪಾಯರ ಸುರು ಮಲ್ತಾರ ಅವಿನೊಂಜಿ ಸರಿಯಾದ ತೆರಿಪವಡು ಸರಿಯಾದ ಚಿತ್ತನ ವೇದಿಕೆ ಬಳಿದ್ರೆ ಮಸ್ತ್ ವೇದಿಕೆ ತೆಗೆದಿಪ್ಪು ಅಂಡ ನಮ್ಮ ಟಿವಿದ ಮುಖೇನ ಈ ವಾಹಿನಿದ ಮುಖೇನ ಜನಕ್ಲಿಗೆ ಎತ್ತವನಂಚಿತ್ತನ ವ್ಯವಸ್ಥೆ ಮಲ್ತಾರೆ ಕೆಲವು ಜನಕ್ಲಿಗೆ ಉದೇನು ಈ ಯೋಗದ ವಿಭಾಗದ ಪೋಪನಕ್ಲೆಗೆ ಅವು ಪೂರಕ ಅಂದು ತೋಜು ಯೋಗನೇ ಬುಡ್ಚಿಯಿಂದ ಬಣಪನಕ್ಲೆಗೆ ಒಂದೊಂದು ವಿತಂಡವಾದ ಅಂದು ತೋಜು ತೋಜರೆ ಯಾರು ಅವು ಅಕಲ್ನ ಜ್ಞಾನ ನಮವೇನು ಪನ್ಪ ಅಂಡ ವಾಸ್ತವತೆದಾದ ಒಂದೇನೆ ತೆರಿದೆ ಎನ್ನ ಜೀವನೊಡೆಯನ್ನ ಅಳವಡಿಸದೆ ಏಪ ಒಂಜಿ ಆರ್ಯ ಸಮಾಜದ ಒಂಜಿ ಯೋಗಾಭ್ಯಾಸಗೆ ಪೊಗ್ಗಿಯನ ಐಡ್ದು ಬೊಕ್ಕೋ ನಮ್ಮ ಸರ್ವ ಎಂಚಿನ ಗುಣಕುಳುಲ್ಲನ ಅವೇನು ಪೂರ ಪಿದೈಬಾರ್ದು ನಿರಂತರವಾದ ಯೋಗಾಭ್ಯಾಸ ಮಲ್ತಿನೆಟ್ಟ ಹತ್ರ ರಾತ್ರಿ ಪಗೆಲು ಒಂಜಿ ತಿಂಗಳು ಕೆಲಸ ಮಲ್ತೆ ಪಗೆಲ್ಡು ಎಂಕಲ್ನ ಪೋಸ್ಟಲ್ ಡ್ಯೂಟಿ ರಾತ್ರಿ ನೇಮ ಒಂಜಿ ತಿಂಗಳು ಕೆಲಸ ಮಲ್ಪರೆ ಆ ಇಡೀ ರಾತ್ರದ ನಿದ್ರೆ 2 ಗಂಟೆಡು ಅತ್ತಂಡ 1 ಗಂಟೆಡು ನಂಚಿತ್ತಿನ ಸುಧಾರ್ತದ ನಮ್ಮ ಆರೋಗ್ಯನ ಹೊರ್ತಂದಿನಂಚಿತ್ತಿನ ವಿಚಾರ ಉಂಟು ಇನಿಕ್ಕಲ ಆ ಯೋಗ ಇತ್ತಿನೆಟ್ಟು ನಮಕಾಪು ನಂಚಿತ್ತನ ಎಂಚಿನ ಆಘಾತಳುಳ್ಳ ಬೇತರಿತ ಪೆಟ್ಲುಳ್ಳ ಪಣಪುನೆ ಸುಳ್ಳು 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 ರೀತಿದಂಜಿ ಪೆಟ್ಟುಲು ಬರ್ಪುಂಡು ಅವೇನು ತಡೆತೊನ್ನಂಚಿತ್ತಿನ ಈ ಸ್ಥಿತಪ್ರಜ್ಞತೆ ಒಂದು ಬರಿಯರೆ ಕಾರಣನೇ ಎಂಕ ಯೋಗ ದಯಗೆಂಡ ಬಟ್ರೆ ಈರು ಪಂಡರೆ ಕಡೆ ದಯಗೆಂಡ ನಮಕ್ ದುಮ್ಮದ ಇತ್ತೀಜ್ಜಿ ಜಾತಿ ಬಲಚ್ ರಾಜಕೀಯ ಬಲಚ್ ಸಂಪತ್ತದ ಬಲಚ್ ಅಧಿಕಾರದ ಬಲಚ್ ಅಪಂಡ ಇತ್ತುದ್ಲ ಮಾತ ರೀತಿದ ಒಂಜಿ ಪೆಟ್ಟುಡುವರಿ ಲಕ್ಕದ ಬರೋಡಂದಂಡ ಕಾರಣದಾದ ಈ ಆತ್ಮ ಅಂದೆ ಈ ಆತ್ಮಶಕ್ತಿಗೆ ಕಾರಣನೇ ನಂಗೆ ಯೋಗ ಈ ವಿಭಾಗಡು ಪೋಯಿ ನಡೆದಾತ್ರ ಇನಿ ಕತ್ತಲ್ತರ ಸಾಮಾನ್ಯ ಒಂಜಿ ಕತ್ತಲ್ತರದ ಕೋಡಿ ಮಲೆದ ಒಂಜಿ ನೇಮಕಟ್ಟನೆ ಇನಿ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರೇ ಸಾಧ್ಯತೆ ಆತಂಡು ಇಂಚಿತ್ತಿನ ಮಸ್ತ್ ಜನ ಇಪ್ಪೇರು ಮಸ್ತ್ ಜನ ಇಪ್ಪೇರು ಅಂದಿತ್ತೆ ಅರವಿಂದನ ನಂಚಿತ್ತಿನ ಆರ್ನ ಬದರ ಬೆಲ್ಚಪ್ಪಾಡ ಸಮುದಾಯದ ಬುಟ್ಟಿನಂಚಿತ್ತಿನ ಜನ ಸ್ವಾಮಿಲ್ ನಕಲು ನಂಚಿತ್ತನಗಳು ಎಷ್ಟೋ ಜನ ಇರ್ನಂಚಿನಗಳು ಕೆಂಡು ಅರವಿಂದಣ್ಣ ಒಂಜಿ ಸಂಖ್ಯೆ ಕೊರಲೆ ಮರೆ ಪಾತ್ರೆಂಡು ಒಂಜಿ ಅದ್ಭುತ ಸೊತ್ತ ಒಂದು ಬಣಪುನವರೆ ಮುಟ್ಟೊಂದಂಡ ಈರು ಪಣ್ಣನಲ್ಕನಿ ಜ್ಞಾನ ಬಣಪು ನಾವು ಏರ್ನ ಒರಿಯನ ಆಸ್ತಿ ಅತ್ತು ಏರ್ನ ಒರಿಯನ ಸೊತ್ತತ್ತು ಅವೇನು ಆ ತಿಳುವಳಿಕೆದ ಉಳೈ ಬೋನಗ ಇಂಚಿತ್ತಿನ ತೊರಿಪುಲು ಇಂಚಿತ್ತಿನ ಕಾರ್ವೈಪುನವರು ಏಪಲ ಸಹಜ ಅಂಚಾದ ಒಂದು ಪರಿಪೂರ್ಣಂದತ್ತಿತ್ತು ಯಾನ ಬಂಡಿನವಲ್ಲ ಪರಿಪೂರ್ಣಂದತ್ತು ಈರು ಬಣ್ಣಲ ಪರಿಪೂರ್ಣ ನಮ್ಮ ಕಲ್ಪೇರೆ ಮಸ್ತುಂಡು ಅಂಚಾದ ಇಂಚಿತ್ತಿನ ಈರು ಸ್ಪಷ್ಟವಾಯಿನಂಚತ್ತ ನಿರ್ದೇಶನನು ಈರು ಕೊರಿಯರ್ ನನ್ನಲ ಒಂಜಿ 4 ಎಪಿಸೋಡ್ ಮಲ್ತನ ಮುಗ್ಯಂದಿನ ಅಂಚೆತ್ತನ ವಿಚಾರ ದುಂಬುದ ದಿನೊಕ್ಲೆಡ್ ಯಾನು ಕುಡೋರ ಇರೇನು ಲೆಪ್ಪುವೆ ಕುಡೋರ ಇಂಚ ಅರವಿಂದನ ಲೆಪ್ಪೆ ಅಂತ ಇರಲ್ಲ ಲೆಪ್ಪೆ ಈರ ದಯಮಲ್ತದ ಬರಡು ನೇರ ಯೋಗಾಭ್ಯಾಸ ಬೊಕ್ಕ ಈ ದೈವಾರಾಧನೆ ಕೆಲವೊಂಜಿ ಕಟ್ಟಕ್ರಮಗಳಿಪ್ಪುನಂಚೆತ್ತನ ಸಂಬಂಧದ ಬಗ್ಗೆ ಈರು ಪಾತರಗತೆ ಈರು ಪಂತರೇನಡ ಅವನೊಂಜಿ ಸರಿಯಾದ ಜನಕಲಿಗೆ ತೆರಿಪಾವನಂಚೆತ್ತನ ಅಗತ್ಯತೆ ಉಂಡು ಇರಿತ ಈ ಒಂಜಿ ದೈವದ ಕಲ ಕಾರ್ಯಕ್ರಮಕ್ಕೆ ಬರ್ತಾರೆ ನಮ್ಮ ಒಂಜಿ 15 ನಿಮಿಷ ಹೆಚ್ಚಿಗೆ ನಮ್ಮ ದೆತ್ತೊಂಡ ದಯಕೆಂಡ ಐಟ ಅಮೂಲ್ಯವಾಯಿನಂಚೆತ್ತನ ವಿಚಾರಳೆತ್ತುಂಡು ಈರು ಬರ್ತಾರೆ ಖಂಡಿತವಾದ್ಲ ಈರ್ನ ಒಂಜಿ ಇಂಚಿನ ಈರೊಂಜಿ ಯೋಚನೆ ಮಲ್ತೊಂದಿಲ್ಲರ ಈರ್ನ ಒಂಜಿ ಯೋಚನೆ ಅಂತ ಪಂಡ ಎಂಕೊಂಜಿ ಆಸೆ ಯೋಚನೆ ಅತ್ತು ನಮ್ಮ ತುಳುವೇರು ಗವರ್ಮೆಂಟ್ ಮುಕ್ಲೇನು ಡಿಪೆಂಡ್ ಆವಂದೆ ಆಮೇಲೆ ಕೋಟ್ಯಾಧಿಪತಿ ಕುಲು ನಕಲುಳ್ಳೇರು ದೈವಳೆ ನಮ್ಮು ನಕಲುಳ್ಳೇರು ಆರಾಧನೆ ಮಲ್ಪ ನಕಲುಳ್ಳೇರು ಇದು ಇರ್ನಂಚಿನ ಉತ್ಸಾಹಿಳುಳ್ಳೇರು ಒಂಜಿ ಸ್ವತಂತ್ರವಾನ ಸ್ವಾಯತ್ತವಾನ ಸಂಸ್ಥೆನ ನಿರ್ಮಾಣ ಮಲ್ತೊಂದು ಈ ದೈವಾರಾಧನೆ ನನ್ನದ ದಿನಕ್ಲೆಡ್ ಸರಿಯಾದ ಬರೋಡು ನೆತ್ತ ಸರಿಯಾದ ರಿಸಲ್ಟ್ ಇಂಚಿನ ಮಲ್ತೆ ಅಂದಂಡ ಇಂಚಿನತ್ತ ರಿಸಲ್ಟ್
ರಿಸಲ್ಟ್ ಓರಿಯೆಂಟೆಡ್ ಆದ ಆವಡುಂದಂಡ ಇಂಚಿನ ಅಭ್ಯಾಸ ಒಳ್ಳ ಇಂದುಲ ಒಟ್ಟಿಗೆ ಸೇರುನಂಚಿನ ಒಂಜಿ ಅಭ್ಯಾಸ ಕೇಂದ್ರ ಅಧ್ಯಯನ ಕೇಂದ್ರ ಅಲ್ಲ ಅಭ್ಯಾಸ ಕೇಂದ್ರ ಇತ ಒರಿ ದೈವ ಚಾಕ್ರಿ ಮಲ್ಪ ಒರಿ ಪರವೆ ಅಂದಂಡ ಆಗ ಬತ್ತದ ಅವಳು ಆ ದೈವದ ಸಂಧ್ಯಾ ಅಂದುವ ಕಲ್ಪುಣಂಚಿನ ಪೂಜಾರಿಗೆ ಮುಕ್ಲಿಗೆ ಅಕ್ಲಿಗೆ ಪೂರ ಆ ಕಟ್ಟು ಕ್ರಮ ನಿನ್ನ ಮಾತ ನಮ್ಮ ಎಂಚ ಕಲ್ತೋಣೋಲಿ ಪಂಪಿನಂಚಿನ ಒಂಜಿ ಅಧ್ಯಯನ ಅಲ್ಲ ಅಭ್ಯಾಸ ನೆಕ್ ಎಂಚ ಅಭ್ಯಾಸ ಮಲ್ತಂಡ ಮಾತ್ರ ಅಧ್ಯಯನ ಪರಿಪೂರ್ಣ ಐಕ್ ಎನ್ನ ಅಂತಯರ ಎಂಚ ಮಲ್ತೋಣೋಲಿ ಯೋಗದ ಎಂಚ ಮಲ್ತೋಣ ಐಕ್ ಬೊಡಾಯನಂಚಿನ ವ್ಯವಸ್ಥೆ ಶರೀರ ಶುದ್ಧಿಗೆ ಮಾನಸಿಕ ಶುದ್ಧಿಗೆ ಬೊಡಾಯನಂಚಿನ ನಿತ್ಯ ಅಭ್ಯಾಸ ಒಳಗೆ ಬೊಡಾಯನ ಕಲ್ಪುಣಂಚಿನ ಮಹಾತ ಒಂಜಿ ಸಮಗ್ರ ವ್ಯವಸ್ಥೆ ನಿರ್ಮಾಣ ಅಂಡ ನಮ್ಮ ತುಳುನಾಡದ ದೈವಾರಾಧನೆ ನನ್ಲ ಬಹಳವಾದ ನಂಗೆ ದುಂಬುಪೋವು ಯೋಚನೆ ಎನ್ನ ಮನಸ್ಸಲ್ಲಿ ಇತ್ತಂಡು ಅವೇ ಮನಸ್ಸಿರಣವೇ ಇದಂಡು ಒಂದಿನ ಆಲ್ರೆಡಿ ನಾನು ಪಟ್ಲ ಸತೀಶ್ ಶೆಟ್ಟಡ ಬಂತೆ ಬೊಕ ಬೆತೆ ಬೇತೆ ಜನ ಈ ದೈವಾರಾಧನೆ ಪೋಷಕರು ಉಲ್ಲಿರ್ತಲೆ ಆ ನೆತ್ತ ಬಗ್ಗೆ ಮಸ್ತ್ ಆಸಕ್ತಿ ಅಭಿಮಾನ ಮೊಕುಲ್ಡಪುರ ನಮ್ಮ ಪಂತ ನೆಕ್ಕೊಂಜಿ ಈತು ಭೂಮಿಲಾವಡು ಇಂಚಿತ್ತಿನ ಕೇಂದ್ರ ಆವಡು ಅಂತೆ ಕಂಡ ಆವಡು ಅಂತೆ ಗುಡ್ಡೆ ಆವಡು ದೈವಾರಾಧನೆ ಇಂಚಿನ ಸೊತ್ತುಳು ಐತ ಸೂಕ್ಷ್ಮನು ತೆರಿದು ಮಲ್ಪೊಡಿ ಕೇಪಲಪು ಬಂಡ ಖಾಲಿ ಕೇಪಲಪುದ ದಂಡೆಗಟ್ಟಂಡ ಯಾರಂದು ಕೇಪಲಭೂದಾಯಗೆ ಕೇಪಲಭೂ ಗಳಸಂಡ ದಾದ ಪ್ರಯೋಜನ ಐತವಳ ತಾಂತ್ರಿಕವಾಯಿನಂಚಿತ್ತನ ಶಕ್ತಿದಾದ ಉನೇನು ಪೂರ ತೆರಿದ ಅಧ್ಯಯನ ಮಲ್ಪ ಇಂಚಿತ್ತನ ವ್ಯವಸ್ಥೆ ಅವಳು ಐತೊಟ್ಟಿಗೆ ಪರವ ಸಮುದಾಯದ ಪರವರಿನ ಜೋಕುಲೆಗೆ ನಲಿಕೆ ದಕ್ಕಲ ಜೋಕುಲೆಗೆ ಪಂಬದಿನ ಜೋಕುಲೆಗೆ ಈ ದರ್ಶನ ಪಾತ್ರ ನೆಕ್ಲೆಗೆ ಬ್ರಾಹ್ಮಣ ಸಮುದಾಯ ಅಕಲ್ನ ಇಂಚ ಆ ಅಕಲ್ನ ಎಂಚಿನ ಮಸ್ತಕದ ಉಂಡ ಅವೇನು ಪುಸ್ತಕದೊಟ್ಟಿಗೆ ಜೋಕುಲೆಗೆ ಅವಿನ ಅಧ್ಯಯನ ಆಕಾರ ಮಲ್ತು ಕೊರ್ದು ನನ್ನ ದುಂಬುದ ದಿನೋಕಲಡಿ ಇಂಚಿತ್ತಿನ ಅಧ್ಯಯನ ಕೇಂದ್ರಡು ಈ ಮಲ್ತಿನಾಯಿಗೆ ಮಾತ್ರ ನೆಕ್ ಅವಕಾಶ ಸರಿ ಇಂಚಿನ ಅಧ್ಯಯನ ಇಂಚಿನ ಕೇಂದ್ರ ಆವಡು ಪಣಪುನ ಚಿತ್ತನ ಪರಿಕಲ್ಪನೆ ಇರ್ನ ಯೋಜನೆ ಅವಿಯನ್ನ ಯೋಜನೆ ಅವತ್ತಂದ ಇನ್ನಿದಾಕ್ಲೇಕ್ ನೆನ್ನ ಬೊಕ್ಕಲ ಆವಿಷ್ಕಾರನ ಬೊಕ್ಕಲ ಸಿಂಪಲ್ ಆದ ಪಣೋಡು ಒಂದಂಡ ಬ್ಲೂಟೂತ್ ಟೆಕ್ನಾಲಜಿ ಮೊಬೈಲ್ಡ್ ಇತ್ತು ನಂಚಿನ ಮೊಬೈಲ್ ಹಿಡ್ದು ಬ್ಲೂಟೂತ್ ಸ್ಪೀಕರ್ ಅಂದು ಇಲ್ಲ ಬ್ಲೂಟೂತ್ ಸ್ಪೀಕರ್ ಎಂಚಿನ ಪಂಡೊಂದಾಂಡಲ ಐಕ್ ಮೊಬೈಲ್ ಜವಾಬ್ದಾರಿ ಸ್ಪೀಕರ್ ಅತ್ತೆ ಬ್ಲೂಟೂತ್ ಟೆಕ್ನಾಲಜಿ ಹಿಡ್ದವರ ಕನೆಕ್ಷನ್ ಮೊಬೈಲ್ ನೆಕ್ಕಲ ಇಂಚಿನ ಅಂಚಿನ ದೈವದ ಪಾತ್ರಿ ಮೂಲ ದೈವ ಪಂಪಿನ ಮೊಬೈಲ್ ಪಾತ್ರಿ ಪಂಪಿನ ಸ್ಪೀಕರ್ ಅಂಚನ ಹಿಡ್ದವರ ಅವಳು ಎಂಚಿನ ಪಾತ್ರಿನ ಬಾಯಿಡ್ದು ಬತ್ತಂಡ ಐಕ ದೈವ ಜವಾಬ್ದಾರಿ ಪಾತ್ರಿ ಜವಾಬ್ದಾರಿ ಎಡ್ಡೆ ಒಂಜಿ ಉಪಮೆ ಕೊರಿಯ ಶ್ರೀಕಾಂತಣ್ಣ ಸತ್ಯವಾದ ಯಾನ ಕಟ್ಟ ಕಡಿಗಿಣಿತ ವೇದಿಕೆ ಒಂಜಿ ಪಣಪನೈತೆ ಶ್ರೀಕಾಂತಣ್ಣ ಒಂಜಿ ವ್ಯಕ್ತಿನ ಕುಲು ಅತ್ತಂಡ ಒಂಜಿ ಸಾಧಕರು ಸಂಶೋಧಕರು ಅಧ್ಯಯನಶೀಲ ಗುಣ ಎತ್ತಿನ ಕುಲು ವಾ ವಿಭಾಗುಡು ವಾ ವಿಚಾರನು ಪ್ರಕಟ ಮಲ್ತೊಂದು ಬಪ್ಪೆರ ಅವೇನು ಖಾಲಿ ಮುಂಕುದ ನೇರಗು ತೂಪಿನತ್ತು ಆಯ್ತ ಪಿರವುದ ಆಶಯದಾದ ಒಂದೇನು ಸರಿಯಾದ ಅರ್ಥ ಮಲ್ತೊಂದಂಡ ಏರೆಗಲ ವಾರೀತಿದ ದ್ವೇಷ ಬರ್ರೆಜ್ಜಿ ಈ ಕಾಲೊಟ್ಟು ಏರಿ ಎಲ್ಲೆಲತ್ತು ಏರು ಮಲ್ಲಲತ್ತು ಓ ಮಲ್ಪು ನಾವು ತಪ್ಪುಲತ್ತು ಮಲ್ಪಂದಿತ್ತು ನಾವು ಸರಿಲತ್ತು ಮಲ್ತು ಪೂರ ಸರಿಲತ್ತು ಬೊಕ್ಕೊಂಜಿ ವಿಷಯ ಉಂಡು ತಪ್ಪು ಒಂಜಿ ಪದ ಕೇಂದುಪ್ಪರು ತಪ್ಪು ಮಾಡದವ್ರು ಯಾರವ್ರೆ ತಪ್ಪೇ ಮಾಡದವ್ರು ಎಲ್ಲವ್ರೆ ಅಂಚೆ ನಡೆದವ್ರ ತಪ್ಪಾಪುಂಡು ಮಿತ್ತ ತೀರ್ಥ ಪೋಪುಂಡು ಅಂಡ್ ಆಯ್ನಾತ ಇನ್ನೊಂಜಿ ಪೊರ್ಲದ ನೆಲೆಗೆ ಕೊಂಡು ಬರ್ರೆ ಸಮಾಜ ಒಟ್ಟಿಗೆ ಒಟ್ಟಾದ ಮಲ್ತಂಡ ಮಾತ್ರ ಸಾಧ್ಯ ಇನ್ನಿತ ಈ ಕಾರ್ಯಕ್ರಮ ಬತ್ತರ ಶ್ರೀಕಾಂತರೆ ಎಡ್ಡೆ ಚಿಂತನೆ ಕೊರಿಯರು ಇರೆಗೆ ಮಾತ ನಮ್ಮ ವೀಕ್ಷಕ ಬಂಧುಳ್ನ ಮತ್ತಿರದು ಅಂಚಿನ ಸಾಮಾಜಿಕ ಜಾಲತಾಣ ತುಯ್ಯರೆ ದಾದನ ಒಂಜಿ ತೂನಾಗ ಒಂಜಿನ ಮಾತ್ರ ತುಯ್ಯರಂಡು ಎಡ್ಡಂತಿನ ಮಸ್ತ್ ಉಂಡೈ ಅವೇನು ತುಯ್ಯರ ಹಾಕ್ಲಿಕ್ಕೆ ಉತ್ತರ ಕೊರ್ರೆ ಆಯ್ಜಿ ಖಂಡಿತ ಏನಾವೇನು ದುಂಬುತ್ತೇನಕ್ಲು ಉತ್ತರ ಕೊರಪನ ಚಿತ್ತನ ಕೆಲಸ ಮಲ್ಪ ನೆಕ್ ಒಂದೇನು ಪೂರ ಪಟ್ಟಿ ಮಲ್ತದು ಒಂಜಿದ ನೆಕ್ತ ಪ್ರಶ್ನೆಲಗಿಂದೇ ಉತ್ತರ ಕೊರಪನ ಚಿತ್ತನ ಒಂಜಿ ವೇದಿಕೆ ನಿರ್ಮಾಣ ಮಲ್ಪ ಇರೆಗೆ ನಮ್ಮ ಮಾತ ವೀಕ್ಷಕ ಬಂಧುಳ್ನ ಮತ್ತಿರದು ನಮ್ಮ ಟಿವಿದ ಎಂಕಲ್ನ ಇಡೀ ತಂಡದ ಮತ್ತಿರದು ಕೃತಜ್ಞತಾಪೂರ್ವಕ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳ ದುಂಬುದ ದಿನಕಲಿಡು ದೈವಾರಾಧಕರು ಈರ್ನಡೆ ಯೋಗಾಭ್ಯಾಸದ ಯೋಗ ಥೆರಪಿಗೆ ಬತ್ತಿರ ಈರು ಪರಿಪೂರ್ಣವಾದ ಚಿತ್ತನ ಜ್ಞಾನನು ಕೊರ್ಲೆ ಆತ ಮಾತ್ರ ತಂದೆ ಒಂಜಿ ವೇಳೆ ದೈವಾರಾಧನೆ ಕ್ಷೇತ್ರಡಕ್ಲು ಸೋತುದು ಪೋತೇರು ಅಕ್ಲಿಗೆ ಅಶಕ್ತಿರಾದುಳ್ಳಿರು ಅಕ್ಲಿಗೆ ಈ ನೆಟ್ಟು ಮಸ್ತ್ ಸಮಸ್ಯೆಗಳಿರು ಇರಡ ಒಂಜಿ ವೇಳೆ ಬೇಡಿಕೆ ಮಲ್ತಿರಂದಂಡ ಅಕ್ಲಿಗೆ ಯಾನ್ ಪನ್ಪನೆ ಖಚಿತವಾದ ಉಚಿತವಾದ ಅಕ್ಲಿಗೆ ಬಡಾಪನಂಚಿತ್ತನ ಸೇವೆನ ಒದಗಾದು ಕೊರಲೆ ಒಂದು ದೈವಾರಾಧನೆ ಕಲಾವಿದೆ ಅದು ಯಾನಡ ವಿನಂತಿ ಮಲ್ತಾರೆ ದೈವದ ಕಲಾವಿದೆ ಇರುತ್ತೆ ದೈವದ ಪಾತ್ರ ದೈವ ಪಾತ್ರ ಸರಿ ಇರ್ತಿದ್ದೆ ಅವಳ ಎಂಕ್ಲೆ ಬತ್ತಿನ ವಾಡಿಕೆ ಅಂಚೆನೆ ಖಂಡಿತ ಈರು ಬನ್ನ ಪಾತ್ರ ನೂದೆಟ್ಟು ಅವಳು ಕಲಾವಿದನ ಉದ್ದೇಶ ಸಮಾಜ ಸತ್ಯ ಮಾತ್ರ ಸತ್ಯಾರಾಧಕರನ್ನು
ಅಂಚಾದು ಎಂಕುಲು ದೈವ ಪಾತ್ರಿಲು ದೈವ ಕಟ್ಟು ನಕುಲತ್ತು ಎಂಕುಲು ದೈವ ಕಟ್ಟು ನಕಲತ್ತು ನೇಮ ಮಲ್ಪು ನಕಲು ನೇಮ ಮಲ್ಪು ನಕಲು ಅದೇ ಅಂಜನೆ ದೈವ ಪಾತ್ರಿ ನಕಲು ಎಡ್ಡೆ ಶಬ್ದ ಉನೆ ನನ್ನ ಯಾನ್ಲ ಪ್ರಾಕ್ಟೀಸ್ ಮಲ್ಪೆ ಖಂಡಿತ ಈರಿ ಪಣ್ಣ ಎಡ್ಡೆಂತಿನ ಖಂಡಿತ ದೇತ ನೋಡು ವಾಡಿಕೆಡ್ ಬತ್ತಿನ ಪೂರ ಸತ್ಯನೆತ್ತು ವಾಡಿಕೆಡ್ ಬರ ಇದು ಅಜ್ಜ ಬಿಜ್ಜ ಕಾಲದ ವಾಡಿಕೆಡ್ ಬೈದನ ಮಾರೆ ಅವು ಸತ್ಯನೆತ್ತು ಅವನ ತಿದ್ದುಬಡಿ ಮಲ್ಪನ ಅವಕಾಶ ಎಲ್ಲ ಉಂಟು ಒಂಜಿ ಹೊಸ ಗಾಡಿ ದೆತ್ತಂದಂಡ ದೆತ್ತುಣ್ಣಗ ಪೊಸತ್ತು ಬೊಕ್ಕ ಸರ್ವಿಸ್ ಮಲ್ಪೆರೆ ಆಯ್ತಾ ಮನದನಿ ಬರತ್ತ ಆಯ್ತಾ ಒಂಜಿ ವರ್ಷ ಪೋನಾಗಲ್ಲ ಯಾನ 5 ವರ್ಷ ಸರ್ವಿಸ್ ಮಲ್ತ ಜನ ಗಾಡಿ ಹಾಳ ಪೂಜ ಸರ್ವಿಸ್ ಮಲ್ತಂದೆ ಐಕ ಬಡದು ಇರೆಗೆ ಮಾತೇನ ಬತ್ತಿರ್ದೆ ಮಲ್ಲ ಸೊಲ್ಮೇಲಿನ ಸಂದೇಶ ರೆಡ್ಡ ಬಾತಾರೆ ನಿಖಲು ಮಾತ ದಯಾನಂದರೆ ಬಾರಿ ಮೋಕೆದಿದ್ದು ಏನನ್ನ ಲೆತ್ತರು ಎಂಕೊಂಜಿ ಸಮಾಜದೊಡೆ ಎದುರುಡು ನನ್ನ ಪಣ್ಣೊಂದೊಂಜಿ ಆಸೆ ಇತ್ತಂಡು ಏನು ಪಂಡ್ರೆ ಎಂಕ ಒಂಜಿ ವೇದಿಕೆ ಎಲ್ಲ ಮಲ್ತಾರು ಇರೆಗ್ ನಮ್ಮ ಟಿವಿದ ಮಾತೆರೆಗ್ಲ ಎನ್ನ ವೈಯಕ್ತಿಕವಯನ ಮಸ್ತ್ ಕೃತಜ್ಞತೆಳು ಅಂಚನೆ ಈ ಒಂಜಿ ಶುರುವಾತಿನಂಚಿನ ಒಂಜಿ ಕೂಟ ಮಾತ ತುಳುವೇರ್ಲ ಮಾತೆರ್ಲ ಒಟ್ಟಿಗೆ ಸೇರೊಂದು ಆ ದೈವಳ್ನ ಅನುಗ್ರಹನ ನಮ್ಮ ದುಂಬುದೊಂಜಿ ವಾಡಿಕೆ ಎತ್ತಂಡು ಕಾಂಡ ಪಂಡನ ಬಯ್ಯಗೆ ಎತ್ತಾಯಿ ಎಂದು ಬಂಡದು ಅಂಚಿನ ಒಂಜಿ ದಿನಗಳು ಕುಡರ ನಮ್ಮ ತೂಪಿಲೆ ಕಾವಾಡು ನಮ್ಮ ನನದ ಕಾಲದಕ್ಕೆಲ್ಲ ಇನ್ನು ಮತ್ತೆ ತೂಪಿಲೆ ಕಾವಾಡು ತುಳುನಾಡದ ಸತ್ಯೋಳ್ನ ಆ ಶಕ್ತಿ ಬೆಳಗದು ಬರಡಂದು ನಾನು ಈ ಮೂಲಕ ನಟ್ಟೋಣವೆ. ವೀಕ್ಷಕ ಬಂಧುಗಳೇ, ನಿರಂತರವಾದ ತೂವೊಂದಿಪ್ಪಲೆ ದೈವದಗಲ ಕಾರ್ಯಕ್ರಮ ಇನಿತ ದೈವದಗಲ ಕಾರ್ಯಕ್ರಮ ವಿಶೇಷವಾದ ಯೋಗಾಭ್ಯಾಸ ಬೊಕ್ಕ ದೈವಾರಾಧನೆದ ಒಂಜಿ ಕಲಾ ಐತ ಕಲಾವಿದರಿಗೆ ಯೋಗಾಭ್ಯಾಸ ಪೂರಕನ ಪಣಪನ ನಿಲೆಟ್ಟು ನಮ್ಮ ಪಾತೆರಗತೆ ಮಲ್ತ ಈ ನೆಟ್ಟಿ ಏರುಪುರ ಲೆಪ್ಪು ಕೊರಿಯರ ಪಾತೆರಗತೆ ಮಲ್ತಾರ ನಿಕ್ಲೆಗೆ ಮಾತೆರಿಗಲ ನಮ್ಮ ಟಿವಿದ ವತಿರ್ದು ನನರ ಬೊಕ್ಕರ ಮಲ್ಲ ಕೃತಜ್ಞತಾ ಪೂರ್ವಕ ನಿಂಚಿತನ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲ ಎಲ್ಲದ ದಿನತ ದೈವಾದ ಕಲತ ಬಿನ್ನರ್ ಏರು ಪಣಪನ ನಿರೀಕ್ಷೆಡುಪ್ಪಲೆ ಬಾರಿ ಅದ್ಭುತವಾಗಿ ನನ್ನ ಚಿತ್ತನ ರಡ್ಡು ಗಣ್ಯರು ಬತ್ತದು ದೈವದಗಲ ಕಾರ್ಯಕ್ರಮ ಮೆನ್ಕೆರುಲ್ಲೇರೆ ಅಕಲ್ನ ಮಲ್ಲ ವಿಚಾರಧಾರೆ ನಮ್ಮ ತೆರೆಯರುಲ್ಲ ಕಾತೊಂದಿಪ್ಪಲೆ ದೈವದಗಲ ಕಾರ್ಯಕ್ರಮ ಇನಿತ ದೈವದಗಲ ಕಾರ್ಯಕ್ರಮಕ್ಕೆ ಮುಗಿತಲ್ಲ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗ್ಲ ಸೊಲ್ಮೆ.